ಎಂಕ ಒಂಚೂರು ಪೊನ್ನುಳ್ಳ ನಾಚಿಕೆ ಇರು ಪೊರ್ಲುಲ್ಲ ಈರ್ನ ನಾಚಿಕೆ ಪೂರ ಮಸ್ತ್ ಕೇಂದನ್ ಭಾರಿ ನಾಚಿಕೆ ಕೇಂದನ್ ಕೆಲವು ಸುದ್ದಿಗೆಂದ ಶಾಂತಿ ಮತ್ತು ನೆಮ್ಮದಿಯಿಂದ ಕಾಪಾಡುತ್ತೇನೆ ಒಂದು ಕೆನ್ನೆಗೆ ಹೊಡೆದು ಅಂಚ ಒಂದು ಕೆನ್ನೆಗೆ ಹೊಡೆದ್ರೆ ಇನ್ನೊಂದು ಕೆನ್ನೆಗೆ ನಾನು ಹೊಡಿತೇನೆ ಜಾಗ್ರತೆ ಹೊಡಿಲಿಕ್ಕೆಲ್ಲ ಬಂದ್ರೆ ಹಾಗೆಲ್ಲ ನಿಮಗೆ ಸಮಸ್ಯೆ ಬಂದರೆ ನನಗೆ ಕನಗಟ್ಟದ ಯಾನತ್ತು ಆಕ್ಚುಲಿ ಎನ್ನ ಇಂಗ್ಲೀಷ್ಲ ರಪ್ಪ ಅರ್ಥ ಜನಕ್ಕೆ ಇದು ಭಯ 7 ಗಂಟೆ ಬಗ್ಗೆ ಶೋಕ್ ಪಾತಿರೋದು ಇದು ಇಂಗ್ಲೀಷ್ ಅಂಚೆ ಬಂತೇವೆ ಎಡ್ಮಗಾರಿ ಉಂಡೆ ಹಾಜರಕ್ಕೆ ಆತು ಬರ್ತು ಕಾತರ ಮಾಮಿ ಶಮಿನ ಅಲ್ವಾ ಬಕ್ಕ ಸರ್ವತಮ್ ಶೆಟ್ಟಿ ದುಬೈದಾರ ಮಕ್ಕಳು 2 ಜನ ನನಗೆ ಪೋಪೆಂದಿಂಗ್ ಪೊದುತ ಪೂರ ಕಡಪಡು ಅಂತೀರು ಯಾನವೇನು ತೂಂದುಲೆ ಪಂಡ ಅವೇ ತೂದು ಅಂಚ ಮಲ್ತು ಅಂತಾನೆ ಹೋದರೆ ಬತ್ತರ ಪೂರ ಹೊಂತೇಜ್ ಒಂದಿನ ತೂಪೆ ಈರ್ನ ಫೋಟೋ ಬೈದನು ಇರೆಗಿ ಯಾನು ವನಸ್ದ ವ್ಯವಸ್ಥೆ ಮಲ್ತು ಕೊರ್ಪೆ ಎಂಕ ಅರ್ನ ಸ್ಟ್ರೀಟ್ ಬೋರ್ಡ್ ಇರ್ನ ವನಸ್ದ ವ್ಯವಸ್ಥೆ ಒಂಜಿ ದಿನರಿಗೆ ಅರ್ನ ವನಸ್ ತಿಕ್ಕೊಂಡು ಬೊಲ್ಲಿ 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 ಬಾನುಡು ಮಿನ್ಕುನ ಬೊಲ್ಲಿ ಭೂಮಿಗು ಬಲಗೆ ಬುಲ್ಪುನು ಕೊರುಗೆ ಇದಾಯ್ ತೆಲ್ಪರೆ ಬಲ್ಲಿ. This program is brought to you by Karnataka Bank, ನಿಮ್ಮ ಕುಟುಂಬದ ಬ್ಯಾಂಕ್ ಭಾರತದಾದ್ಯಂತ. Pure Masthi with Manju Rai. ಹಾಯ್ ಹಲೋ ನಮಸ್ಕಾರ. ಕರ್ನಾಟಕ ಬ್ಯಾಂಕ್ ಪ್ರೆಸೆಂಟ್ಸ್ ಪ್ಯೂರ್ ಮಸ್ತಿ ವಿತ್ ಮಂಜು ರೈ ಕಾರ್ಯಕ್ರಮ ತೂಪನಂಚಿತಿ ಮಾತ ಬಂದಲಿಗೆ ಸ್ವಾಗತ. ದೇಶ ವಿದೇಶಡು ಕಾರ್ಯಕ್ರಮ ತೂಂದುಲ್ಲರು ಅಂಚೆನೆ ಟಿವಿ ತೂಂದುಲ್ಲರು ಇನ್ಸ್ಟಾಗ್ರಾಮ್ ತೂಂದುಲ್ಲರು ಫೇಸ್ಬುಕ್ ತೂಂದುಲ್ಲರು ಯೂಟ್ಯೂಬ್ ತೂಂದುಲ್ಲರು ಕಾರ್ಯಕ್ರಮ ವೀಕ್ಷಣೆ ಮನ್ಪನ ಮಾತೆರೆಗಳ ಸ್ವಾಗತ. ಒಂದೊಂದು ಎಪಿಸೋಡ್ ಬೇತೆ ಬೇತೆ ಗೆಸ್ಟ್ ನಕ್ಲೇನು 90 ಅಕ್ಕಳ ಒಂಜಾತ್ ಪಾತ್ರಕತೆಯನ್ನು ಮಲ್ತೊಂದಿಲ್ಲ ಇನ್ನಿತ ಈ ಎಪಿಸೋಡ್ಗೂ ನಮ್ಮ ತುಳುನಾಡು ರಂಗಭೂಮಿ ಅದು ಪಡು ಚಿತ್ರರಂಗ ಅದು ಪಡು ಐಟ್ ಬಾರಿ ಪುಗರ್ಮಿನ ಪಡೆ ನಂಚಿತ್ತಿ ಕಲಾವಿದೆ ನಮ್ಮೊಟ್ಟುಗುಲ್ಲೇರು ಅಂಚದ ಅರೆನ್ ಕಾರ್ಯಕ್ರಮಕ್ಕೆ ವೆಲ್ಕಮ್ ಅಲ್ಪ ನಂಚಿತ್ತಿ ಪೊರ್ತು ಚೈತ್ರ ಶೆಟ್ಟಿ ಆನೆ ಚಿಂಪು ಶೆಟ್ಟಿ ಕಾರ್ಯಕ್ರಮ ಆತ್ಮೀಯ ಸ್ವಾಗತ ಬಚಾವು. ಸರಿ ಆನ್ ಫೈನಲಿ ಯಾನು ಮಿತ ಬುರಿಯ ಕಂಚದ ಯಾನ್ ಐ ಕಂಚಿದುಗೊಳ್ತೀನಿ ಯಾನು ತೂಕ ಇನ್ನವರ ಮುಗಿಯೋದು ನಂಗೆ ಕುಲ್ಲಾಗ ನರಸ್ ಆಪುನ ಒಂಜಿ ಅವು ನಮ್ಮ ಬಾಂಡಿಂಗ್ ಅಂಚ ಉಂಡ ಅತ್ತನ ಅಂಚಿನ ಬರ ಬಕ್ಕಿತ್ತೆಂತ ಶೆಕೆ ಆತೆ ಅವು ಟಂಗ್ ಸ್ಲಿಪ್ ಹಾಕೊಂಡು ಅವಳ ಸ್ಲಿಪ್ ಐನ್ ಪಂಡ್ರೆನೆ ಸರಿ ಆಯ್ತು ಅಂಚ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಚಿಂಪು ನಮ್ಮ ಚಿಂಪು ಅಂತ ಪನ್ಪುನೆ ಅಲ್ಲ ಒಂದು ಚೈತ್ರ ಚಿಂಪು ರಡ್ಲ ಪನೋಲೆ ಅದೇ ಈರೆಂಚ ಚಿಂಪುಳೆ ತೊಂತೀನಿ ಚಿಂಪು ನಮ್ಮ ಒಂಜಾತಿ ಪಾತ್ಯರಕ್ಕೆ ಪೂರ ಪಾತ್ಯರ ಪೋಪನು ಇಂಚೆನೆ ಲೈಫ್ ಸ್ಟೋರಿ ಬೆಚ್ಚನೀರು ಪರೋಲಿ ಈಗ ಪಾತ್ಯರ ಪರೋಲಿ ಈ ಸೆಕೆಗೆ ಬೆಚ್ಚನೀರು ಷಷ್ಠಿಗೆ ಬೆಚ್ಚನೀರು ಬರು ತರ್ಸ್ಟಿ ಆಂಡಂದಂಡೆ ಪರೋಲಿ ಪಾತ್ಯರ ಪರೋನ್ ಮಾಡು ಪ್ಯೂರ್ ಮಸ್ತಿಗೆ 2ನೇ ಸತಿ ಬರೋದು ಲಾಸ್ಟ್ ಟೈಮ್ ವಿ ಹ್ಯಾಡ್ ನೈಸ್ ಶೋ ದಟ್ ಟೈಮ್ ಕೊರೋನಾ ಟೈಮ್. ಓ ಒಂದು ಅವೇ ಶೋನಾ ಅಪ್ಪಗೆ ನಾ ತರ ಕಟ್ ಮಲ್ತಿತ್ತೀನಿ ನಾವೇನ್ ಪತ್ತ ಬಂದ ಅವೇ ಎಲ್ಲಿ ಒಂದು ತರ ಕಟ್ ಮಲ್ತನ ಬರ್ರೆ ಜಿಂಚಿಗೆ ಹತ್ತಿ ಬ್ಯಾಂಗ್ಸ್ ಕಟ್ ಮಲ್ತ ಮಮ್ಮಿ ಅವು ಮೂಳಿತ್ತು ನಿಂಚ ಇದು ಕೊಡಿ ಆಣ್ಲ ಅವೆಲ್ಲ ಪತ್ತ ಬೈದಾನೆ ಲಚ್ಚಲ ಬೈದಲ್ಲ ನಾ ಒಟ್ಟಿಲ್ಲ ರಡ್ಜನ ಬೈದನಮ್ಮ ಮೆಕ್ಟಿಬಲ್ ರಡ್ಜನ ಬತ್ತಿದ್ದಾರೆ. ಸೊ ನುಯ್ತೆ ನಮ್ಮ ಸೀಸನ್ 2 ಅವು ಮಸ್ತ್ ಎಪಿಸೋಡ್ ಬಾರಿ ಟೈಮ್ ತಾಗನಿದೆ ಸೀಸನ್ 2 ಮಲ್ಪರ್ದಾನೆ ಅವು ಏನು ಎಲ್ಲಿ ಒಪ್ಪನ ಮಲ್ದಿನಿ ನಾನು ಎಲ್ಲಿ ಒಪ್ಪನ ಸೀಸನ್ 1 ಮಂತೆ ಬೊಕ್ಕ ಲೆತ್ತಿಜೇರು ಈವಡ್ ಕೂಡ ಲೆತ್ತಿರು ನಿಮ್ಮ ಮಲ್ಪಲೆ ಅಂಚ ಇತ್ತೆ ಮಂತೆ ಇರ್ ಬರ್ಪರ್ ಬಂದಾಗ ಹಿಂಗೆ ಮಸ್ತ್ ಎಕ್ಸೈಟ್ಮೆಂಟ್ ಕೊಡೆ ಆಕ್ಚುಲಿ ಕೊಡೆ ರಾತ್ರಿ ಜೈಜ್ಯಾನ್ ದಾದ ಬನ್ಪರ್ ಅಂದು ಬಂಡ ಪ್ರಿಪರೇಷನ್ ಅಂಚ ಕೊಡೆ ರಾತ್ರಿ ಪುಂಡಿಗೆ ಅರಿಪಾಡದು ಕಾಣೆ ಚಾಕ ಆವಡತ್ತಿದ್ದಲ್ಲ ಎಂಕಿದಲ್ಲ ಕಂದಿರಿ ಏನೇ ಜಾಕ ಪುಂಡಿಗೆ ಅರಿಬಾರ್ದಿನಿ ಇರಕ್ಕೆ ಪಲಾವ್ ಕೊನಾಯ್ಜ ಪಲಾವ್ ಈರತ್ತ ಕೊಡ್ತೀನಿ ಆರಾಮಾಗಂತ ಕೊಡ್ತೀನಿ ಪಾಪ ಅತ್ತಡ ಬಂದಿದ್ದೆ ಅಂಚ ಹೆಂಗೆ ಕೊನೆಯ ಮರೆತು ಪೂರ ರೆಡಿ ಬಂದಿದ್ದೆ ಮನೆ ಇರ್ ಬರ್ಪರ್ ಎಕ್ಸೈಟ್ಮೆಂಟ್ ಹೆಂಗೈತೆ. ಸೊ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಆಡ್ನೈತಿ ಸ್ವಾಗತ ವೆಲ್ಕಮ್ ಆಡ್ನೈತಿ ವೆಲ್ಕಮ್ ಟು ದ ಶೋ. ಥ್ಯಾಂಕ್ ಯು. ಚಿಂಪು ನಮ್ಮ ಬಾಲ್ಯದ ಅವು ಒಂದು ಪುರ ಮಂತೊಂದಲ್ಲ ಕ್ವಶನ್ ಮರತ್ ಇದನ್ನ ಎಂಚಿನೇ ಈರು ಕ್ವಶನ್ ಅಲ್ಲ ಬರೆದಕ್ಕೆ ಅಂದರ ಅದು ಖಾಲಿ ಪುಂಡಿಗೆ ಅರಿಯಬಾರ್ದು ಪುಂಡಿಗೆ ಅರಿಬಾರ್ದು ಯಾನೇನು ಮೂಲೆ ಬೇಯ್ಪವನ ಅವ್ಲು ಬೇಯ್ಪವನ ಈರೊಂಚೂರು ಮಿಸ್ಟೇಕ್ ಮಾಡ್ತಾರೆ ಇದು ಬೇಯ್ಪವನ ಎತ್ತಲ್ಲ ಒಂಚೂರು ಆಲೋಚನೆ ಅನ್ಬಿಡ್ತೀನಿ ನಾನು ಕಡೆದಿದ್ದೆ ನಂಜು ಫೋನಂಗ ಬೇಯ್ಪಾಗ ಒಂದು ಇರ್ನ ಊರು ಓಲು
ಎನ್ನ ಊರು ಯಾನಿತ್ತೆ ಓಲುಂದು ಪನ್ಪಿನ್ ಮಾರೆ ಹಿಂಗೆ ದಾದಂದೆ ಗೊತ್ತಾಪ ಜೋರ ಆ್ಯಕ್ಚುಲಿ ಎನ್ನ ಪಂಡೈತೆ ಎನ್ನ ಅಜ್ಜ ದೊಡ್ಡನ ಅಂದು ಪನ್ನೋಡಂಡ ಮುಂಚೂರು ನಮ್ಮ NIT ಗೆದ ಪಿರೋಮಿ ಅಂದು ಅವು ಎನ್ನ ಮಮ್ಮಿನ ಮಮ್ಮಿನ ಇಲ್ಲ ಅಲ್ಪ ಒಪ್ಪುನು ಪಪ್ಪನ ಆ್ಯಕ್ಚುಲಿ ಬಾಲ ಲೇಕಿನ್ ಇಲ್ಲಿ ಅವಳೆ ಚೂರು ಎದುರು ಚೆಲ್ಲರ್ ಬಕ್ಕ ನಮ್ಮ ಕಾನಾಡಿತ್ತ ಒಂದು ಸಮಯ 5 ಬಕ್ಕ ಯಾನು ಅಂತ ಸಮಯ ಬ್ಯಾಂಗ್ಳೂರ್ ಇತ್ತೆ ಅಂತ ವರ್ಷ ದುಬೈ ಇತ್ತೆ ಬಕ್ಕ ಒಂತ ವರ್ಷ ಬೊಂಬೈ ಇತ್ತೆ ಅಂಚೆಂಗಿತ್ತೆ ಊರು ಓಲುಂದು ಕೆಂಡೆ ಇಂಕ್ born and brought up born in Mangalore brought up in Bombay ಬಕ್ಕ ನಮ್ಮ ಊರು ಬತ್ತೀನಿ ಅಂತ ಶಾಲೆಗೆ ಬಾಂಬೆ ಬಿಟ್ಟಿದ್ದೀನಿ ಇಜ್ಜಿ born in Mangalore brought up in Bombay ಇರು ಎನ್ನಲ್ಲ ಒಂದು ಮಲ್ಪರ್ ಮರ ಮುಲ್ತು ಇರು ಎಲ್ಲಿಡೆ ಪೋತಾರಡೆ ಬಾಲೆ ಉಪ್ನಾಗ ಈರೆ ಪೋತೀನಿ ನಾನೇ ಪೋತೀನಿ ಒರ್ತಿ ನಾನು ಬುಡ್ದು ಪೋತೀನಿ ಮುಕ್ಕುಲು ಅವಳು ಬೊಂಬೈಡ್ ಬಂಗಾಪುನೊಂದು ಬಕ್ಕ ಯಾನು ಎಂಚಲ ಅತ್ತಿ ಲೆತ್ತ ಮಾತೇರು ಮಂಡೆ ಸಮಯ ತೊಟ್ಲು ಪಾಡಿ ಬಕ್ಕ ಪೋತೇರ ಅಂದು ಅಂಚ ಹಿಂಗೆ ತೋಜು ಹಿಂಗೆ ನೆನಪಿ ಜಾನ್ ಇಲ್ಲಿತ್ತೇವೆ ಏಪಲೆ ತೊಂಬತ್ತು ಅಲ್ಪ ಎಂಚ ಬುದ್ಧಿ ಬನ್ನಾಗ ಅವಳು ಇಲ್ಲ ಮುಲ್ತಲೆ ತೊಂಬತ್ತು ಅವಳು ಮಲ್ಲಾಯಿನಿ ಬಾಂಬೆ ಮಸ್ತ್ ಮಲ್ಲಾಯಿಜಿ ಹೌದಾನೆ ಇದಾನೆ ಇರು ಬಾಂಬೆ ಪೋಯಿನ ಮಸ್ತ್ ಮಲ್ಲ ಇಜಾರ ಇಲ್ಲ ಬೊಕ್ಕ ಒಂಜೇಡ ಮುರುಳೆ ಇತ್ತಿದ್ರು ನಾನು ಮಸ್ತ್ ಮಲ್ಲ ಆತ್ವ ಎಂಚ ಪಂಡ ಇರ್ನ ಮೂಲು ಒಂಚೂರು ಬೇಜಾರು ಮಲ್ತೊನ್ ದಾದ ಮಲ್ತು ಮಲ್ಲ ಆತ್ವ ಅಂಚತ್ತೆ ಮೂಲು ಪಂಡ ತುಲೆ ಪ್ರಕೃತಿ ಮೂಲು ಬೀಚ್ ಉಂಡು ಅವಳು ಉಂಡು ಅವು ಉಪ್ಪು ನೀರು ಹತ್ತತೆ ಅವಳು ಉಪ್ಪು ನೀರಿನ ಅವಳ ಅಂಚತ್ತೆ ಮೂಲು ಪಂಡ ಅಂತೆ ಇರೆ ಕೋಸ್ಟಲ್ ಏರಿಯಾ ಬೊಕ್ಕ ಇರೆಗ್ ಮೀನು ಅವು ಪೂರ ಅವಳು ಉಂಡು ಬೂತಾಯಿ ಪುರ ಉಂಡು ಫ್ರೆಶ್ ಊತಾಯಿ ದಿಕ್ಕೊಂಡವ್ರು ಅವಳ ಅಂಚಾಂಡ ಮುಲ್ತ ಇರೆ ಯಾನ್ ಎಲ್ಲಿ ಉಪ್ಪನ ದಿಕ್ಕೊಂತ ನಿತ್ತ ಗೊತ್ತು ಜಿಂಕ್ ಅಂದ ಕಜೇರಿ ಅವು ಮುಲ್ತುಕೊಂಡು ನಮ್ಮ ಮುಲ್ತುಕೊನೋದು ಅವಳು ತಿನ್ನೇಟಿರ ಮಲ್ಲ ಇಜಾರು ಐದು ಪಕ್ಕ ಎಜುಕೇಶನ್ ಅವಳು ಎಜುಕೇಶನ್ ಅಲ್ಪ ಯಾನ್ ಖಾಲಿ ಫಸ್ಟ್ ಸ್ಟ್ಯಾಂಡರ್ಡ್ ಮುಟ್ಟ ಪೋಯಿನಿ ಅವಳು ಹಿಂದಿ ಮೀಡಿಯಂ ಪೋಯಿನ ಇಚ್ ಇಂಗ್ಲಿಷ್ ಮೀಡಿಯಂ ಅವಳು ಇಂಗ್ಲಿಷ್ ಮೀಡಿಯಂ ಹಿಂದಿ ಅಲ್ಪ ಇಂಚನೆ ಪಾತ್ರ ಉಂಡತೆ ಪಬ್ಲಿಕ್ವಾದ ಸಾರ್ವಜನಿಕವಾದ ಹಿಂದಿಯೇ ಪಾತೆ ನಾನು ಊರು ಬತ್ತದಿ ನಾನು ಸೆಕೆಂಡ್ ಸ್ಟ್ಯಾಂಡರ್ಡ್ ಪೋಯಿನ MRPL ಪೆಟ್ರೋಲ್ ಅವಳು MRPL ಸ್ಕೂಲ್ ಅಪಗ MRPL ಇತ್ತು ನಾವು ಇತ್ತ ಐ ಥಿಂಕ್ ಅದನ್ನ ಪುದರ್ ಚೇಂಜ್ ಆತ ಹಿಂಗೆ ಪಂಡ್ರೆ ಪೋಡ್ಗೆ ಆಪನ್ ಮರ ಒಂದು ಕಂಪನಿ ಅದು ಬಟ್ ಯಾನ್ ಕಲ್ತ ದಿನ ಸ್ಕೂಲ್ MRPL ಇತ್ತರ ಸ್ಕೂಲ್ ಉಂಡು ಲೇಕಿನ್ ಪುದರ್ ಚೇಂಜ್ ಆತನತೆ ಲೇಕಿನ್ ಇಜ್ಜಿ ಓ ದುವೆ ಇಜ್ಜಿ ಉಂಡು MRPL ಮುರಾಣಿ ಪೋದಿತ್ತೆ ಅಂದ್ ಸ್ಕೂಲ್ದ ಪುದರ್ ಇತ್ತು MRPL ಅತ್ತು ದುಮ್ MRPL ಸ್ಕೂಲ್ ಇತ್ತು ಅಂದ ಅಲ್ಪ 8th ಮುಟ್ಟ ಕಲ್ತೇನು ಅಮೂಲೈತೆ ನಮ್ಮ ಪಿರಾವಡು ಈ ಇಂಚಿ ಪೋನಾಗ ಬೈಕ ಪಡಿ ರೈಟ್ ಸೈಡ್ ಉಲೈ ನೋ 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 ಅತ್ತ ಮೂಲು ನಮ್ಮ ಕೈಕಂಬ ಬರಬಹುದು ಕಾನ BSF ಕಟ್ಲ ಕೈಕಂಬ ಬಕ್ಕ ಇರೆಗ್ ಬಚ್ಪೆ ಪೋಪಿನ ಸಾದಿದ ಅರ್ಧಡ್ ಸ್ಕೂಲ್ ತಿಕ್ಕೊಂಡು ಅಂದ 9th ಸ್ಕೂಲಿಂಗ್ ಪೂರ ಅವಲೈನಿ ಸ್ಕೂಲಿಂಗ್ ಮತ್ತೆ ಅವಲೈನಿ 5 ಬಕ್ಕ 9th ನಾನು ಕಾಪುಡ್ ಪಾಡ್ಯರು ವಿದ್ಯಾನಿಕೇತನ್ ಸ್ಕೂಲ್ಡು ಬೋರ್ಡಿಂಗ್ ಸ್ಕೂಲ್ಡು ಪಾಡ್ನಿ ಅಲ್ಪ ಒಂಜಿ 4 ತಿಂಗಳು ಕಲ್ತೇನೆ ಬಕ್ಕ ಸ್ಕೂಲ್ ಬಿಡ್ನಿ ಇರು ಓಲ್ಲ ಒಂಜಿ ನಿಲ್ಲ ಆಯ್ತು ಜಾನ್ ಅದೇ ಡ್ಯಾನ್ ಇಲ್ಲ ಹ್ಯಾಪಿನೆಸ್ ಓಕೆ ಯಾನ್ ಜಾಲಿ ಮಲ್ತೊಂದಿಲ್ಲ ಅದೇ ಅವೇ ಮೇಯ್ನ್ ಆ್ಯಕ್ಚುಲಿ ದಾದ ಗೊತ್ತುಂಡೆ ನಮ್ಮ ದಾದ ಮಲ್ತೊಂದಿಲ್ಲ ಅಂದಲ್ಲ ನಮ್ಮ ಬಂಜಿಗೋಸ್ಕರ ಕರೆಕ್ಟ್ ಖುಷಿಗೋಸ್ಕರ ಎಸ್ ನಮ್ಮ ಹೆಲ್ದಿ ಅದು ಪೋಡು ನನ್ನ ತೆಲ್ತೊಂದು ಪೋಡಿಗೆ ಜಾಲಿ ಅದು ಪೋಡು ಸೊ ಇರ್ನ ಆ್ಯಕ್ಚುಲಿ ಬ್ಯೂಟಿ ಸೌಂದರ್ಯದ ಗುಟ್ಟವೇನ ಅನ್ನತ್ತೆ ಹೌದು ತೆಲ್ತೊಂದಿಪ್ಪು ನಾನು ಮರ್ಲಿಲ್ಲ ನಾನು ಇಂಡೈರೆಕ್ಟ್ ಆಗಿ ಪೊರ್ಲೊಂದು ಪಂಡತಿ ಯಾರು ಇರೆ ಡೈರೆಕ್ಟ್ ಅದು ಮನೋಲೆ ತೈರ್ತಾದುಂಡು ಬಟ್ ಡೈರೆಕ್ಟ್ ನಮಗೆ ಪಂಡ್ರೆ ಸರಿ ಅಪ್ಪ ಇಂಡೈರೆಕ್ಟ್ ಅದೇ ಸೊ ಎಡ್ಡೆಡ್ ಪನ್ನೆಂಡದಾಲ ಬೇಜಾರಿಜ್ಜಾಯ್ತು ಇದು ಪೊರ್ಲುಲ್ಲರ್ ಥ್ಯಾಂಕ್ ಯು ಪಂಡ ಎಂಕ ಒಂಚೂರು ಪೊನ್ನುಳ್ಳ ನಾಚಿಗೆ ಇರು ಪೊರ್ಲುಲ್ಲರ್ ಪರ್ಪನ್ನ ಈರ್ ನಾನು ನಾಚಿಗೆ ಪೂರ ಮಸ್ತ್ ಕೇಂದನ್ ಭಾರಿ ನಾಚಿಗೆ ಕೇಂದನ್ ಕೆಲ ಸುದ್ದಿಗೆ ಅಂದನ್ నేను కట్ మంత నెడ్ అనుకోవచ్చు నేను నీకు డైరెక్ట్ బిటిఆర్ డైంక్ డైరెక్ట్ ఎఫెక్ట్ అప్పుడు ಪಕ್ಕಡನೆ ಗಾಲಿ ಗಾಲಿ ಇಡುವ ನಿಂಗೆ ಗೊತ್ತು ಜಿಂಗ ಪಕ್ಕಡನೆ ಓ ಇದು ಇಂಚೆನೆ ಪನ್ಯಾರು ಇಂಚನೆ ಪನ್ಯ ಸತ್ಯ ನಾನು ಆಕ್ಚುಲಿ ಇಂಚನೆ ಪನ್ನಿ ಅನ್ನ ಅದು ನಮಗೆ ಗೊತ್ತುನ್ನದ ನಮ್ಮ ನಾಚಿಗೆ ನಮಗೆ ಗೊತ್ತೇ ನೀರು ಪರ್ರ ನೀರು ಪರ್ಪಾಯರು ನಮ್ಮ ಹೋಲಿತ್ತ MRPL ಇತ್ತ ಕಾಪುಡಿತ್ತ ಅಲ್ತ ಬಕ್ಕ ಕಾಪುಡು ವಿದ್ಯಾನಿಕೇತನ್ ಸ್ಕೂಲ್ ಒಂಜಿ 4 ತಿಂಗಳು ಅವಳು ಶಾಲೆ ಪೋಯ 4 ತಿಂಗಳು ಬಕ್ಕ ಸ್ಕೂಲ್ ಉಂತಾಯಿ ಅವರಿಗೆ ಟೀಚರ್ ಗುರ್ತೊಪ್ಪಂದಿರಿ ನಾ ಮಾತ್ರೆಗಳ ಗುರ್ತೊಂಡು 4 ತಿಂಗಳು ಯಾನ್ ಅಲ್ಪ ಅಸಿಸ್ಟೆಂಟ್ ಸ್ಕೂಲ್ ಪೀಪಲ್ ಲೀಡರ್ ಆದಿತ್ತೆ 4 ತಿಂಗಳು ಓ ದೇವರೇ ಇರು ಒಂತ ಸಮಯ 4 ತಿಂಗಳು ಏನ್ ಪೋದು ಯಾನ್ ಸ್ಕೂಲ್ ಜಾಯಿನ್ ಆಯ್ನತ್ತ 2ನೇ ದಿನ ಅಲ್ತ ಪ್ರಿನ್ಸಿಪಲ್ ಇತ್ತಾರೆ ಅನ್ಸಿಟ ಮ್ಯಾಮ್ ಅಂದು ಆರ್ ಪಂಡೇರು ನಿನ್ನ ಇಂಗ್ಲೀಷ್ ಕಮಾಂಡ್ ಬರೆಡ್ಡು ಬಲ
ASPL గుంతలే ఆమంటే ఎన్న ఏరిగ్ల గుర్తే జత యానించి ఉంటునుండు బెటర్ ఉంటాయి అండ్ ఐవన్ എന്നൊಟ್ಟಿಗೆ ಎತ್ತಿನಾಳು ಎನ್ನ ಇತ್ತ ಎಡ್ಡ ಫ್ರೆಂಡ್ ಅಲ್ಲ ಪ್ರಣೀತಾ ಬಂದು ಇರು 4 ತಿಂಗಳು ಇರು ಅವಳು ಸ್ಕೂಲ್ ಪೀಪಲ್ ಒಂದು ASPL ಲೀಡರ್ ಅಂಡ ಅಸಿಸ್ಟೆಂಟ್ ಸ್ಕೂಲ್ ಪೀಪಲ್ ಲೀಡರ್ ಅಂಡ ಮೂಲು ಇತ್ತೆ ಉಪ್ಪುನವಳು 8 ವರ್ಷ ಅಂಡ ಇತ್ತೆ ಇಲ್ಲ ಇತ್ತೆ ಮೂಲು ಉಲ್ಲರತೆ ಕುಡ್ನಾಡು ಅವಳು 5 ವರ್ಷ ತುಲೆ 4 ತಿಂಗಳು ಅವಳು ಒಂದು ಅದಿತ್ತಾಡ ಇರು 5 ವರ್ಷ ಅಂಡ ಅವಳು ಮೂಲು ಬೈಕಂಬಡ್ಡತ್ತಿ ಮನ್ನಗುಡ್ಡ 5 ವರ್ಷ ಆಯ್ತಾ ಇರೆಗೆ ಒಂದು ವೇಳೆ ಓಟು ಕುಂತು ನೀರು ಅವಳು MLA ಅವರ ನಾವು ಎನ್ನ ದೊಡಂಚೂರು ತುಲೆ ಇರ ಆಲೋಚನೆ ನಾನು ಮಲ್ಪೋಲಿಯಾ ಅಂಚದಲ್ಲ ಏಜ್ ಲಿಮಿಟ್ ಉಂಡೆ MLA ಅವರ ದಾಲಜ್ಜಿ ಇರ್ಬೋದು ಎಲ್ಲಂಜಿ ನಾಮಿನೇಷನ್ ಪಾಡ್ನಾಗ ಇರ್ಬೋದು ಒಂಜಿ ಪಾಡ್ನ ಇರ್ ಕ್ಯಾಂಪೇನಿಂಗ್ ಬರ್ಪೆ ಇರೆಗೆ ನಾಮಿನೇಷನ್ ಪಾಡ್ನಾಗ ಗೊತ್ತಾಯ್ತೀನಿ ನಾನು ಮೇರೆ ವೇದಾಸ್ ಕಮ್ಮತ್ ಒಂದು ಪೇರು ನಾಮಿನೇಷನ್ ಪಾಡ್ ರೈಟ್ ಪಿರೋಡ್ ಬೋದು ಇರ್ಲೊಂಜಿ ಪಾಡ್ದು ಆರೆಡೆ ಪಂಡ ನನ್ನ ಎನ್ನಲ್ಲ ಒಂಜಿ ಉಂಡು ಪಾಡ್ದು ಬಿಡ್ಲೇನು ಆರು ಹೆಲ್ಪ್ ಮಲ್ಪೇರು ತೊಂದರೆ ಅರೆಡೆ ಜನ ಇರು ಪನ್ಲೆ ಎರಡ ಎನ್ನಲ್ಲ ಒಂಜಿ ಬರೆದು ಪಾಡ್ಲೇನು ಬಟ್ ಪಂಡ್ರೆ ಅಪ್ಪುಜಿ ಮನುಷ್ಯ ತುಲೆ ಅರೊಂಜಿ ಪನ್ಪೆ ಮನುಷ್ಯ ಇನಿತ್ತಿಲಕ್ಕೆಲ್ಲ ಅಪ್ಪುಜಿ ಕರೆಕ್ಟ್ ಅದೇ ಪಂಡ್ರೆ ಅಪ್ಪುಜಿ ದೇವೇರು ವಾವ ಅನೇಟ್ ಎಂಜಿನ ಬರೀತಾರೆ ಎಲ್ಲ ಇರು MLA ಬಲ್ಲಿದೆ ನಿಖಿಲ ಏರಿಯಾದ ಇರು MLA ಆರೆ ನಾನು ಹೆಚ್ಚಿನ ಅಂಶ ಇಲ್ಲ ಅಲ್ಪನಿ ಕೈತಲ್ವ ಆರೆ ಇಲ್ಲಿ ಮನಗುಡ್ಡೆಡೆಗೆ ಅಂದ್ ಗ್ಯಾತ್ ಅವಲೆ ಅವೇ ಅಪ್ಪಣ ಆರೆ ತೋಜೋಡತ್ತ ಆರೆನ ತೋಜಿನ ಎಂಚಿನ ಪಂಡರ ಅಲ್ಪ ತುಲೆ ಅಲ್ಪ ಮಾತ ಎಡ್ಡೆ ಉಂಡು ದೇವ್ರ ದಾಲ ತೊಂದರೆ ಇಚ್ಚಿ ಅವು ಏರಿಯಾಡು ಸೊ ಕಂಪ್ಲೇಂಟ್ ಬತ್ತನತೆ ಒಂಜಿ ಕಂಪ್ಲೇಂಟ್ ಕೊರ್ರೆ ಪೋನಾಗ MLA ಏರಿಂದ ಗೊತ್ತಾಪಿನಿ ಅಂಚಿನ ದಾಲ ಶಿಕ್ಕುವ ಬೈದಜಿ ಸೆಟ್ಟುಲ್ಲ ನಮ್ಮಲ್ಪ ಅವ್ರು ಕಂಪ್ಲೇಂಟ್ ಇಜ್ಜಿ ಅಂಚೆ ನೀರು ಓಟುಗೊಂದು ಅವಶ್ಯಕತೆ ನಿಜ ಮತ್ತೆ ಆಯಾ ಅವಲೆಂಚ ಉಂಟು ಯಾರು ಉಪ್ಪುನಾಗ ಅಂದ ಅವು ಎರಡನೇ ಕೊರ್ಲೆ ಅಪ್ಲಿಕೇಶನ್ ನಾಮಿನೇಷನ್ ಪಾಡ ಅತ್ತ ನಾಮಿನೇಷನ್ ಪಾಡ್ನ ಆರು ತುಕ ಆಪುನ ತುಲೆ ಎನ್ನ ಬಾಯ್ಡ್ ಮಚ್ಚಂಡು ಇರ್ ಬೇತಾಲ ಪನ್ಲೆ ಇರ್ದು ಯಾನ್ ಪೂರ ಪೊಲಿಟಿಷಿಯನ್ ಏಪಯ್ಯ ಯಾನ್ ಪಾತನ ಶೈಲಿ ಯಾನ್ ಪೊಲಿಟಿಷಿಯನ್ ಆಪಿನಂದ ಇರೊಂಜಿ ಕನ್ನಡ ಒಂಜಿ ಸ್ಪೀಚ್ ಬರ್ಲೆಗ ಒಂಜಿ ಐತೆ ಒಂಜಿ ವೇಳೆ ಪೊಲಿಟಿಷಿಯನ್ ಅಂಡ ಒಚ್ಚಿ ಅತ್ತ ಪನ್ಲೆ ಅತ್ತ ಒಂಜಿ ವೇಳೆ ಐತೆ ಇರೊಂಜಿ ಪೊಲಿಟಿಷಿಯನ್ ಅಂಚ ಬರಬ ಜಿಂಕಿ ಇರ್ ಪಾತನ ನಾನು ಉತ್ತರ ಕೊಡ್ಪೆ ಇಂಗ ಸ್ಪೀಚ್ ಕೊರ್ರೆ ಬರ ಅವು ರೆಡಿ ಮಲ್ಪುಡ ಪಕ್ಕಡೆ ಜಿಂದ ಅತ್ತ ಇತ್ತೆ ಯಾನ್ ಪನ್ಪೈತೆ ಒಂಜಿ ಇತ್ತೆ ಯಾನ್ ಇರ್ನೊಟ್ಟಿಗೆ ಕ್ಯಾಂಪೇನಿಂಗ್ ಪೂರ ಯಾನ್ ಬರೋಂದುಪ್ಪ ಇರು ಅಲ್ತ ಒಂಜಿ ಈತು ಜನ ಸಭೆ ಉಂಡು ಪೂರ ನಿಲಿಕೆ ಉಂತುದೇರು ಉಂತುದುಪ್ಪನಾಗ ಇರೋ ಒಂಜಿ ಅಕ್ಲೇನು ಉದ್ದೇಶಿಸಿದ ಪಾತ್ರೆಯನ್ನು ಬಂದಂಥ ಎಲ್ಲ ಬಂಧುಗಳಿಗೆ ನಮಸ್ಕಾರ ನಾನೊಂದು ಸಮಾಜ ಸೇವೆ ಮಾಡಬೇಕೆನ್ನುವಂಥ ದೃಷ್ಟಿಯಿಂದ ನಾನು ಇಂಚೆ ಪರ ಪನ್ಪರತೆ ಎಲ್ಲ ಬಂಧುಗಳಿಗೆ ನಮಸ್ಕಾರ ನಾನೊಂದು ಸಮಾಜ ಸೇವೆ ಮಾಡುವಂಥ ದೃಷ್ಟಿಯಿಂದ ಇಲ್ಲಿ ಬಂದಿದ್ದೇನೆ ನನಗೆ ವೋಟ್ ಹಾಕಿ ನಿಮ್ಮನ್ನು ನಾನು ಒಳ್ಳೇದು ಮಾಡ್ತೇನೆ ವೋಟ್ ನನಗೆ ವೋಟು ಹಾಕಿ ನಿಮ್ಮನ್ನು ಮತ್ತೆ ನಿಮ್ಮ ಮನೆಯವರನ್ನು ನಿಮ್ಮ ಊರನ್ನು ನಾನು ಒಳ್ಳೇದು ಮಾಡ್ತೇನೆ ಉದ್ಧಾರ ಮಾಡ್ತೇನೆ ದೇವರ ಬೈತೀನಿ ನಿಮ್ಮನ್ನು ಮತ್ತೆ ನಿಮ್ಮ ಕುಟುಂಬದವರನ್ನು ಒಳ್ಳೇದು ಪಂಡ ಸಾರಿ ಕುಟುಂಬದವರಲ್ಲ ನಿಮ್ಮ ನೆರೆಕರೆಯವರನ್ನೆಲ್ಲ ಒಳ್ಳೆ ಶಾಂತಿಯಲ್ಲಿ ಇರುವ ಹಾಗೆ ನಾನು ನೋಡ್ಕೊಳ್ತೇನೆ ಶಾಂತಿ ಮತ್ತು ನೆಮ್ಮದಿಯಿಂದ ಕಾಪಾಡುತ್ತೇನೆ ಒಂದು ಕೆನ್ನೆಗೆ ಹೊಡೆದ್ರೆ ಇನ್ನೊಂದು ಕೆನ್ನೆಗೆ ನಾನು ಹೊಡಿತೇನೆ ಜಾಗ್ರತೆ ಹೊಡಿಲಿಕ್ಕೆಲ್ಲ ಬಂದ್ರೆ ನಾನು ಇನ್ನೊಂದು ಕೆನ್ನೆ ಎಲ್ಲ ಕೊಡುದಿಲ್ಲ ನಾನು ಕೆನ್ನೆಗೆ ಕೊಡುದು ಹಾಗೆಲ್ಲ ನಿಮಗೆ ಸಮಸ್ಯೆ ಬಂದ್ರೆ ನನಗೆ ಕನಗಟ್ಟದ ಯಾನತ್ತು ಎಸ್ ಚಿಂಪು ನಮ್ಮ ಸ್ಕೂಲಿಂಗ್ ಇರು ಓಲಿತ್ತಾರೆ ವರ್ಮನೆ ಮನೆ ಕಾಪುಡಿತ್ತೆ ಸ್ಕೂಲ್ ಬುಡ್ಡಿಯನ್ ಐದು ಬಕ್ಕ ಸ್ಕೂಲ್ ಪೋತಿಜ್ ದಾದ ಪನ್ಪಾರೆ ಐದು ಕಾಲೇಜ್ಲ ಪೋತಿಜನ್ ഞാൻ അയക്ക് പണി കോളേജ് വിഷയം പറഞ്ഞ എച്ച ടൈം പോപ്പു ചിലപ്പോൾ ഞാൻ കോളേജിಗೆ പോത്തുച്ചു ಹಿಂಗೆ ಮತ್ತೆ ಕೆಲವರು ಇನ್ಸ್ಟಾಗ್ರಾಮ್ ಮೆಸೇಜ್ ಮಾಡ್ತಾರೆ ಯಾನ್ ಕಾಲೇಜ್ ಹಿಡ್ದಿನೋಲ್ಲ ನೀನು ತೋಂದಿತ್ತೆ ಅಂಚ ಮಾತಾಗತ್ತಂಡೆ ಎಸ್ಪೆಷಲಿ ಫೇಸ್ಬುಕ್ ಸ್ಟಾರ್ಟಿಂಗ್ ಬೈದಿನಪ್ಪಗ ಯಾನಿ ನಾನು ಓ ಕಾಲೇಜಿಂದ ಪಂಡ್ರೆ ಒಪ್ಪುಜೇರು ಪಂಡ ಅಕ್ಲೇನವರ್ಕಿ ಅಲ್ಪ ಅಂಚಲ್ಲ ಪಾಸ್ ಆಗುಂದು ನಾನು ಕಾಲೇಜಿಗೆ పోతుಜಿನ ಇಂಚ ಮಲ್ತೇನೆ ಬಕ್ಕ ಕರೆಸ್ಪಾಂಡೆನ್ಸ್ ಮಲ್ತೇನೆ ಡ್ರಾಮಾ ಮಲ್ತೊಂದು ಉಪ್ಪುನಾಗ ಯಾನ್ 10th 12th ಕಲ್ತೆ ಅಂಡ್ ಹೆಂಗೆ ಕೊಂಚ 10th ಪಾಸ್ ಆಯ್ರೆ 2 ವರ್ಷ 12th ಪಾಸ್ ಆಯ್ರೆ 3 ವರ್ಷದ ಆಗದು ಅಂಚ ಸರ್ಟಿಫಿಕೇಟ್ ಉಂಡೆ ಅಂದ ಪಂಡ ನಾನು ರಾತ್ರಿ ಡ್ರಾಮಾ ಅದು ಕಾಂಡೆ ಪರೀಕ್ಷೆ ಬರೆಯರೆ ಪೋಂದಿತ್ತೀನಿ ದಾದ ಪಾಸ್ ಆಪಿ ನಾನು ಅನ್ನಲೇದು ಅದನ್ನಕ್ಕೆ ಪಾಪತ್ತು ಬಜ್ಜದು ಮಿತ್ತು ಪಾಡಿರಂಚಿ ಬಟ್ ಇರ್ನ ಇಂಗ್ಲೀಷ್ ಹಿಂದಿ ಪೂರ ಭಯಂಕರ ಇಂಗ್ಲೀಷ್ ಹಿಂದಿ ಯಾನ್ ಬೊಂಬೈಡೆ ಮಲ್ಲಾತಿನ ಸೊ ಅವು ಎಂಕ್ ಸ್ಟಾರ್ಟಿಂಗ್ ಇಡ್ ಕಲ್ದಿನ ಲ್ಯಾಂಗ್ವೇಜ್ ನಾವು ಅಂಚೆ ಎಂಕ್ ಅವು ಉಂಡು ಎನ್ನ ಉಂದೆಟ್ ಸಿಸ್ಟಮ್ ಬಕ್ಕ ಇಂಗ್ಲೀಷ್ MRPL ಸ್ಕೂಲ್ ದ ಜೋಕುಲ್ ಸಾಧಾರಣ ಮಾತಾ ಎಡ್ಡೆ ಇಂಗ್ಲೀಷ್ ಪಾತ್ರ ಇಂಗ್ಲೀಷ್ ಯಾನ್ ತುಲೆ ಯಾನ್ ಎಡ್ಡೆ ಇಂಗ್ಲೀಷ್ ಪಂಡ ಯಾನ್ ಅಂಚ ಬೇಸಿಕ್ ಇಂಗ್ಲೀಷ್ ಪಾತನ್ ಮಲ್ಲ ಆಕ್ಚುಲಿ ಎಡ್ಡೆ ಇಂಗ್ಲೀಷ್ ಪೂರ ಇರಗೆ ಶಶಿ ತರೂರ್ ನಮತ್ತ ಅವು ಪೂರ ನಮಕ್ ಅರ್ಥ ಆಪ ಸ್ವಲ್ಪ ಆ ಜನ ಪಾತ್ರ ಯಾನ್ ಇಚ್ಚಿನ ಮನೊಂದು ವರದ ಆಕ್ಚುಲಿ ಎನ್ನ ಇಂಗ್ಲೀಷ್ ಲ ರಪ್ಪ ಅರ್ಥ ಆಪ ಜನಕ್ಕೆ ಇರ ಬಯ್ಯ 7 ಗಂಟೆ ಬಗ್ಗೆ ಶೋಕ್ ಪಾತಿರೋರ್ಗೆ ಇಂಗ್ಲೀಷ್ ಅಂಚ ಪಂತೇರಿ ಎಡ್ಮಗರಿ ಉಂಡೆ ಇತ್ತ ಹಾಜರಕ್ಕೆ ಆತು ಬರ್ತ ಕಾತರ
ದಾದ ಬಂಡ ಯಾನೊಂದು 7 ಗಂಟೆ ಮಟ್ಟ ಕಾಪುವೆ ಒಟ್ಟಿಗೆ ಕೆಲವು ಪಡೆಕೊಲ್ಲ ಹಾಗೆ ಬಂದು ಬೇಗ పోయి ಇಂಗ್ಲೀಷ್ ಅವೇನು ಮೂಲು ಈ ಪ್ಯೂರ್ ಮಸ್ತಿದ ಶೂಟಿಂಗ್ ಇತ್ತನಂತೂ ಆಯ್ಕೆ ಕೆಲವುಲ್ಲ ಮೂಲೆಲ್ಲ ಪಮ್ಮು ಕಾಸರೊಡ್ದೈ ಆಗ 5 ಗಂಟೆಗೆ ಅವಳು ಪಂಡ ಎಂಚೈತೆ ಇಂಗ್ಲೀಷ್ ಬೆಟರ್ ಆತಂಡೆ ಯಾರನ್ನ ಇರೋಟಿಗೆ ಕುಲ್ಕುಲ್ ಇತ್ತೆ ಒಂಜಿ ಸಾಧಾರಣ 150 ಜಾಸ್ತಿ ಪೋಪುಂಡು ಮುರಾಣಿ ಮುಟ್ಟ 180 ಮುಟ್ಟ ಇತ್ತು ನಿತ್ತೆ 200 ಗಾರಿ ಉಂಟು ಅಂಚ ಅಕ್ಲಂಪುರ ಎಡ್ಡೆ ಉಂಡು ದುಂಬುವರಿ ಹಿಂದಿಡಿತ್ತೆ ಪ್ರವೀಣ್ ಎಂದು ಕ್ಯಾಮರಾದೆ ಹಾಗಿತ್ತು ಇಂಗ್ಲೀಷ್ ಅವಳು ಅಗ್ನೊಟ್ಟಿಗೆ ಸೇರಿದೆ ಅನ್ನಲ್ಲ ಇಂಗ್ಲೀಷ್ ಎಡ್ಡೆ ಪಟ್ಟು ಅಂಚಪುರ ಉಂಡು ನಮ್ಮ ಒಂಚೂರು ಇಂಗ್ಲೀಷ್ ಪಾತ್ರ ಯಾ ಶೂರ್ ಐ ಆಮ್ ಈಗರ್ಲಿ ವೇಟಿಂಗ್ ಫಾರ್ ದ್ಯಾಟ್. Okay, so let's start talking in English for a while. You were asking something. What did you ask? After that, you joined here, no? MRPL. Yeah. After that, what you did? In MRPL, I went to school. I did schooling and all that. After that, I quit MRPL. Then Why I you went discontinued what? Your education? Education. Because I joined a drama team. Middle of 9th standard. Like I left school and I started acting in theatre group in Balichabarka team. So then when you're acting in drama, how can you go to school? No, how you got the chance to enter the drama? In Mangalore, there was an institution where they were like, they were teaching kids, training kids for dance and acting and stuff like that. Comment section we can't open because everyone will think they don't know Tulu. Comment section, I will tell them, you people make me talk in Kannada, no? Now you talk in English. Okay. I am very comfortable in any language. Yeah, so then let's talk. So we'll continue, right? Yeah. No, okay, we'll talk in Tulu. Tulu Mali. So, enk marattan Tulu. Tulu marattan. Ire panda bayyana gavaterna English. Bayyana gavaterna andu. ನಮ್ಮ ಇಂಟರ್ವ್ಯೂಲ ಬಯ್ಯಾನ ಗಮಲ್ದೋಡು ಆಕ್ಚುಲಿ ಕರೆಕ್ಟ್ ಬನ್ ಅಂದು ಲೈಕ್ ಅತ್ ಇತೆ ಬಯ್ಯ ಅವಡೊಂದು ಜಿಚ್ಚನ ಮಧ್ಯಾಹ್ನಕ್ಕೆ ಶುರು ಮನ್ ಪೋಡಪ್ಪ ಆಪಜೆ ಎಂಕೆ ನೀ ಇನಿ ಬಕ್ಕ ಉನ್ನ ಬಿರಿಯಾನಿ ಇತ್ತ ಬರ್ಪುನ ಬಿರಿಯಾನಿ ಬಚ್ಚನ ಬರ್ತಡೆ ಆತ ಅರೆ ಕೊಂಚ ಬರ್ತ್ಡೇ ವಿಶ್ ಮಲ್ಪಗನೆ ರಪ್ಪ ಹ್ಯಾಪಿ ಬರ್ತ್ಡೇ ಟು ಯು ಹ್ಯಾಪಿ ಬರ್ತ್ಡೇ ಟು ಯು ಹ್ಯಾಪಿ ಬರ್ತ್ಡೇ ಟು ಯು ಪ್ರಶಾಂತ್ ರೈ ಹ್ಯಾಪಿ ಬರ್ತ್ಡೇ ಟು ಯು ಯೋ ಪ್ರಶಾಂತ್ ರೈ ಐ ನಿನ್ ಜಮಾನ ಅತ್ತೆ ಶಿಶಿ ಎನ್ನ ಫೋನ್ ಪ್ರಶಾಂತ್ ರೈ ಎನ್ನುಂಡಿ ಅತ್ತೆ ಮಲೇಜಿ ಯಾ ನಾರೆ ನೇಪಲ ಪ್ರಶಾಂತ್ ರೈಕುಲ ಬನ್ ಮನಿತ ಜೆರ್ 6 ಇಂಚಿ ಬತ್ತೇರ ಅಂದಿತ್ತೆ ಬಂಟ್ರ ಸಂಗಡಪು ದಾದಿ ಆಕ್ಚುಲಿ ಎನ್ನ ಸನ್ನೆಂದ ಅದೇ ದೇ ಏತು ವರ್ಷಾಂಡಿಯಾ ನಮ್ಮ ಟಿವಿ ಆಂಕರಿಂಗ್ ಮಲ್ಪನಾಗ ಸೇವ್ ಮಲ್ದಿನ ಬುದರ್ ಪ್ರಶಾಂತ್ ರೈ ಎಂದು ಆರು ಬಂದಿನ ಪ್ರಶಾಂತ್ ರೈ ಎಂದು ಸೊ ಚಿಂಪು ಆಕ್ಚುಲಿ ಐಡ್ ಬಕೀರ್ ಕಂಟಿನ್ಯೂ ಮಲ್ತಿದ್ದಾರೆ ಎಜುಕೇಶನ್ ಡ್ರಾಮಾಗ ಹೌ ಡಿಡ್ ಯು ಗೆಟ್ ಚಾನ್ಸ್ to enter the drama? Yeah, ನಾವು ಇನ್ಸ್ಟಿಟ್ಯೂಟ್ ಹೋಲಿತ್ತ ಪಂಡೈತೆ ಅಲ್ಪ ಕಾಪಿ ಕಾರ್ಡ್ ನಕುಲುಂಜಿ ಬೇತೆ ಪೊನ್ನನ್ನು ಚೂಸ್ ಮಲ್ಪರ ಬೈದಿತ್ತೇರು ಬಟ್ ಅವು ಫಾರ್ ವಾಟ್ ಎವರ್ ರೀಸನ್ ನಾವು ವರ್ಕೌಟ್ ಆಯ್ಜಿ ಅಪ್ಪ ಕಾಕುಲು ಏನಂತು ಏರಿ ನಾನು ಅಲ್ಪ ಮಸ್ತ್ ಇಂಚ ಆಕ್ಟಿವ್ ಪಚ್ಚ ಪಾತ್ರ ಪತ್ತೊಂದಿತ್ತ ಅಪ್ಪ ಕಾಕುಲು ಅಲ್ಪ ಕೇಂದ್ರ ಮೋಲು ಎಂಚ ಡ್ರಾಮಾ ಮಲ್ಪೊಲಿಯ ದಾದ ಅನ್ಪುರೆ ಎನ್ಕ್ವೈರ್ ಮಲ್ತಾರೆ ನಾನು ಮಮ್ಮಿಲಿ ಎತ್ತೇರು ಚೆಕ್ಕೇಂಡರು ಆ್ಯಂಡ್ ಯಾನ್ ಆ ಟೈಮ್ ಬೇಲೆ ನಾಡೊಂದಿತ್ತ ಬೇಲೆಗೆ ಬೋಡೋದು ಬೇಲೆ ಪೋವಡು ಪಂಡದು ಆ ಟೈಮ್ ನಾನು ಆಲ್ರೆಡಿ ಸ್ಕೂಲ್ ಬಿಡ್ದು ಆತನು ಸ್ಕೂಲ್ ಬಿಡ್ದು ಒಂಜಿ 3-4 ತಿಂಗಳು ಆತನು ನಾನು ಸೊ ನಾನು ಬೇಲೆ ಇಂಚ ಎಲ್ಲಿಲ್ಲ ಪೂರ ಬೇಲೆ ಮಲ್ತು ಅಂತ ತೂಂದಿತ್ತೆ ತು ಅಪ್ಪಾಗ ಅಕ್ಕುಲ್ ಪಂಡಿರತ್ತೆ ಆ್ಯಂಡ್ ಆ್ಯಕ್ಟಿಂಗ್ ಇಂಕ ಆ್ಯಕ್ಚುಲಿ ಎನ್ನ ಮನಸ್ಸು ಎಲ್ಲಿರ್ದಿಂಚಲ ಹಿಂಗೆ ಆ್ಯಕ್ಟ್ರೆಸ್ ಆರ ಭಾರಿ ಮನಸ್ಸಿತ್ತನು ಬಟ್ ಹಿಂಗೆ ಗೊತ್ತಿತ್ತನ್ಕೆ ಎನ್ನ ಪಪ್ಪ ಬುಡಾಯಿರು ಹಿಂಗೆ ಶೋರ್ ಇತ್ತನ್ಕಿ ಚಾನ್ಸ್ ಇತ್ತು ಜನ ಆ್ಯಕ್ಟ್ರೆಸ್ ಆರನು ಆ್ಯಂಡ್ ಆ್ಯಕ್ಚುಲಿ 9th ರೂಪನ ಪಪ್ಪ ತೀರ್ಪರು ಅಂಚೆನ್ನ ಎಜುಕೇಷನ್ ಡಿಸ್ಕಂಟಿನ್ಯೂ ಆಯ್ನಿ ಬಕ್ಕ ಒಂದು ಬತ್ತನತ್ತ ತು ಯಾನ್ ಗ್ರ್ಯಾಬ್ ಮಲ್ತೆ ಅಂಚ ಜಾಯ್ನ್ ಆಯ್ನಿ ಸುರುತ ಡ್ರಾಮಾ ಬೇರೆ ಸುರುತ ಡ್ರಾಮಾ ತೆಲ್ಕೆದ ಬರ್ಸೋಲ್ ರಂಗೋಲಿ ಇಡ್ ಮಲ್ತೀನಿ ನಾನು ಬಿ ಸಿ ರೋಡ್ದ ರಂಗೋಲಿದ ಹಾಲ್ಡ್ ಆಗಸ್ಟ್ 4th 2004 ಐ ಥಿಂಕ್ ಯಾ ತೆಲ್ಕೆದ ಬರ್ಸೋಲ್ ನಾಟಕ ನಾನು ಕಿಶೋರ್ ಕುಮಾರ್ನ ಬರ್ಡೇ ಯಾನ್ ರಂಗಭೂಮಿ ಸೇರಿ ನಾನು ಕಿಶೋರ್ ಕುಮಾರ್ನ ಬರ್ಡೇ ಯಾನ್ ಪಂಡಾರ್ನ ಮಲ್ಲ ಫ್ಯಾನ್ ಕಿಶೋರ್ ಕುಮಾರ್ ಐಕ್ ಬನ್ನಿ ಏರೆಗ್ಲ ಮಲ್ಲ ವಿಷಯದಲ್ಲ ಬಟ್ ಎಂಕ್ ಮಲ್ಲ ವಿಷಯ ಕಿಶೋರ್ ಕುಮಾರ್ ಫ್ಯಾನ್ ಮಾತೆರೆಗ್ಲ ಒಂಜಿ ಮಸ್ತ್ ಮಸ್ತ್ ಜನ ಫ್ಯಾನ್ ಉಳ್ಳರು ಕಿಶೋರ್ ಶೆಟ್ಟಿ ಕಿಶೋರ್ ಶೆಟ್ಟಿ ಕಿಶೋರ್ ಕುಮಾರ್ ಸಿಂಗರ್ ಅಯ್ಯೋ ಅಂಚಂದ ಕಿಶೋರ್ ನಾನು ಎಂದಾಲ ಬಂದ್ಬಿನಂತ ಈ ಜನ ಯಾನ್ ಡ್ರಾಮಾದ ಪರ್ನಾಗ ಕಿಶೋರ್ ಶೆಟ್ಟಿ ಒಂದು ಅತ್ತ ಕಿಶೋರ್ ಕುಮಾರ್ ಮಸ್ತ್ ಜನ ಫ್ಯಾನ್ ಇದ್ದಾರೆ ಒಂದು ಅಂಚ ಸರಿ ನಮ್ಮ ಹೆಂಗೆ ಮರಪ್ಪು ಮರ ತೂದೆ ತೆಲಿಕೆದ ಬರ್ಸೋಲ್ ಉಂಡದೆ ಆ್ಯಕ್ಚುಲಿ ತೆಲಿಕೆದ ಬರ್ಸೋಲ್ ಯಾನ್ ಡ್ರಾಮಾ ತೂದಿತ್ತೆ
ಐದು ಬೊಕ್ಕ ಯಾನಿರ್ನ ಫ್ಯಾನ್ ಆಯ್ನಿ ಅಂದೆ ಈರನ್ನ ಯಾನಿರ್ನ ಕ್ರಶ್ ಆಪುಜಿಯ ಪುಂಡಿಗೆ ಅರಿಬಾರ್ದು ಆಯ್ತು ನಾನು ಖಾಲಿ ಪಲಾವೆ ತಿನ್ನೋಡಿತ್ತು ಪಂಡೆ ತಿನ್ಲು ಅಂತ ಯಾನ್ ಅವಳ ತರಕಾರಿ ಪೂರ ದೀದ ರೈಸ್ ಮಾತ್ರ ಹಂಚಬಾರ್ದು ಅಂದ್ ಪುಲಾವ್ ಪೂರ ತರಕಾರಿ ಆತ ಕಮ್ಮಿ ಪಾಡ್ರ ಬಲ್ಲಿ ಮಾರೆ ಯಾನ್ ಪುಲಾವ್ ಹೋಟೆಲ್ ಇಂಟರ್ವ್ಯೂ ನಮ್ಮ ರುಚಿ ಪಲಾವ್ದ ಬಗ್ಗೆ ಪಾತಿರದೆ ಐನ್ ಎಕ್ಸ್ಪ್ಲನೇಷನ್ ಎನ್ನ ಕುಕಿಂಗ್ ಒಂಚೂರು ಇಂಟ್ರೆಸ್ಟ್ ಉಂಟು ಅಂಚ ಬಾತ ಆಯ್ತ ಬಗ್ಗೆ ಅನ್ಬೊಕ್ಕ ಬರ್ಪೆ ನೀರು ತೆಲಿಕೆದ ಬರ್ಸಲ್ದ ಅದಕ್ಕೆ ಏನು ಅಂತಾರೆ ತೆಲಿಕೆದ ಬರ್ಸಡಿ ಯಾನಿರನ್ ತೂ ಅಂತ ತೂದಿತ್ತೆ ಫಸ್ಟ್ ಐದು ಬಕ್ಕೊಂಡದ್ದೆ ದಾದನ ಹೆಂಗೆ ಒಂಜಿ ಇರೊಂಜಿ ಅಟ್ರಾಕ್ಷನ್ ಒಂಜಿ ತೂಕ ಅಂದಾಪನು ಅಂಚ ಆ ಡ್ರಾಮಾ ತೂದು ಒಂಜಿ 2-3 ಸತಿ ತುಯ್ಯೆ ತೂದು ಪಾತೆರ ಪೋಡಿಗೆ ದಾಯ ಪಕ್ಕಡೆ ನನ್ನ ಪಾತೆರ ಒಂಜೊಳ್ಳೆ ಅಪ್ಪಗನೆ ಪಾತೆರ್ದು ಅದನ್ನ ದಾಲತ್ತಂದು ಯಾನ ಐದು ಪಾತ್ರ ಅಂತಿಜಿ ಹೆಂಗ್ ಬಂಡಲ್ಪ ಉಲ್ಲ ಇಡು ಪೋಡಿ ಕಟ್ಟದಿತ್ತೇನೆ ಏರನಲ ಮೋನೆ ತಿಯರಿಜಿ ಏರನಲ ಪಾತರ ಇಜ್ಜಿ ಅತ್ತತ್ತೆ ಅಪ್ಪಗನೆ ತೂತುಂಡ ಗುರ್ತ ಪರಿಚಯ ಆಯ್ತು ಚಂಚ ಅಪ್ಪಗೆ ಪರಿಚಯ ಇಜ್ಜಾಂಡ ಕೆಲವು ಡ್ರಾಮಾ ಪುರ ತೂವಂತೆ ಅಂಚ ಒಂಜಿ ಅಭಿಮಾನ ಆತೆ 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 ಯಾನ್ಲ ಅಭಿಮಾನನೆ ಪಂಡಿನಿ ಆತಲ ಪಾತೆರ್ದ ಅಂತ ಪನ್ಯಾನ್ ಅಭಿಮಾನ ದಪನಲ್ ಪಾತ ಜೋರಿತ್ತೇರಿ ಇಂಕ್ ಶರ್ಮಿಳಾ ಕಾಪಿಕಾರಿಂಚ ಬೆತ್ತ ಬತ್ತೊಂದು ಓಲಾನ್ಲ ಯಾನ್ ಏಡಾನ್ಲ ಪಾತೆರ್ನ ತೂಂಡ ಪೋಂಡು ಫುಲ್ ಐತ ಸೀನಾ ಒಂದಿತ್ತನಿ ತೋ ಯಾನ್ ಆ ವಿಷಯಕ್ಕೆ ಬಂದಿತ್ತು ಜಿಂಕಿ ಎರಡಲ ಪಾತಿರೋದು ನಮ್ಮ ಭಯಂಕರ ಸ್ಟ್ರಿಕ್ಟ್ ಇತ್ತೆಲ್ಲ ನಾನು ಎರಡಲ ಪಾತಿರ ಜೊತೆ ಎಡ್ಡೇರಿಗವು ನಾನು ಅಂಚಾದಿ ಇಂಚೊಲ್ಲೆ ಒಂಜಿ ನರಮನೆಡ ಕಣ್ಣು ಎಡ್ತು ಪಾತ್ಯಾರೆ ಬಣ್ಣ ಇಂಚ ನಾರ್ಮಲ್ ಇಂಚ ಪಾತ್ಯಾರುವೆ ಅಲ್ಲಿ ಅಮ್ಮ ಸ್ಟ್ರಿಕ್ಟ್ ಅನ್ನ ಆರು ಖಾಲಿ ಎಜುಕೇಶನ್ ಒಂದೇ ಇರ್ ಮಾಸ್ಟ್ರತೆ ಅಂದಿಗೆ ಮ್ಯಾಥ್ಸೇ ಮ್ಯಾಥ್ಸ್ ಎಂಜಿನ ಮ್ಯಾಥ್ಸ್ ದುಂಬು ಯಾನು ಹುಷಾರು 10th 35 ಹುಷಾರು ಆ್ಯಕ್ಚುಲಿ ಈ ಎನ್ನ ಮಾರ್ಕೆಂಡ್ ಎರಡ ಇಂಕ ಪಂಡ್ರೆ ಬುಡ್ಚ ವಿಷಯ ಈರ್ ಹೋಯ್ತ ಮಾಸ್ಟರ್ ಆ್ಯಕ್ಚುಲಿ ಸ್ಕೂಲ್ದ ಪಂಡ ಸಬ್ಜೆಕ್ಟ್ ಈಸ್ ವೈಟ್ ಮಾಸ್ಟರ್ ಕನ್ನಡನೇ ಕನ್ನಡದ ಸಂಬಂಧ ಯಾನೊಂಜಿ ಕ್ವೆಶ್ಚನ್ ಕೇನೋಡ ಎರಡ ಹೆಂಗ್ ಗೊತ್ತು ನೀರು ಕ್ವೆಶ್ಚನ್ ಏನು ವರಂದು ಜಾನಪೀಠ ಸ್ವಾಮಿ ದೇವರ ಎಡ್ಡೆ ಆತನು ಕ್ವೆಶ್ಚನ್ ಶುರು ಮಲ್ಪನಗನೆ ತತ್ತನು ಜ್ಞಾನಪೀಠ ಅವಾರ್ಡ್ ಚೂರು ಒಂದು ಜೂಮ್ ಮನ್ಪ್ಲೆ ಶುರುದ ಮನ್ಲೆ ಜ್ಞಾನಪೀಠ ಜ್ಞಾನಪೀಠ ಅವಾರ್ಡ್ ಏರಿ ತೆಗೆದೀನಿ ಜ್ಞಾನಪೀಠ ಅವಾರ್ಡ್ ಅವ್ಯಾ ನಾನಿ ಮಂಜೇಶ್ವರ ಗೋವಿಂದ ಬೈಕ್ಲೆಗಿಂದ ಬರೀತೀನಿ ನಾ ಪಂತೀನಿ ವೇದವ್ಯಾಸ ಕಾಮತ್ ಪನ್ನದಿನ ನಮ್ಮ ಅರೆಗುಜಿ ಆತು ನಮ್ಮ ನೀವು ಇಂಟರ್ವ್ಯೂ ಓಡೆ ಪೋಂಡಲ್ಲ ವೇದಾನೆ ಬರೊಂದಿಲ್ಲ ಈರ ಅರೆನೊಂಜಿ ಸ್ಪಾನ್ಸರ್ ಈ ಇಂಟರ್ವ್ಯೂ ಪಾಡೋಡು ಇಂದೇ ಕರ್ನ ಒಂಜಿ ಸ್ಪಾನ್ಸರ್ ದೇತ ನೋಡು ನಮ್ಮ ಕರ್ನಾಟಕ ಬ್ಯಾಂಕ್ ತಕ್ಕ ಅರ್ನ ಡಿವಿಗೆ ಒಂಜಿ ಪಾಡೋಡಿತೆ ಅರೆಗೊಂಜಿ ಇಂದು ಟ್ಯಾಗ್ ಬಂದ್ಬಿಟ್ಟು ಡಿವಿಗೆ ಬಂಡ ಹೆಂಗ್ ಫುಲ್ ಫಾರ್ಮ್ ಕೇಳ್ರಿ ಅರ್ನ ಒಂದು ಇರೇ ಗೊತ್ತು ಜೋಡು ಡಿವಿಗೆ ಬಂಡದ ದೇವದಾಸ್ ವೇದಾಸ್ ವೇದವಾಸಿಗೆ ಕನ್ವರ್ಟ್ ಆಯ್ರಾರು ಅತ್ತರ್ನ ಡಿವಿಕೆ ನಂದುಂಡು ಅವು ಇರೇ ಗೊತ್ತು ಜಂಜನ ಈ ನಮ್ಮ ಸ್ಪಾನ್ಸರ್ ಕೇನ್ವರ್ ಮಾರೆ ಒಂದು ಡಿವಿಕೆ ಬಂಡದ ಗೊತ್ತು ಯಾನ್ ಸುರುಕೇನು ಯಾನಾರು ಬಿಜೆಪಿ ದ ಜನ ನಿಂದಿನಿ ಬಿಜೆಪಿ ಡಿವಿಕೆ ಬಂಡದ ಡಿವಿಕೆ ಬಂಡಾರ ಬೇತೆ ತಾರ್ ಬಿಜೆಪಿ ದಾರೆ ಬಿಜೆಪಿ ಎಮ್ಎಲ್ಎ ಯಾರು ಡಿವಿಕೆ ಬಂಡಾರನ ಕಂಪನಿ ಉಂಡು ಓ ಅಚ್ಚಾ ಸ್ವಂತ ಬಿಸ್ನೆಸ್ ಉಂಡಾರ್ನ ಪಾಪ ಉಪ್ಪಪ್ಪ ತುಂಡು ಅರೆ ಮಲ್ಲ ಬಿಸ್ನೆಸ್ ಮ್ಯಾನ್ ಆರು ಅಂದ ಇಂಕ ಗೊತ್ತಿತ್ತು ಓಕೆ ಅರ್ನ ಕ್ಯಾಶ್ ದ ಪುರ ಇನಿ ಅರೆ ಫುಲ್ ಪ್ರಮೋಷನ್ ಪಾಪ ಅಂದ ಮಾರೆ ಅರೆ ಗೊಂಜಿ ನಮ್ಮ ಸೈಡ್ ಒಂಜಿ ಜಾಗದಿಲ್ಲ ಯಾರನ್ನ ಪೋಸ್ಟರ್ ಬಾಡ್ರ ಅಂದೆ ಅಂಚ ಯಾನು ಓಲುಕೇನಂತೆ ಜ್ಞಾನಪೀಠ ಅವಾರ್ಡ್ ಜ್ಞಾನಪೀಠ ಅವಾರ್ಡ್ ಅವು ಯಾನ ಬರೆದಿತ್ತೆ ಆ್ಯಕ್ಚುಲಿ ಒಂದು ನಮ್ಮ ಗೋವಿಂದ ಬೈಕ್ಲೆಗೆ ತೆಗೆದಿನತ್ತೆ ಜ್ಞಾನಪೀಠ ಕೆಲವು ಎನ್ಮ ಜನ ಉಲ್ಲೇರು ಸೊ ಹೆಂಗೆ ಬರೇನಾಗ ಅಭಿವೃದ್ಧಿ ಬಿರಿಯಾನಿ ಅಭಿವೃದ್ಧಿ ಬಿರಿ ಫುಲ್ ಕೆಲವು ಮಲ್ಲ ಹೊರಡಲು ಉಂಡೆಂಡ ಅಂಚ ಇನ್ನು ಬರೇನಾಗ ಒಂಚೂರು ಅಂಚಿಂಚ ಆದ ಇನ್ನು ಪೂರ ಇಡೀ ನಮ್ಮ ಟಿವಿದ ಶಿವನ್ನೇ ಪಬ್ಲಿಷ್ ಮಾಡ್ತದೆ ಇಡೀ ನಮ್ಮ ಟಿ ಸ್ಕ್ರೋಲಿಂಗ್ ಬರೋಂತ ದಾದ ಫನ್ ಪರ್ ಫುಲ್ ಆತ ಅಂಚ ಡ್ರಾಮಾಗ ಬರ್ತಾರೆ ಒಂಜಿ ಏತ್ ಡ್ರಾಮಾ ಮಲ್ತಾರೆ ಯಾನೊಂಜಿ ನಲ್ಪ ಮುಟ್ಟ ಡ್ರಾಮಾಸ್ ಮಲ್ದೇನು 40 ಡ್ರಾಮಾಸ್ ಪಂಡ ಕಾಪಿಕಾಡ್ನ ತಂಡ ಸೇರ್ದು ಬಕ್ಕ ಯಾನೊಂಜಿ ಶಾರದಾ ಆರ್ಟ್ಸ್ ಡ್ರಾಡ್ ವರ್ಷ ಮಲ್ತೇನೆ ಸೊ ಅವು ಪೂರ ಟೋಟಲ್ ಮಾತ ಸೇರ್ದನಗ ಒಂಜಿ 40 ಡ್ರಾಮಾಸ್ ಮಲ್ದೇನೆ
ಓ ವೀರ್ನ ಫೇವ್ರೆಟ್ ಡ್ರಾಮಾ ಎಂಕ್ ಇಂಚೆಂಚ ಒಂಜೊಂಜಿ ಲೇಯರ್ಡ್ ಉಂಡು ಫೇವ್ರೆಟ್ ಡ್ರಾಮಾ ನಮ್ಮ ಕಾವೇರಿ ದಾಯ ಪಂಡ ಎಂಕಂದು ಕಾಪಿ ಕಾರ್ಡ್ ಬರೀತಿನ ಒಂಜಿ ಫಸ್ಟ್ ಕ್ಯಾರೆಕ್ಟರ್ ಎಂಕ್ ಟೀಮ್ ಜಾಯಿನ್ ಆಯ್ ಬಕ್ಕ ಫಸ್ಟ್ ಡ್ರಾಮಾ ಬೈದಿನ ನಮ್ಮ ಕಾವೇರಿ ಸೊ ಅದ್ರ ಐಟಿ ಆ್ಯಂಡ್ ಟೈಟಲ್ ರೋಲ್ ಮಲ್ತೆ ಸೊ ಅವು ಕ್ಯಾರೆಕ್ಟರ್ ಏನು ಆಬ್ವಿಯಸ್ಲಿ ಮಸ್ತ್ ಇಷ್ಟ ಇಂಕ್ ಬಕ್ಕ ಇಂಕ್ ಪಾರ್ವತಿದ ಕ್ಯಾರೆಕ್ಟರ್ ಇಷ್ಟ ಬೊಲ್ಲಿದ ಕ್ಯಾರೆಕ್ಟರ್ ಇಷ್ಟ ಬಲೆ ಚಾಬರ್ಕದ ಕ್ಯಾರೆಕ್ಟರ್ ಇಷ್ಟ ಮೇರಿನ ಐಟಿಂಗ್ ಅರವಿಂದನೊಟ್ಟಿಗೆ ಕೊಂಕಣಿ ಬರೋ ಪಾತ್ರ ಎತ್ತಂಡು ಅಪ್ಪಗ ಚೂರು ಬರೋಂತ ಇತ್ತೆ ಪೂರ ಟಚ್ ಇಜ್ಜಿದಲ್ಲ ಅಪ್ಪಗ ಪಾಪ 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 ಡೆಲ್ಲಿ ತಾವು ಲಿಲ್ಲಿ ಅಂಟ ಇಲ್ಲ ಪಪ್ಪ ಡೆಲ್ಲಿ ತಾವು ಲಿಲ್ಲಿ ಅಂಟ ಇಲ್ಲ ಪಪ್ಪ ವೈಗಿ ಕಾಲೆನ್ನಿಲ್ಲ ದೋನ್ ಒಡ್ಲಿ ತಮ್ಮಡಿ ಬ್ಯಾಗ್ ಅನ್ನಿಲ್ಲ ಪಪ್ಪ ಯಾ ಪಪ್ಪ ಅಂದ್ ಇಂಕ ಭಯಂಕರ ಜಾಲಿ ಮಾರ ಕ್ಯಾರೆಕ್ಟರ್ ಮಲ್ಪುಂಡು ಮಂಡ ಒಂದಿನ ಬಾರಿ ಬೇಜಾರಾಗ್ತೀನಿ ನಾನು ಬಾಂಬೆ ಮಟ್ಟುಂಗಡ್ ಶೋ ಮಲ್ಪನಾಗ ಪರ ನಾಟಕಕ್ಕೆ ಮತ್ತೆ ನಮ್ಮ ಎದ್ದೂರು ಮುಟ್ಟ ಆಡಿಯನ್ಸ್ ಕುಲ್ದುಪ್ಪೇರು ಗೊತ್ತಾನೆ ಅಕ್ಕಳು ಮಸ್ತ್ ಕಾಸು ಕೊಡ್ತೇನೆ ಎಲ್ಲ ಇಟ್ಕೊಳ್ವೇರು ಅಪ್ಪಗೊಂಜಿ ಜನ ಪಂತಿನತೆ ಹಬ್ಬ ಬತ್ತೇನೆ ಮಾರ ಬೇಜಾರ ಬಕ್ಕಿಂದು ಯಾನು ಉಳ್ಳಾಯ್ಬೋದು ವಾ ಬುಲ್ತುದೀನಿ ಶೀ ಇಂಚ ಪಂಡೇರಿ ಅಂದ್ ಬಕ್ಕ ಕಾಪಿ ಕಾರ್ಡ್ ಪಂಡೇರಿ ಇಂಚಿತುಲ ಅವು ಕಾಂಪ್ಲಿಮೆಂಟ್ ಅವು ಆ್ಯಕ್ಚುಲಿ ಇನ್ನ ಕ್ಯಾರೆಕ್ಟರೇ ಬೇಜಕರ ಪಕ್ಕಿದ ಕ್ಯಾರೆಕ್ಟರ್ ಈ ಬಣ್ಣ ಈಲ ಅರವಿಂದನೆಲ್ಲ ಬನ್ನಾಗ ವಂಚನೆ ಬರ್ರೆ ಹ್ಯಾಂಗೆ ಮಲ್ತೊಂದು ಸೊ ಈ ಕರೆಕ್ಟ್ ಮಲ್ತೊಂದಿಲ್ಲ ಎಡ್ಡ ಮಲ್ತೊಂದಿಲ್ಲ ಅಂತ ಅರ್ಥ ಅಂದ್ ಬಟ್ ಐ ಯೂಸ್ ಟು ಎಂಜಾಯ್ ದ್ಯಾಟ್ ಡ್ರಾಮಾ ఇంకా ಭಾರಿ ಜಾಲಿ ಅಂತಾರೆ ಪಂಡ ಮಸ್ತ್ ಸೀರಿಯಸ್ ಡೈಲಾಗ್ಸ್ ಬುಲ್ಪುನ ಪತ್ತುನ ದಾಲೇಜ ಇಟ್ ಜಾಲಿ ಬಲೆ ಚಾಬರ್ಕಾಡ್ ಅಂಚ ದ್ಯಾಟ್ಸ್ ಒನ್ ಆಫ್ ಮೈ ಫೇವ್ರೆಟ್ ಡ್ರಾಮಾಸ್ ಓವಳ ಬೇತೆ ಡ್ರಾಮಾದ ಡೈಲಾಗ್ಸ್ ನೆನಪು ಇರು ಅಂದು ಕಾವೇರಿ ಇದೆಯಾ ಟೈಟಲ್ ಸಾಂಗ್ ಅದ ಕಾವೇರಿ ಅಂದು ಅಂದು ಅವನ್ ಕಾವೇರಿ ನಕ್ಷತ್ರ ಅಂದು ಬೊಳ್ಳಿದ ಆಲು ತೆಲಿಪುವಲು ಆಲು ಬೊಳ್ಳಿದ ಪನ್ನಿಗೆ ಬೊಲ್ಲಿದ ಬೊಲ್ಲಿ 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 ಬಾನುಡು ಮಿನ್ಕುನ ಬೊಲ್ಲಿ ಭೂಮಿಗು ಬಲಗೆ ಬುಲ್ಪುನು ಕೊರುಗೆ ಇದಾಯ್ ತೆಲ್ಪರೆ ಬಲ್ಲಿ ಕತ್ತಲೆ ದಿಂಜಿದಿ ಲೋಕ ವಿಧ ವಿಧ ಜನಕುಲೆ ನರಕ ಕತ್ತಲೆ ಕಲೆನ ಬುಲ್ಪುನು ಕೊರುಲ ಬೆಳಗಾವ್ ನಂದಾದಿ ಹೆಂಗೆ ಗೊತ್ತಾಂಡು ಇರಿಗ ಇಷ್ಟ ಎಂತ ಗೊತ್ತಾಯ್ನಿ ಎಂಕು ಯಾರ ಪೊಣ್ಣು ಶುಂಠಿ ಗೊತ್ತಾಯ್ನಿ ಎಂಕು ಯಾರ ಪೊಣ್ಣು ಮೋನೆ ತುನ್ನ ಪಂತ ಮಕ್ಕಳೇ ಓ ಇಷ್ಟ ಐದಕ್ಕ ಚಿತ್ರರಂಗ ಚಿತ್ರರಂಗಡ್ ದಾದೆ ಫಸ್ಟ್ ಮೂವಿ ಮಲ್ತೀನಿ ನಾನು ಒರಿಯರ್ ದೊರಿಯಾಸಲ್ ಇರ್ತಾರೆ ಇರು ಎಕ್ಕಸ ಕಡೆ ಇರ್ತೀನಿ ಕರೆಕ್ಟ್ ಎಕ್ಕಸ ಕಡೆ ನೀನ್ ಗೊತ್ತೇ ಜೆ ಇರುಲ್ಲಾರಂದು ಆಯ್ತಾ ಎನ್ನ ಸೀನ್ ಕೇಳಲೆ ಒಂಜಿ ಎನ್ನ ಸೀನ್ ವೈರಲ್ ಆವಂದಿತ್ತನತೆ ಈರ್ನ ಸೀನ್ಲ ವೈರಲ್ ಆವಂದಿತ್ತನತ ಯಾ ನಾವು ಸೀನ್ ತೂಪಿನಿ ಭಾಷೆ ಹೋಗ್ದ ಸೀನ್ ಅಂದು ಎಂಕ ನಮ್ಮ ಬಿಚ್ಚರ್ದನೆ ಸೀನ್ ಅಂತ ಗೊತ್ತು ಜದ ಎಕ್ಕಸ ಕದನ ಕೊಟ್ಟೊಂದು ಸೀನ್ ಯಾ ತೂದಿತ್ತು ಎಕ್ಕಸ ಕಪಗ ಇರೇ ಒಂದು ವಿಷಯ ಗೊತ್ತಾನೆ ಎಕಡೆದಿಂಚಿ ನಮ್ಮ ಪುಂಡಿದ್ದ ಐತನೆ ಅದನ್ನು ಬರೋದುಂಡದೆ ಒಂಜಿ ವೈರಲ್ ಆದಿತ್ತು ಸೀನ್ ಶೋಬಿಲ್ಲ ಇರ್ಲ ಪಾತ್ರೆಗ ಎರಡು ಜನ ಪಾತ್ರೆನಾಗ ಐಟ್ ಒಂಜಿ ಡೈಲಾಗ್ ಬರ್ಪುಂಡು ಪುಂಡಿ ಬೈಪಾನ ಪುಂಡಿ ಬೈತಂಡ ಅಂದ್ ಬೈತನುಲ ಲೆಪ್ಪೋಡ ಅಂದ್ ಅವು ವಾಯ್ಸ್ ಏರ್ನ ಎನ್ನ ಓ ಪುಂಡಿ ಬೈತನ ಈರ್ ಬಂತಿ ನಾವು ದಾ ಬಂದ್ಪಾರು ಡಬ್ಬಿಂಗ್ ಅಡಿ ಆನ್ ಕೊಡ್ತೀನಿ ವಾಯ್ಸ್ ಪುಂಡಿ ಬೈತನಾ ಪುಂಡಿ ಬೈತಂಡ ಅನ್ಕೇಂಡ ಬೈತನುಲ ಲೆಪ್ಪೋಡ ಲೆಪ್ಪೋಡ ಶಾಬಾಸ್ ಅಲ್ಲ ಯಾವತ್ತೆ ಜಿಂಕ್ ತುಲ ಇತ್ತೆ ಕಡೆದಿಂಚಿ ನಮ್ಮ ಇತ್ತೆ ಪುಂಡಿ ಕನೆಕ್ಟ್ ಆನ್ ಇತ್ತ ಕನೆಕ್ಟ್ ಆನ್ ಪುಂಡಿ ನೆಕ್ಕೀರ್ ಪುಂಡಿ ಗಾರಿ ಪಾಡ್ತೀನಿ ಕೊಡತೆ ದಾದ ಪ್ರಯತ್ನ ಕಾಲಿ ಕಡೆದು ಬರ್ತೀನತೆ ಕಾಲಿ ಕಡೆ ಇನ್ನೇನೆ ಅಂಡು ಇದು ಇದು ದಾದ ಬಂಡ ಹೆಂಗೆ ಇತ್ತೆ ನೆನಪಾಯಿ ನೀವು ಅವು ಇತ್ತೆ ವೈರಲ್ ಅನ್ಪನ್ನಾಗ ಆ ಒಂದು ಕೇನಾಗ ಅಪ್ಪಗ ನಮ್ಮ ಕಾತು ಪರಿಚಯ ಇಜ್ಜಣ್ಣ ಅಂದರೆ ಚಪ್ಪ ಗುರ್ತಾನೆ ಅಪ್ಪಗ ಗುರ್ತೋಪರದಾದ ಯಾನು ಏಪ ಡ್ರಾಮಾ ಬುಡ್ದು ದುಬೈ ಪೋಯತೆ ಅವು ಟೈಮ್ ಎಂಚ ಎತ್ತಂಡು ನಮ್ಮ ಟೀಮ್ ಒಂಜಿ ಬುಡ್ನ ನಮ್ಮ ಟೀಮ್ ಬುಡ್ನ ಪಿದಾಯಿ ನಂಗೆ ಏರ್ಲ ಗೊತ್ತು ಪುಜಿ ಎಂಕ್ ಖಾಲಿ ವಿಜಯನ ಟೀಮ್ ಇಂಟ್ರೊಡ್ಯೂಸ್ ಆಯ್ನಿ ಒರಿಯರ್ ದೊರಿಯಾಸಲ ನನಗೆ ಅನ್ಬ ಒಂಜಿ ಎರಡು ಮುಂಜಿ ಡ್ರಾಮಾ ಮಲ್ತೆ ಅನ್ನ ಟೀಮ್ಡ್ ಅಪ್ಪಗ ಒಂಚೂರು ವಿಜಯನ ಟೀಮ್ ದಕ್ಕಲು ಗುಡ್ತಾಯಿರು ಆತೆ ಬಕ್ಕ ಎಂಕಿ ಏರ್ನಲ್ಲ ಗುಡ್ತೇಜ್ ಅನ್ ಬಕ್ಕ ದುಬೈ ಪೋಯ್ ಬಕ್ಕ ಅನ್ ಕಂಪ್ಲೀಟ್ಲಿ ಕಟ್ ಆಫ್ ಮುಲ್ತೆ ಅನ್ ವಾ ವಿಷಯಡ್ಲ ಇತ್ತೇಜ್ ಪಂಡ ನಾನು ಆ್ಯಕ್ಟಿಂಗ್ ಬುಡ್ದು ಒಂದು ಪೋತೀನಿ ನಾನು ಪಿರ ಆ್ಯಕ್ಟಿಂಗ್ ಬರ್ಪೆ ಅಂತ ಬರೀತಿದ್ದೆ ಅಂಚೆ ಮಂಡೇಡ್ ಪೂರ ಡಿಸ್ಕನೆಕ್ಟ್ ಆದಿತ್ತೆ ಖಾಲಿ ನಮ್ಮ ಮಕ್ಕಳನ್ನ ಪಂಡಿತ ಕಾಪಿ ಕಡ್ನಕಲ್ನ ನವೀನ ಮೊಕ್ಕಲ್ನ ಬರೋ ಬಡ್ಡೆಗೆ ವಿಶ್ ಮಲ್ತದ ಪಾತೆರ್ನ ಹೊಸ ವರ್ಷಕ್ಕೆ ವಿಶ್ ಮಲ್ತ ಪಾತೆರ್ನ ಅವು ಬುಡ್ಡ ಎಂಕ್ ಮೂಲ್ದಾದ ಅವನುಂಡು ಏರ್ ಆರ್ಟಿಸ್ಟ್ ನಕಲು ಬರೋದಿಲ್ಲ ಹಿಂಗೆ ದಾಲ ಗೊತ್ತಿತ್ತು ಸೊ ಅಂಚ ಇಂಕ್ ಎಕ್ಕಸಕ್ಕಾಗ್ಲೆ ಅನ್ ಬತ್ತೆ ಶೂಟ್ ಮಲ್ತೆ ಅಪ್ಪಗೆಲ್ಲ ಏರು ನಮ್ಮ ಮಕ್ಕಳು ಈ ರೀತಿ ಜರ ಈರೆಗ್ಲ ಇಂಕ್ಲದಲ್ಲಿ ಕಾಂಬಿನೇಷನ್ ಇತ್ತು ಜತೆ ಸೊ ಎಂಕ್ ಪೂರ ತಿಕ್ಕೊಂತೀನಿ ಮಕ್ಕಳು ಯಾರು ಭೋಜನೆ ನವೀನನ್ನೇ ಶೋಭೆ ಯಾರು ಮಕ್ಕಳೊಟ್ಟಿಗೆ ಚಿಲ್ ಮಲ್ತದ್ದು ಪೋನಿತ್ತೇನೆ ಆ್ಯಕ್ಚುಲಿ ಹಿಂಗೆ ಅಪ್ಪಗ ಪೂರ ಸಂದೀಪ ನನಗೆ ಗೊತ್ತೇ ಗೊತ್ತಾನೆ ಹಿಂಗೆ ಬಕ್ಕ ತೂನಾಗ ಸಂದೀಪನ್ನೇ ಎಕ್ಕಸ ಕಡಿತಾರೆ ಹಿಂಗೆ ಅವು ಅರಿನ್ ಬಕ್ಕ ಊರು ಬತ್ತಿ ಬಕ್ಕ ಕೂಡ ನಮ್ಮ ಬೇಲೆ ಮಲ್ತದೆ ಅಪ್ಪಗ ಹಿಂಗೆ ಕನೆಕ್ಟ್ ಆಯ್ನು ಮೇರೆ ಇಟ್ಟು ಅಪ್ಪಗ ಒಟ್ಟಿಗೆ ನಮ್ಮ ಬೇಲೆ ಮಲ್ದಾತ ಅಂಚ ಅವೇ ಬೊಕ್ಕೆ ಯಾನ್ಲ ಜಾಸ್ತಿ ಏರೆಗ್ಲ ಒಂದು ಮಿಂಗಲ್ ಒಂದಿಜ್ಜನ್ ಮಸ್ತ್ ಬಾರಿ ಎಡ್ಡೆವು ಎಂಕ ಶೈ ಫೀಲ್ ಅನ್ ಒಂಚೂರು ಮಸ್ತ್ ಓಪನ್ ಅಪ್ಪನ್ ಬಾರಿ ಕಮ್ಮಿ
ಗಿರ್ನದಲ್ಲಿ ಕಾಲ ಎಕ್ಸ್ಪ್ರೆಷನ್ ಮಾತ್ರ ಡೈಲಾಗ್ ಇದ್ದೆ ಅದು ಯಾನು ಜಾಸ್ತಿ ಪೋದು ಪಾತ್ಯರ್ನು ಯಾನು ಬಲ ಪನೊಡು ನೀರು ಇತ್ತು ಪನೊಪ್ಪಿನೇ ಕೆಟ್ಟೋರು ಇರು ಚಪ್ಪ ಒಂದು ಅಂಚೆ ಯಾನು ಜಾಸ್ತಿ ಪಾತ್ಯರನ್ನು ಬರ್ತದೆ ಇರೇ ಫೀಮೇಲ್ ಫ್ಯಾನ್ಸ್ ಮಸ್ತ್ ಒಳ್ಳಿರತ್ತೆ ಈ ಜೋರು ಇರ್ನ ಸಿಂಗಿಂಗ್ ಮತ್ತ ಎಂಡ ಪನ್ಪಿರಿ ಇರ್ನ ಮಲ್ಲ ಫ್ಯಾನ್ ಅಂದು ಗುರ್ತೊಂಡ ಹಿಂಗೆ ಕೊಂಚ ಗುರ್ತಾವಂತ ಕೊರು ಒಂದು ಗುರ್ತವಂತ ಕೊರ್ರೆ ನೀರೇ ಬೊಕ ಬಕ್ಕ ಹಾಕಲಿ ಹೆಂಗ್ ಮುನ್ಕರ್ನ ಯಾನ್ ಇಜ್ಜ ವಿಷಯ ಈರೆಗಿಂದತ್ತಪ್ಪ ಯಾನ್ ಏರೆಗ್ಲ ಯಾನ್ ಇಂಚ ಲವ್ ಮದ್ಮೆದ ಲವ್ ಅತ್ತು ಪಂಡ ಅಕುಲ ಆ ಉದ್ದೇಶ ಬರ್ತೀನಿ ಅಂಚಲ ಬರ್ಚಿ ಬರ್ಚಿ ಚೈತ್ರ ಬಚ್ಚ ಶಿ ನೋ ನೆವರ್ ನಥಿಂಗ್ ನೆವರ್ ಬೊಕ್ಕ ಬನ್ಲೆ ವೈಕಲ ಮುಗಿಯಾಡೋದು ಮನಸ್ಸುಂಡ ಅಂಜೆಗ್ ಮುಗಿಯಾಡ ಅರ್ಧ ಗಂಟೆ ಯಾವ ಎಪಿಸೋಡ್ ಬೇಗ ಮುಗಿಪುಗ ಬಕಾನ್ ಏರಿ ಏನಲ್ಲಕ್ಕೆ ಏನು ಇರತ್ತ ಅನ್ ಖುಷಿ ಆಡ್ ಆರ್ಟಿಸ್ಟ್ ಸಿಂಗರ್ ಮಾಸ್ಟರ್ ದಾನ್ ಅಂಚ ಇರ್ನ ಲೈಫ್ಡು ಒಂಜಿ ಮಸ್ತ್ ಬೇಜಾರದ ಘಟನೆ ನಡೆದದ ಒಂಜಿ 4-5 ವರ್ಷ ಒಂದು ವಿಷಯ ವಾಟ್ಸಾಪ್ಡ್ ಎನ್ನೊಂಜಿ ಮಾಮಿ ಉಳ್ಳೇರು ಅರೆಗೊಂಜಿ ಎನ್ನೊಂಜಿ ಮದ್ಮೆ ಮಲ್ಪಡು ಪಾಪ ಬಾರಿ ಆಸೆ ಕುತೂಹಲ ಇತ್ತ ಬಿಡುವೇರು ಆಸೆನ ಪೋಂಡರಿಗೆ ಬಟ್ ಆ ಟೈಮ್ಡ್ ರೆಗ್ಯುಲರ್ಲಿ ಇಂಕ್ ಒಂಜಿ ಒಂಜಿ ಸರ್ವತಮ್ ಶೆಟ್ರು ಎನ್ನ ಮಾಮಿ ಶಮಿನ ಅಲ್ವಾ ಬಕ್ಕ ಸರ್ವತಮ್ ಶೆಟ್ರು ದುಬೈದಾರ ಮಕ್ಕಳು 2 ಜನ ಏನೊಂಜಿ ಪೋಪೆಂದು ಇಂಕ್ ಪೊದುತ ಪೂರ ಕಡಪಡು ಅಂತೇಳಿ ಯಾನವೇನು ತೂಂದುಲೆ ಪಂಡ ಅವೇ ತೂದು ಅಂಚ ಮಲ್ತೊಂತೇನೆ ಓದರ ಬತ್ತರ ಪೂರ ಹೊಂತೇಜಿ ಒಂದಿನ ತೂಪೆ ಈರ್ನ ಫೋಟೋ ಬೈದನು ಪೊದುತ ಈರ್ನ ಪೊದುತ ಬೇಜಾರದ ವಿಷಯನೇ ಇಂಕ ಅವು ತೂದು ಬಾರಿ ಬೇಜಾರನ್ ಇಚ್ಚಿನ ಮಾಡು ಎನ್ನ ಪೊದು ಬೈದನ ಬೇಜಾರ ಮಾರ್ರೆ ಓ ಈಶ್ವರ ಟ್ರಾಜಿಡಿ ಯಾನಕ್ಕೆ ಮಾಮಿಡ ಕೆಂಡೆ ಇಲ್ಲಿ ಈ ಜನ ಗೊತ್ತುಂಡ ಒಂದು ಇರ್ನ ಮೆರ್ನ ಪ್ರೊಫೈಲಿಂಗ್ ಕಡಪಡ್ತೀನಿ ಅರೆ ಗೊತ್ತುಂಡ ಕೆಂಡನ್ ಅನ್ನೊಂದು ಅವಿಲೋಡ್ ಬರ ಪಾತ್ರ ಕಡಪಡ್ತೀನಿ ಇನ್ನೊಂದು 5 ಪಕ್ಕ ನಾವು ನೇರೇ ಫಾರ್ವರ್ಡ್ ಮಾಡ್ತೀನಿ ನಾನು ಇಂದೇ ಇರ್ನ ಪೊದು ಬೈದಿನಿ ತಲ ಪಂಡ್ರ ಅಂತ ಎಂಕ್ ಈರು ಒಂದು ನಿಮಿಷ ಈರ್ತಲ್ಲ ಗೊತ್ತಿತ್ತ ಕಡಪಡ್ತೀನಿ ಅತ್ತದ ಎಂಕ್ ಗೊತ್ತಿಜ್ಜಂಡ್ ಎಂಕ್ ಬಟ್ ಅವೇ ಅವು ಅಂಡಲ ಮಲ್ಲೇಜ್ ಎಂದು ಗೊತ್ತಿಜ್ಜನ ಕಡಪುಣ್ಣ ಅಂಡಲ ಮಲ್ಲೇಜ್ ಎಲ್ಲಿಯ ಟ್ರಾಜಡಿ ಗೊತ್ತಿತ್ತದ ಕಡಪುಡ್ದನ್ನ ಏರ್ಮಲ್ಲ ಟ್ರಾಜಡಿ ಅವೇ ಪೊದು ಬತ್ತಿತ್ತೇನೆ ಎಂಕಲ ಎಂಕ್ ಆ್ಯಕ್ಚುಲಿ ಇರ್ ಪನ್ನ ಗೊತ್ತು ಪೊದು ಬೈದನಂದು ಬೊಕ್ಕ ಎಂಕ ಓಕೆ ಪಂಡ್ರಲ್ಲತ್ತು ಏನೇನು ಓಕೆ ಪನ್ಪಿನಿ ಈರ್ನ ಪೊದು ಎಂಕ್ ಬೈದಿನಿ ಈರಿನ ಜನ್ಸಾವನು ಓಕೆ ಓ ಎನ್ನ ಬೈದಿನತ್ತ ಎಂಕ್ ಬೈದಿನತ್ತದ ಇರ ಬೈದಿನತ್ತು ಎಂಕ್ ಬೈದಿನಿ ಇರ್ನ ಪೊದು ಎನ್ನ ಮಾಮಿ ಹೆಚ್ಚಿನ ಅಂಶ ಖಾಲಿ ಆಕ್ಟರ್ ತು ಏರ್ತೋ ಜೋಡು ಅಂಚ ಮ್ಯಾಚ್ ಬೊರ್ಚಿ ಬನ್ನಿ ಯಾನ್ ಇತ್ತಲ ಬೊರ್ಚ ಬಂತೆ ಏರ್ನ ಪೊದು ಬತ್ತಿನಲ್ಲ ಅತ್ತೆ ಈ ರಂಚ ಅತ್ ಎಕ್ಸ್ಪ್ಲನೇಷನ್ ಕೊಲ್ಲ ದಾಯ್ ವಾ ಆಂಗಲ್ ಬೊರ್ಚಿ ಬಂಡರ್ ದಾಯ್ ಬಂಡ ಇಂಕ ಅಲ್ಲ ಈ ಮೋನೆ ನಂಚ ಪುರ ಮಂತ ಪಂಡ ಎಲ್ಲ ಬೊದು ಬರನೆ ಈರಂದತ್ತಿ ಇಂಕ ಮದ್ಮದ ವಿಷಯ ಮಲ್ಲ ಲವಲ ವಿಕೆಜ್ಜಿ ಪಂಡ ಪಾರ್ಟ್ನರ್ಶಿಪ್ ಬೋರ್ಡು ಕಂಪ್ಯಾನಿಯನ್ಶಿಪ್ ಬೋರ್ಡು ಅವು ಮತ್ತೊಂಡು ಒಂಜಿ ಪಾರ್ಟ್ನರ್ ಬೋರ್ಡು ನಮ್ಮ ಮನಸ್ಸಿನ ನಮ್ಮ ಲೈಫ್ನ ಒಂದು ಶೇರ್ ಮಲ್ಪರೆ ಒಂದು ಎಡ್ಡೆ ಅನಾಗ ಬರ್ತದೆ ಖುಷಿ ಇಟ್ಟು ಪನ್ನರೆ ಸೆಲೆಬ್ರೇಟ್ ಮಲ್ಪರೆ ಅದು ಅಲ್ಲ ಬೇಜಾರು ಪನ್ನರೆ ಅವು ಮತ್ತೆ ಬೋರ್ಡು ಬಟ್ ದಾದಂದು ಅಪ್ಪಗೆ ಈರ್ನ ಒಂಚೂರು ಬೇಜಾರದ ಸಂಗತಿ ಇತ್ತು ನಿಂಗೆ ಆಲ್ರೆಡಿ ಗೊತ್ತಿತ್ತು ನಾನು ಐಕ್ ಟ್ರಾಜಡಿ ಎಂದು ಬನ್ನಿ ಅತ್ತ ಮಾರ ಈಜಂತ ಹಿಂಗೆ ಬೋದು ಬೈದಿನತ್ತ ಅಂದು ಎನ್ನ ಬೇಜಾರು ಈರೊಂಚೂರು ಬೇಜಾರಿತ್ತಾರೆ ನಿಂಗೆ ಅಪ್ಪ ಗೊತ್ತಿತ್ತು ಬೇಜಾರು ನಾವು ಈರ್ ಮಾಡೋದು ಅಂಚ ಅವು ಪೂರ ಅಕ್ಲೆ ಗೊತ್ತು ಜತ ಅಕ್ಕಲು ಈರ್ನ ಇಲ್ಲದ ಅಕ್ಕಲು ಕಡಪುಟ್ರಿಂದ ಅಕ್ಕಲ್ಲ ನೋಟಿಸ್ ಪಟ್ಲಕ ಪಟ್ಟದಿಲ್ಲ ಎಂಕದಲ್ಲಿ ಬೇಜಾರು ಇಜ್ಜಂಡಿ ಅಂದೇ ಇಜ್ಜಂಡ ಯಾನ್ಲ ಇರ್ಲೆಕ್ಕನೆ ಯಾನಿತ್ತೆ ಯಾನ್ ಒಂದು ಮದ್ಮೆದ ವಿಷಯ ಅಂತ ಬಂದಾಗ ಸಿ ಮ್ಯಾರೇಜ್ ಇಸ್ ಆಲ್ ಎಂಜಿನ ಬಂದ್ಬೇರು ಈರ್ ಪನ್ಲಿ ಹೆಂಗ್ ಗೊತ್ತು ಅತ್ತ ಪೂರ ಸುರುಮಂತೆ ಕೊಂಡು ಕೊನೆಯಾರ ಗೊತ್ತಾ ಒಂದಿಜ್ಜಿ ಮಿತ್ ಬರೆದು ಪುಂಡಿಗೆ ಹನೆಟ್ ಎವ್ರಿಥಿಂಗ್ ರಿಟರ್ನ್ ಇನ್ ಅವರ್ ಫಾರ್ ಹೆಡ್ ಸೊ ಗಾಡ್ ವಿಲ್ ಡಿಸೈಡ್ ವಿ ಶುಡ್ ಥಿಂಕ್ ಪಾಸಿಟಿವ್ ದಟ್ಸ್ ಇಟ್ ಯಾನ್ ಪಾಸಿಟಿವ್ ಇಲ್ಲಪ್ಪ ಯಾನ್ ಅವೇ ಪನ್ಪಿನಿ ದೇವರನ್ನ ಹಂತಡ್ ಬಚಾವ್ ಮಲ್ದೇರ ಗುವೆಲ್ಲಾಗಿ ನಡೆದು ಪಂಡ ಇಂಚ ಕೈತ್ತಲ್ ಮುಟ್ಟಬಹುದು ಅಪ್ಪಗ ತೋಜಿದೀನಿ ಯಾಪ ಗುವೆಲ್ ಬರ್ಚಿ ಬಂದು ಅಲ್ತಡ್ ಬಿರ ಬೈದಿನಿ ನಾನು ರಾಂಗ್ ಡಿಸಿಷನ್ ಎನ್ನ ಪದು ಬನ್ನ ಗುವೆಲ್ ನೆನ್ನ ಸಮುದ್ರ ನೆನ್ನ ನೋಡಿತ್ತನು ಈರ್ನ ಗುವೆಲ್ ಅತ್ತ ಇದಾದ ಅನ್ಪೇರಿಯೇ ಓ ಶಿಟ್ ಹಿಂಗ್ ಕಲ್ಪನಾ ಕೇದು ದಿ ಒಂಜಿ ಮಲ್ಲ ಪೊಟ್ಟು ಪುಣದ ಕೆಲವೊಬ್ಬರು ಇಲ್ಲದ ಪಿರಮಿಡ್ ಜೋಕ್ಲೆ ನಾಮಿಗೆ ಪೋರ ಉಡುಪುಜಿ ಇದಾದ ಅನ್ಪಿನಿ ಮಸ್ತು ಗುಂಡಿದ ಕಲ್ಪನೆನಾ ಓಕೆ ಇಂಕ ಅಂಚ ಗೂವೆಲ್ ನೆನ್ನದಿಜ್ಜಿ ಕಲ್ಪನೆ ಹೆಂಗೆ ನೀನು ಕಲ್ಪನೆನೇ ಮಾಡ್ಬೇಕು
ತಿರಗಿ ಪಂದಿತ್ತಾರೆ ಇದಕ್ಕೆ ಬೇಜಾರು ಪನ್ರೆ ಖುಷಿ ಪನ್ರೆ ಸೊ ಯಾನ್ ಬೇಜಾರ್ಗೆ ಖುಷಿಗೆ ಉಪ್ಪು ನಾನು ಯಾನ್ ಇತ್ತೆ ಓಲ್ ಗೊತ್ತೇನೆ ಬೇಜಾರು ಖುಷಿ ಪಾತೆರ್ನು ಮಂಟ ಪೊಡ್ಲ ಥೆರಪಿಸ್ಟ್ ಡಾಲ ಥೆರಪಿಸ್ಟ್ ಇರೋ ಏನೊಂದು ಥೆರಪಿಸ್ಟ್ ಉಳ್ಳರು ಬಾರಿ ಎಡೆ ಕೊಂಜು ಪೊಂಜವಾರ ಅರೆ ಒಂಜಿ ಒಂಜರ ಗಂಟೆಗೆ ಈತ ಕಾಸು ಕೊರಂಡ ಅರ್ಡೆ ಏತಲ ಬೇಜಾರ್ಲ ಪಸರುಳ್ಳಿ ಕುಚಿಲ ಪಾತ್ರ ಅವ್ರು ರಗಾಲೆಜ್ಜಿ ಒಂದು ಪುರ ನಮ್ಮ ಅರ್ಧ ಆರು ಮಾತ್ರ ಇಂಗ್ಲೀಷ್ಲ ಹಿಂದಿಲ ಮಾತ್ರ ಏರು ಹೋಯ್ತು ಪಾತಿರುವರು ಏನು ರೆಡ್ ಎಡ್ಲ ಬತ್ತಾರ ಏರು ಪಾತಿರುವರೆ ಬೊಕ್ಕ ಅರೆಗೆ ಮಂಡೆಚ್ಚ ಶುರು ಆಪುಣ ಹೆಂಗೆ ಪೋಡಿ ಆರು ಉತ್ತರ ಕೊರಡತ್ತೀರಿಗೆ ಸೊಲ್ಯೂಷನ್ ಕೊರಡತ್ತ ಯಾ ಐ ಕ್ಯಾನ್ ಮ್ಯಾನೇಜ್ ನೋ ಅವು ಪುರ ತಾಲೆ ಬಡ್ಚೀರೆ ಖಾಲಿ ಪಾತ್ರ ಒಂದೇ ಪುರಂದಂಡ ಅವಲಾವು ಎರಡು ಎಂಡ ತಾರ್ಡ ಯಾನಿಜ್ಜಿ ಯಾನ್ಲ ಅಂಚ ಇತ್ತಪುರ ಮಂಚ ಇತ್ತಪುರ ಬೇತಕ್ಲ ಬೇಜಾರು ಬೇನೆ ಬೇಸರ್ಕೆ ಏನೋಡಂಡ ಸ್ವಲ್ಪ ನಿಮಿಷಗ ಈ ತಾಪುಂಡು ಫೋನ್ ಪಾತಿರ್ಲಿ ಅಂಚ ಫೋನ್ ಪಾತಿರ್ನೆ ಬೊಡ್ಚಿ ಫೋನ್ ಒಂದು ವಿಡಿಯೋ ಕಾಲ್ ಮಾತ್ರ ಝೂಮ್ ಆರು ಮೂಲುಪುನತ್ತ ಟೊರೊಂಟೊ ಉಡುಪುನ ಇಂಡಿಯನರು ಪೂನಾದಾರು ಓಲುಪುನ ಟೊರೊಂಟೊ ಟೊರೊಂಟೊ ಉಡುಪುನ ಆ್ಯಕ್ಚುಲಿ ಐದ ಪ್ರೊನೌನ್ಸಿಯೇಷನ್ ಇಸ್ ಟೊರೊನೊ ಟೊರೊಂಟೊ ಮೂಲೆ ಐತೆ ನಮ್ಮ ಹತ್ತಿ ನಮ್ಮ ಕೆನಡದವ್ರು ಯಾನ್ ಇರ್ಕುಲ್ಶೇಖರ್ ಅವ್ನು ಬರೋದು ನಾನು ಕರೆಕ್ಟ್ ಟೊರೊಂಟೊ ಹೆಂಗೆ ಗೊತ್ತಿತ್ತು ಪೋತಾರೆ ಎಂಕಲ್ ಫ್ಯಾಮಿಲಿ ಟೂರ್ ಪೂರ ಪೋ ಅಂತ ಭೂತೋಗಿ ಮತ್ತೆ ಅವಪ್ಪಿನ ಒಳ್ಳೆಯವ್ರನ್ನ ಅಮ್ಮನ ಫ್ಯಾಮಿಲಿ ಅವಳು ಪಪ್ಪನ ಫ್ಯಾಮಿಲಿ ಇಂಚ ಆಸ್ಟ್ರೇಲಿಯಾ ಎಂಗ್ಲು ಇಯರ್ಲಿ ಒನ್ಸ್ ಪೋಪ ವೆಕೇಶನ್ ಚಿನ್ನ ಡ್ಯಾಡಿಗೆ ರಜೆ ಪೂಜೆ ಈ ರೇಪರ್ದಿಂಚಿ ಡ್ಯಾಡಿ ಶುರು ಮಾಡ್ತೀನಿ ಇನ್ನಿಡ್ದು ಕಾಂಡಿಡ್ದು ಈಗ ಬರ್ಪಾರಂತ ಗೊತ್ತಾಗಿಬಿಟ್ಲೆ ಡ್ಯಾಡಿ ಮಂತ್ ಈಗಿನ ಅಮ್ಮೇರಂದೆ ಎಸ್ ಚಿಂಪು ಅವೇ ನಮ್ಮ ಮ್ಯಾರೇಜ್ ಆಯ್ತಾನೆ ಅಂತ ಬರೋ ವಿಷಯ ಬರುತ್ತೆ ಎಕ್ಸ್ಪೆಷಲಿ ಅಲ್ಲ ಮ್ಯಾರೇಜ್ ಬರ್ಚಿ ಆ ಇಂಚಿನ ಉಪ್ಪುಗ ಸಿಂಗಲ್ ಉಪ್ಪುಗ ಖುಷಿ ಟುಲ್ಲೆ ಅವು ಒಂಜಿ ಮೆಂಟಾಲಿಟಿ ಐತೆ ಇರ್ಬನ್ ಲೆಕ್ಕನೆ ಹೌದಾ ಆರ್ಟಿಸ್ಟ್ ನಕ್ಲಿಗೆ ಅಂಚಿನ ಮೆಂಟಾಲಿಟಿ ಬರ್ಪುನ ಅದು ಮಸ್ತ್ ಜನಕ್ಕೆ ಇಂಚ ಉಪ್ಪುಂಡ ಹಿಂಗೆ ಗೊತ್ತು ಜಿ ಬಟ್ ಐ ಥಿಂಕ್ ಆರ್ಟಿಸ್ಟ್ ನಕ್ಲಿಗೆ ಅವು ಜಾಸ್ತಿ ಕನ್ವೀನಿಯಂಟ್ ಆಪುಂಡು ದಾಪಂಡ ನಮ್ಮ ಓಲ್ಪಲ ಒಂಜಿ ಜಾಗಡ್ ಉಪ್ಪುಜ ನಾವು ಮಸ್ತ್ ತಿರ್ಗೊಂಡು ಉಪ್ಪ ನಮ್ಮ ಫೀಲ್ಡ್ ಅದು ಕಾಂಪ್ಲಿಕೇಟೆಡ್ ಉಪ್ಪುಂಡು ತಿಕ್ಕಂಡಲ್ಲ ನಮಕ್ ನಮ್ಮ ಇಂದೇ ಫೀಲ್ಡ್ ಆಯಡ ಬೆಟರ್ ಅಂದ ಆಪುಂಡು ಇಂಕ ದಾಪಂಡ ಒಂಜಿ ಅಂಡರ್ಸ್ಟ್ಯಾಂಡಿಂಗ್ ಉಪ್ಪುಂಡು ದಾಪಂಡ ಈ ಫೀಲ್ಡ್ ಇಜ್ಜಾಂದಿ ನಕ್ಲಿಗೆ ಈ ಫೀಲ್ಡ್ ಎಂಚ ವರ್ಕ್ ಆಪುಂಡು ಅವು ಗೊತ್ತು ಉಪ್ಪುಜಿ ಆ್ಯಂಡ್ ಅವು ಅರ್ಥ ಮಲ್ಪ ಇರಲ್ಲ ನಮಕ್ ಪಂಡ್ರೆ ಆಪುಜಿ ಸಾಧ್ಯ ಉಂಡ ಇಜ್ಜಾಂದು ಸೊ ಅವು ಮಸ್ತ್ ಮಲ್ಲ ಫ್ಯಾಕ್ಟರ್ ಆಪುಂಡು ಈ ಫೀಲ್ಡ್ ಬಕ್ಕದುಲೆ ಪೊನ್ನುಲೆಗ್ ನಿಕ್ಲೇಗ ಆನ್ಲೇಗ್ ಅಂಚಿನದ ಅಲ್ಲ ಒಂದಿಜ್ಜಿ ಪೊನ್ನುಲೆಗ್ ಮೋಸ್ಟ್ ಜನ ಇಜ್ಜಿ ಪೊನ್ನುಲೆಗ್ ಮಸ್ತ್ ಡಿಮಾಂಡ್ ಉಂದು ಉಪ್ಪುಂಡುಕಿ ಮದ್ಮೆ ಬಕ್ಕ ಉಂತಾವಡು ಉಂದು ದಾಗ್ ಉಂತಾವಡು ಇಟ್ಸ್ ಮೈ ಪ್ರೊಫೆಷನ್ ಹಿಂಗೆ ಒಂದು ಬುಡ್ನ ಬೇತದ ಅಲ್ಲ ಗೊತ್ತುಜ್ಜಿ ಮಲ್ಪರೆ ಸೊ ಯಾನ್ ಬುಡ್ರೆ ರೆಡಿ ಇಜ್ಜಿ ಸೊ ತುಲೆ ಒಂದು ಪ್ರೊಫೆಷನ್ ಹಿಡಿದು ಪಿದಾಯಿ ಅವು ಬಂಗ ಆಪುಂಡು ಅಕ್ಲೆಗ್ ನಮ್ಮ ಪ್ರೊಫೆಷನ್ ಅರ್ಥ ಮಲ್ತೊಂಡ್ರೆ ಬಂಗ ಆಪುಂಡು ನಮ್ಮ ಒಂಚೂರು ಯಾನ್ ಎಫರ್ಟ್ ಪಾಡ್ನಂಡ ಪಾಡುಲಿ ಇಂಕ ಪಂಡ್ರೆಕಿ ಇಂಚ ಒಂದು ಇಂಡಸ್ಟ್ರಿ ಇಂಚ ಉಂಡು ಬಟ್ ಅವು ಸ್ಟಿಲ್ ಇನ್ಸೆಕ್ಯೂರಿಟೀಸ್ ಇತ್ತಂಡ ನಮ್ಗೆ ದಾದ ಮಲ್ಪರ್ಲ ಆಪುಜಿ ಇಂಡಸ್ಟ್ರಿದ ನಮ್ಮ ತೂ ಒಂದು ಲಂಚ ಬೊರ್ಚಿಂದ ಆಪುಂಡು ಆತೆ ಅವೇ ಕಾರಣ ಆತೆ ದಿಸ್ ಇಸ್ ಗುಡ್ ಇಂಡಸ್ಟ್ರಿ ದಾಯ ಬೊರ್ಚಿಂದ ಆಪುನಿ ಅವೇ ಅಕಲ್ನ ಲೈಫ್ ಮಸ್ತ್ ಆನುಲ ಲೈಫ್ ಒಂಚೂರು ಬೇತನೆ ರೀತಿ ಉಪ್ಪುಂಡು ಎಂಚ ಉಪ್ಪುಂಡು ಬಿಸಿ ಉಪ್ಪೆರ್ ಅಕುಲ್ ಮಸ್ತ್ ಅಕಲ್ನ ಪ್ರಯಾರಿಟೀಸ್ ಬೇತೆ ಉಪ್ಪುಂಡು ಸೊ ಅವು ಸಮ್ಮನ್ ಹೂ ಕ್ಯಾನ್ ಬ್ಯಾಲೆನ್ಸ್ ಬೋತ್ ಅಂಚಿನ ತಿಕ್ಕರೆ ಒಂಚೂರು ಬಂಗ ಉಂಟು ಸೊ ದಾಲ ಬ್ಲೇಮ್ ಇಜ್ಜಿ ಇಟ್ ಈಸ್ ಡಿಫಿಕಲ್ಟ್ ಒಂಜಿ ರಿಲೇಷನ್ಶಿಪ್ ಮೇಂಟೈನ್ ಮಾಡ್ತಂದು ಬಕ ಯಾನ್ ಮಸ್ತ್ ಡಿಮಾಂಡಿಂಗ್ ಯಾನ್ ಪಂಡ ಟೈಮ್ ಕೊರ್ಪಿನ ವಿಷಯ ಆವಡು ಅವೇ ಇಂಕ್ ಪಂಡ ಇಂಕ್ ಮಸ್ತ್ ಟೈಮ್ ಕೊರೋಡು ಇಂಕ್ ಟೈಮ್ ಒಟ್ಟಿಗೆ ಏನೊಂದು ರಿಲೇಷನ್ಶಿಪ್ ಇರ್ತಾಡ ಬಕ್ಕ ಇಂಕ್ ಅವು ರಿಲೇಷನ್ಶಿಪ್ ಹಿಂಗೆ ಮಸ್ತ್ ಇಷ್ಟ ಆಪುಂಡು ಇಂಕ ಅವು ಜನ ಮಸ್ತ್ ಇಷ್ಟ ಆಪುಂಡು ಸೊ ಇಂಕ ಏಪಲ ಪಾತ್ರ ಒಂದು ಉಪ್ಪೋಡು ಫುಲ್ ದಿನ ಕಮ್ಯುನಿಕೇಟ್ ಮಲ್ತೊಂದು ಉಪ್ಪೋಡು ದಿನೊಲ ಮೀಟ್ ಆವೋಡು ಬಕ್ಕ ನಮ್ಮದ ಅಲಪಿದಾಯಿ ಪೋಪಿನ ಟೈಮ್ ಸ್ಪೆಂಡ್ ಮಾಡಿ ಮೀಟ್ ಆಪುಂಡು ಇಂಚ ಚಿಂಪು ಆವೋಡು ಬೋರ್ಡ್ ಅಂಡ ಮ್ಯಾಟ್ರ್ ಆಪುಂಡು ಆವೋಡು ಇಂಕ ಅಂಚ ಬೋರ್ಡು ಇಜ್ಜಿನ ಬೊಚ್ಚು ಅವೇ ಬನ್ನಿ ಯಾನ್ ಒಂಚೂರು ಎನ್ನ ಡಿಮಾಂಡ್ಸ್ಲ ಜಾಸ್ತಿ ಉಂಡು ಬಕ್ಕ ಯಾನ್ ಇಂಚ ಕಾಂಪ್ಲಿಕೇಟೆಡ್ ಟಾಪಿಕ್ಸ್ ಪೂರ ಇಂಕ ಅಪ್ಪಾಪಗನೆ ರಿಸಾಲ್ವ್ ಮಲ್ಪೋಡು ಪಾತಿರ್ದು ಯಾನ್ ಮಸ್ತ್ ಇಂಚ ಸೈಯಡ್ ಮಲ್ಲೇಜಿ ಹಿಂಗೆ ಹೆಚ್ಚ ಕುಳ್ಳರ ಆಪುಜಿ ದಾರಿ ಉಂಡವು ತೋ ಅವು ಕಾನ್ಫ್ಲಿಕ್ಟ್ ಮ್ಯಾನೇಜ್ ಮಲ್ಪರೆ ಗೊತ್ತು ಬೋಡು ಆ ಇಮೋಷನಲ್ ಇಂಟೆಲಿಜೆನ್ಸ್ ಆ ಲೆವೆಲ್ಡ್ ಬೋಡು ಇತ್ತಂಡ ಅಂಚ ಬೋಡು ಇಜ್ಜಿಂದ ಬರ್ತಿ ಮಲ್ಲೇಜಿ ಅಂಚ ಸೊ ಇಟ್ಸ್ ಲಿಟಲ್ ದ ಬಾರ್ ಇಸ್ ಹೈ ಅಂಚ ಮೀನು ಏರಲ್ಲ ಇತ್ತಂಡ ಎಂಗೆ ಫೋನ್ ಮನ್ಪಲೆ ಯಾನು ರಪ್ಪ ಚಿಂಪನ್ ಕಾಂಟ್ಯಾಕ್ಟ್ ಆಪ ದಿನೆಲ್ಲ ತಿಕ್ಕೊಡಂದ ಎಡಿಟರ್ ಹಾಕ್ಲಿಗಂತ ಬೇಲೆ ಕಮ್ಮಿ ಪಾಪ ಎಡಿಟರ್ ನಕ್ಲಿಗೆ ಎತ್ತು ಬೇಲೆ ಪುಂಡು ಇರಿನ್ ನೈಟ್ ಹಾಕ್ಲಿಗೆ ಬೇಲೆ ಮಲ್ಪೊಲಿ ನಮ್ಮ ಎತ್ತ ಒಟಾರ ಬಗಲು ಹಾಕ್ಲಿಗೆ ಉಗ್ಲೊಂದು ಅವೇ ನೈಟ್ ಇದಾಯ್ತುಲೆ ನೈಟ್ ಜೆಪ್ಪುಡತ್ತ ನರಮನಿ ಅಂಚ ತೋಡಿ ಆಪುಂಡು ನೈಟ್ ಪೋಂಡ ಜೆತ್ತೊಂಡು ಇಜಿನ ಬಾಡಂಚಿ ನಮಕ್ ತಾನೆ
ಪೂರಲ್ಲ ಬಾಯ್ ಐ ಡೋಂಟ್ ಥಿಂಕ್ ಹೆಂಗೆ ಕಾಪುನ ಎಡಿಟರ್ ನಕ್ಲಿ ಪೂರ ಭಯಂಕರ ಬೇಲೆ ಉಂಡು ನಮ್ಮಿಂದ ಐತೆ ಯಾಕೆ ಮಲ್ತು ಪೋಪ ಅಕ್ಲಿ ಇವಾಗ ಏತ ಬೇಲೆ ಉಂಡು ಅಲ್ಲಿ ಪಡ್ನೆಟ್ಟೆ ಕುಲ್ಲವನ ಮುಲ್ಪಡ ಅಲ್ಪ ಕುಲ್ಲವನ ಪುರ ಇರಗೆ ಈರು ತೂಪು ನಂಜಿ ನಾನು ಇರಗೆ ಒಂಜಿ ಜಾಬ್ ಉಡುಪುಡೆ ಫ್ರೀ ಉಪ್ಪೊಡು ಅಂಡ ಕಾಸು ಉಪ್ಪೊಡು ಫ್ರೀ ಉಪ್ಪೊಡು ಕಾಸು ಉಪ್ಪೊಡು ಇಚ್ಚಿ ಅಂಚ ನಂಗೆ ಪಂಡ್ರೆ ಆಪುಜಿ ಅವು ಒಂಜಿ ಜನತ ಮಿತ್ ಡಿಪೆಂಡ್ ಆಪು ನಮ್ಮ ಇಂಚ ವೈಬ್ ಮಲ್ಪುವ ಆಯ್ ಬೆನಿಯರೆ ಬಲ್ಲಿ ಕಾಸು ಉಪ್ಪೊಡು ಇಜ್ಜಿ ಬೆನೋಡು ಬಾಪ್ರೇ ಬೆನೋಡು ಅಂದೆ ಬೆನ್ಪಿನ ಇಸ್ ಇಂಪಾರ್ಟೆಂಟ್ ಪ್ರೈವೇಟ್ ತುಲ ದಿನೋಲ ಮೀಟ್ ಆಪಿಟ್ ಮನೆ ಅಂಚತ್ ಮನ್ಪಿನಿ ಅಟ್ಲೀಸ್ಟ್ ನಮ್ಮ ಒರಿಯನ ಲೈಫ್ ಉಲ್ಲ ಅಂತ ಫೀಲ್ ಆವಡು ಇಂಚೊಪ್ಪರ ಬಲ್ಲಿಕ್ಕೆ ನಮ್ಮೊಂದು ರಿಲೇಷನ್ಶಿಪ್ ಇಡ್ತಿಲ್ಲ ಯಾನು ನೋಡ್ತಿಲ್ಲ ಹಿಂಗೆ ಅವು ಜನ ಟೈಂಗಿತ ಪಾತ್ರ ಒಂದಿಚ್ಚಿ ಅಂಚ ಮತ್ತೆ ಹೆಂಗೆ ಅಂಚ ಮತ್ತೆ ಅವು ಏನು ನೋಡಿ ಯಾನ್ ಮಸ್ತ್ ಅವು ಬಗ್ಗೆ ಪೂರ ಯಾನ್ ಬಗ್ಗೆ ಭಯಂಕರ ಓವರ್ ಥಿಂಕ್ ಮಲ್ಪೆ ಸೊ ದಾಯ್ಗತೆ ಆತ ಅವು ದುನ್ನ ಗೆತ್ತೊಂಡ್ರೆ ಒಂದು ಜನ ರೆಡಿ ಜಡನ ಮಂಚ ಪೋಪಿನ ಬಲ್ಲಿ ದಟ್ ಇಸ್ ಟ್ರೂ ಯಾ ದಟ್ ಇಸ್ actually heart touching because yan inchigla ulla like if the person I'm in a relationship with akala life dala avunditunda it will be as good as enna life love avundu edde avadu hal avadu enna partner life dala kashta avunditunda yan la always zone udupan so enk anchane bodu equal unda if you expecting something means you should accept exactly everything right? I am a proper giver yan in relationship yan full invest apan 100% invest apan तो ಎಂಕ್ ಇಂಚ ಯಾನು ರಿಲೇಷನ್ಶಿಪ್ ಇಡ್ತಾಡ ಎನ್ನ ದಿನತ ಒಂಜಿ ನಿಮಿಷ ಇಂಚ ಪೋಪುಜಿಗೆ ಅವು ಜನ ಎನ್ನ ಮನಸ್ಸಿಡಿಜ್ಜಿ ಐ ವಿಲ್ ಬಿ ಥಿಂಕಿಂಗ್ ಕಾನ್ಸ್ಟೆಂಟ್ಲಿ ದಟ್ ಪರ್ಸನ್ ವಿಲ್ ಬಿ ಇನ್ ಮೈಂಡ್ ಅವು ಎನ್ನ ಕೆಪಾಸಿಟಿ ಅವೇ ಕೆಪಾಸಿಟಿ ಎದುರ್ದೆ ಎಲ್ಲ ತಿಕ್ಕೆರಡ ಫೈನ್ ಇಜ್ಜಿಂದ ಇಟ್ಸ್ ಓಕೆನೋ ಅಂದೆ ಮದಿಮೆ ಆದ ಬೋಕ್ ಯಾನ್ ಎನ್ನ ಒಂದು ಕ್ವಾಲಿಟೀಸೇ ಬೆಸ್ಟ್ ಉಂದೇ ಕರೆಕ್ಟ್ ಯಾನ್ ಅಂಚ ತೋನಿ ಯಾನ್ ಇಂಚ ಅಂತ ಪನ್ಪಿನ ಯಾ ಯಾನ್ ಇಂಚ ಬನ್ನಾಗ ಪನ್ಲೆ ಗೊತ್ತು ಬೋಡಿ ಇರೆ ಎಂಚ ಇರೆ ಗೊತ್ತಿತ್ತಂಡ ಇಟ್ ವಿಲ್ ಬಿ ಹೆಲ್ಪ್ಫುಲ್ ನಾನು ಇಂಚ ಪಂಡ ಒಂದು ಮದ್ಮೆ ಆದ ಪೊನ್ನು ಸಪ್ತಪದಿ ದೊಂಕುದು ಉಲೈ ಬರ್ಪಲತ್ತೆ ಸಪ್ತಪದಿ ದೊಂಕುದು ಉಲೈ ಓಡಿ ಅರ್ಪುನು ತೊರ್ತು ಬರ್ಪಿನ ಸಪ್ತಪದಿ ತೊರ್ತು ಉಲೈ ಬರ್ಪಲದೆ ಉಲೈ ಬತ್ತಿ ಬೊಕ್ಕ ಅದೇನು ಭಾರಿ ಖುಷಿ ಖುಷಿ ಇಟ್ಟು ಓಡು ಒಂದು ಆಸೆ ಪಂಡ ಎಂಚ ಪಂಡ ತಟ್ಟೊಂದೇ ಅಟಿದೋನೆ ಪೋಡಿಯಾನು ಐದು ఒక ತಟ್ಟೊಂದೇ ಪಿದೆ ಕೊನೋಡು ಇನ್ನೇ ನಾಯ್ದಕ್ಕೆ ಇನ್ನಿಯ ತಟೋಂದೆ ಇಲ್ಲ ಬರ್ಪಿನಿ ತಟೋಂದೆ ಪಿದೆ ಬರ್ಪಿನಿ ಪಂಡ ಆತ್ ಮೋಕೆ ತೋಚ್ಪೋಡು ಯಾನು ಅಲ್ಲಿ ಸೊ ಎಂಕ ಆತ್ ಮೋಕೆ ತೋಚ್ಪೇರಂಗೆ ಟೈಮ್ ಇಜ್ಜಿ ಸಿ ಗುಡ್ ದೆನ್ ಗುಡ್ ಐ ಅಪ್ರಿಷಿಯೇಟ್ ಮೆನ್ ಹೂ ನೋ ಕಿ ಎಂಡ ಟೈಮ್ ಇಜ್ಜಿ ಸೊ ಯಾನ್ ಸಿಂಗಲ್ ಉಲ್ಲ ಗುಡ್ ಅಂಚೊಪ್ಪು ಸೊ ಅಂಚಾದುಪ್ಪನಾಗ ಯಾನೇ ಇಲ್ಲ 12 ಗಂಟೆಗೆ 1 ಗಂಟೆ ರಾತ್ರಿ ಬರ್ಪುನು ಬೊಕ ತಟ್ಟೆರೆ ಜನ ಬೇತೆ ದಿಯೋಡು ದಿಯೋಡು ನಿಜ್ಜಿ ಅವನ ಆಪುನು ನಾತಿಗೆ ಅಂಚಿನ ಮಸ್ತ್ ತೂತಾನೆ ಅಯ್ಯೋ ದೇವ ಹಾ this is joke of the part of the part of ಅದೇ ಅಂಚಪಡೆ ಸರಿ ನಮ್ಮ ಮೂವಿಡ್ ಇರನ ಫೇವರೇಟ್ ಮೂವಿ ಓ ಕ್ಯಾರೆಕ್ಟರ್ ಇರಗೆ ಇಷ್ಟ ಏನೆ ಎನ್ನ ಫೇವರೇಟ್ ಮೂವಿ ಪಂಡ ಎಕ್ಕಸಕ ಇಷ್ಟ ಫಾರ್ ಮೆನಿ ರೀಸನ್ಸ್ ಇಂಕ ಮೂವಿ ಇಷ್ಟ ಐದು ಬಕ್ಕ ಎಂಕ್ ಕ್ಯಾರೆಕ್ಟರ್ ಯಾನ್ ಮಲ್ತಿನ ಇಂಕ ಖುಷಿ ಆಗಿನ ಪಂಡ ಡೇರ್ ಡೆವಿಲ್ ಮುಸ್ತಫಾ how many movies you are acted I think around 12 or 14 in correct niganti javishod baga itte onji movie maltondulane outline onji edde role ink basically yan attande onji dada perform malpare dikkondu aw roles ishta yan usually tulu movies idu enchina role malpetite ekka sakada award raj sounds and lights award aw role like malpare ishta night dala mental load ijji it's chill only it's nice but in konchuru performance sojulakka ink act malpare ishta performance sojulakka performance malpare ಚಾನ್ಸ್ ಸಿಕ್ಕೋಡು ಇಂಕ್ ಆ್ಯಕ್ಟಿಂಗ್ ಒಂಜಿ ಕ್ಯಾರೆಕ್ಟರ್ ಮಾಡ್ಕೊಂಡು ಒಂಜಿ ಬೇತೆ ಜನ ಅದು ಪೋಡು ಚೈತ್ರನ ಎಕ್ಸ್ಟೆನ್ಷನ್ ಅತ್ತು ಇಟ್ ಶುಡ್ ಬಿ ಅ ಡಿಫ್ರೆಂಟ್ ಪರ್ಸನ್ ಅಂಚಿನ ಇಂಕ್ ಇಷ್ಟ ಸೊ ಇಂಕ್ ಅವು ಡೇರ್ ಡೆವಿಲ್ ಮುಸ್ತಫಾಡ್ ತಿಕ್ಕದಂಡು ಸಾಂಕೇತಡ್ ತಿಕ್ಕದಂಡು ಮರಣಿ ಮಾರ್ನೆ ಮೀಂದು ಒಂಜಿ ಮೂವಿ ಬತ್ತಂಡು ಐಟಿ ಆನ್ ಹೀರೋನ ಅಪ್ಪೆನ ರೋಲ್ ಮಲ್ತೆ ಬಕ್ಕ ಇತ್ತೆ ಒಂಚ ಅವಿಂದು ಒಂಜಿ ಮೂವಿ ಮಲ್ತೊಂದುಲ್ಲೆ ಅವು ಐಟು ಪುರಯಾನ್ ಯಾನ್ ಹತ್ತಂದಿನ ಕ್ಯಾರೆಕ್ಟರ್ಸ್ ಸೊ ಇಂಕ್ ಅಂಚಿನ ಕಮ್ಮಿ ತಿಕ್ಕಿನಕ್ಕಾದ್ರೆ ಇಂಕ್ ಅಂಚಿನ ಮಲ್ಪರೆ ಒಂಚೂರು ಆಸೆ ಜಾಸ್ತಿ ಬಟ್ ಅದರ್ವೈಸ್ ಎಂಜಾಯ್ ಯಾನ್ ಉಂದೆಲ್ಲ ಮಲ್ಪೆ ಓ ನಮ್ಮ ಎನ್ನ ಲಕ್ಕನೆ ಕ್ಯಾರೆಕ್ಟರ್ ಟಪ್ಪುರಿ ಟೈಪ್ಸ್ ಪೋತ್ ಪಾತೇನೆ ಟಾಸ್ ಬರೋದು ಐಟ್ ಯಾನ್ ಆಲ್ಮೋಸ್ಟ್ ಎನ್ನ ಲಕ್ಕನೆ ಉಲ್ಲೇನು ಸೊ ಅವು ಪುರ ಇಂಕ್ ಗಮತಾಪುಂಡು ಅವಳ ಗಮತಾಪುಂಡು ಬಟ್ ಐ ವುಡ್ ಪ್ರಿಫರ್ ಕಿ ನಡು ಒಂಜಿ ರಡ್ಡು ವರ್ಷಗೊಂಜಿ ರಡ್ಡು ಮೂವಿ ಅಂಚಿನ ಹೆವಿ ರೋಲ್ಸ್ ದ ಬರಡು ಬಂದು ದಪ್ಪ ಮುಂದೆ ಏನ ಡ್ರಾಮಾಡ್ಲ ಅಂಚಿ ತೂವಂದೆ ಬೈದಿರತ್ತ ಹೊಸತ್ತಲತ್ತು ಇತ್ತೆ ನನ್ನ ಫ್ಯೂಚರ್ದ ಬಗ್ಗೆ ಏನು ದಾದ ಇರ್ನ ಪ್ರಾಜೆಕ್ಟ್ ಆತಂಡ ಇರ್ನ ನಮ್ಮ ಫ್ಯೂಚರ್ ಪ್ಲಾನ್ಸ್ ಆ್ಯಂಡ್ ಆಲ್ ಫ್ಯೂಚರ್ ಪ್ಲಾನ್ಸ್ ಈಸ್ ಆ್ಯಕ್ಟಿಂಗ್ ಓನ್ಲಿ ಬೇತೆದಲ್ಲ ಮಲ್ಲ ಫ್ಯೂಚರ್ ಪ್ಲಾನ್ಸ್ ಇಜ್ಜನ್ನ ಇಂಕ ಆ್ಯಕ್ಟಿಂಗ್ ಇಡೆ ಉಪ್ಪೋಡು ಇಂಕ ದಿನೋಲ ಕಾಂಡಲಕ್ಕ ದಿನ ಚೌಲಿನ ಮೀದು ಶೂಟಿಂಗ್ ಪೋಡು ಶೂಟ್ ಮಲ್ತದೆ ಶೋಕ್ತ ಕ್ಯಾರೆಕ್ಟರ್ಸ್ ಮಲ್ತು ಬರೋಡು ಜಾಲಿ ಮಲ್ತು ಬರೋಡು ಚೌಲ್ ನೀರು ಅವ್ ಪನ್ನಿ ಅನಿಂಚ ಕಾಣ್ಲಕ್ಕ ನೀದು ಪಿದಾಡ್ನಗಲ ಯಾನ್ ಚೌಲ್ ನೀರು ಮಿಪಿನಿ ಸೊ ಅಂಚ ಸೊ ಚಲಿಕ್ಲ ಇಂಕ ಅವು ಎಲ್ಲಿರ್ದಿಂಚಿ ಅನ್ನ ಜೂವ ಚೌಲ್ ನೀರಿಗೆ ಸೆಟ್ ಆತನು ಚಲಿ ಅಬ್ಜ ಖುಷಿ ಆಪುಂಡು
ಎಡ್ಡೆ ಆ್ಯಕ್ಚುಲಿ ಜೂವಾಗೆಡ್ಡೆ ಬೆಚ್ಚ ನೀರು ಹಿಡಿದು ಚೌಲ್ ನೀರು ಮಿಂದ ಜೂವಾಗೆಡ್ಡೆ ಅಂದ ಚಳಿ ತಪ್ಪಗಲ್ಲ ಐಕತ್ತ ಐಸ್ ಬಾತ್ ಪೂರ ಮಲ್ಪುನ ಬರಫ್ದ ನೀರಿಗೆ ಬೋದು ಮುರ್ಕುದು ಮತ್ತು ಕುಲ್ಲು ಬರುತ್ತೆ ಅವ್ರ ಜೂವಾಗ ಬಾರಿ ಎಡ್ಡೆ ಯಾನು ಎಣ್ಣೆ ಬಜ್ಜಿದ ಬೆಚ್ಚ ನೀರು ಮಿಂಪು ಅವು ರಾತ್ರಿ ಪೂರ ಎಡ್ಡೆ ಜೆಪ್ಪರೆ ಪೋಪಿನ ಬೆಚ್ಚ ನೀರು ಎಣ್ಣೆ ಪಾಡ್ರೆ ತರೆಕ್ಕಿ ಜಪ್ಪು ನೀರು ದುಂಬೇಪಲ ಬೆಚ್ಚ ನೀರು ಮೀಯೋಡು ಕಾಣ್ಲಕ್ಕದು ಚೌಲ್ ನೀರು ಮೀಯೋಡು ಆ್ಯಕ್ಚುಲಿ ಅಂಚ ಉಂಡ ಅಂಚ ಪಂಡ ರಾತ್ರಿ ಹಾಟ್ ಕಾಂಡೆ ಕೋಲ್ಡ್ ಕೋಲ್ಡ್ ದಟ್ ಇಸ್ ಗುಡ್ ಡ್ರಾಮಾಡು ಏತ್ ವರ್ಷದ ಜರ್ನಿ ಇರ್ನ ಐ ಥಿಂಕ್ 4 5 6 7 8 9 10 11 7 ವರ್ಷ 7 ವರ್ಷದ ಜರ್ನಿಯ ಮಸ್ತ್ ವರ್ಷ ಆನದೆ ಡ್ರಾಮಾಡು ಐದು ಪಕ್ಕ 7 ವರ್ಷ ದುಬೈ ಇಡ್ತಾನೆ ಅಪ್ಪಾಗ ಸ್ಟಾಪ್ ಮಾಡಿತ್ತು 2011 ഞാൻ ദുബായ് പോയി 2018 പിറ ബത്തിದ್ 2 ವರ್ಷ ಮಲ್ತೇನೆ ಶಾರದಾ ಆಕ್ಸಿಡೆಂಟ್ ಮಲ್ತೆ 7 8 9 9 ಇಯರ್ಸ್ 9 ಇಯರ್ಸ್ ಬಟ್ ನಡ್ನೋಡು ಯಾನ್ ಕಂಪ್ಲೀಟ್ಲಿ ಬಿಡ್ತುಜಿ ಆಕ್ಟ್ ಮಲ್ದೊಂದು ದುಬೈ ಉಪ್ಪನಾಗಲ್ಲ ಯಾನ್ ಊರುಡ್ ವರ ಶೋ ಮಲ್ತೆ ದೋಹಾಡು ಒಂಜಿ ಪೊನ್ನಾಗ ಆರ್ಟಿಸ್ಟ್ಗೆ ಬರ್ರೆ ಬಂಗ ಪಾಸ್ಪೋರ್ಟ್ ದಾದನ ಇಶ್ಯೂ ಆದಿತ್ತು ಪಂಡದು ಅಲ್ಪ ಯಾನ್ ದುಬೈದು ದೋಹಾ ಪೋದು ಒಂಜಿ ಶೋ ಮಲ್ದೆ ಅವಳು ದುಬೈಡ್ಲ ಯಾನ್ ಒಂಜಿ ಟೀಮ್ ಅಲ್ಪ ಡಕ್ ಟ್ಯಾಕ್ ಪಂದು ಒಂಜಿ ಉಂಡು ಅಲ್ಪ ಪೋದು ಯಾನ್ ಡ್ರಾಮಾ ಫಸ್ಟ್ಗೆ ಡ್ರಾಮಾ ಪಂಡ ಡ್ರಾಮಾ ಆ್ಯಕ್ಟ್ ಮಲ್ತೊಂತಿನತ್ತೆ ಯಾನು ಸೆಟ್ಟಿಂಗ್ಗೆ ಪೂರ ಬೇಲೆ ಮಲ್ತೊಂತೇನೆ ಟೇಬಲ್ ಕೋನ ಪಿನ್ನ ದೀಪಿನ ಚೇರ್ ದೀಪಿನ ಪಂಡ ಒಂಜಿ ಸ್ಕಿಟ್ ಅದು ನೆಕ್ಸ್ಟ್ ರೆಡಿ ಮಲ್ಪ ನಾವು ಪೂರ ಮಲ್ತೊಂತೆ ಒಂಥ ಸಮಯ ಮಲ್ತದಾನಾಗ ಯಾನ್ ಇಂಚ ಒಂಚೂರು ಕೇಂದ್ರ ಮಲ್ತೆ ಯಾನ್ ಆ್ಯಕ್ಚುಲಿ ಇಂಜ ಆರ್ಟಿಸ್ಟ್ ಯಾನ್ ಡ್ರಾಮಾ ಮಸ್ತ ಮಾಡಿದ ಇಂಚು ಮಲ್ತೊಂದಿತ್ತು ಟೀಮ್ ಮತ್ತು ಅವು ಒಂಜಿ ಇರೆಗ್ ಕಲ್ಚರಲ್ ಅಲ್ಪ ಪೇಮೆಂಟ್ ಪೂರ ದಾಲೆಜ್ಜಿ ಇತ್ತ ಯಾನ್ ಪೋದು ಬೇಲೆ ಮಲ್ಪೈತೆ ಅವು ವಾಲಂಟಿಯರಲ್ಲಿ ಐಕ್ ಪೇಮೆಂಟ್ ಇಜ್ಜಿ ಸೊ ಪಕ್ಕ ಯಾನ್ ಪಂಡ್ರೆ ಸ್ಟಾರ್ಟ್ ಮಾಡ್ತೇನೆ ಆ್ಯಕ್ಚುಲಿ ಯಾನ್ ಒಂಜಿ ಆ್ಯಂಡ್ ಅವು ಮಸ್ತ್ ದೂರ ಎನ್ನ ಇಲ್ಲಾರ್ದು ಏದು ದೂರ ಗೊತ್ತ ನಿಂಗೆ ರಡ್ಡು ಸಾಲಿಕ್ ಇಂಗ್ಲೀಷ್ ಹಿಂದಿ ಜಾಸ್ತಿ ಸೊ ಯಾನ್ ರಡ್ಡು ಸಾಲಿಗೆ ಕಟ್ಟ ಒಂದಿತ್ತು ನಿಂಗೆ ಪೋರ ರಡ್ಡು ಸಾಲಿಗೆ ಬರ ರಡ್ಡು ಸಾಲಿಗೆ ಪಂಡ ಟೋಲ್ ಅವು ಜಾಗಕ್ಕೆ ಪೋರ ಪೋದು ಅಲ್ಪ ಪಕ್ಕ ನೆರೆಕರ ಪೂರ ಭಯಂಕರ ಇಂಚ ಎಕ್ಸ್ಪೆನ್ಸಿವ್ ಜಾಗ ಇರಿ ಒಂಜಿ ಚಾ ಪರೋಡಂಡಲ ಬಾರಿ ಪಿರಿಯದ ಚಾ ಕಾಫಿ ತಿಂಡಿ ಮತ್ತು ಬಟ್ ಸ್ಟಿಲ್ ಯಾನ್ ಇನ್ನ ಇಂಟ್ರೆಸ್ಟ್ಗೆ ಹತ್ರ ಅನ್ಪೋಂದಿತ್ತೆ ಅಂಚೆ ಪಕ್ಕ ಒಂಚೂರು ಯಾನ್ ಮೆಲ್ಲ ಪಂಡ್ರೆಕಿ ಯಾನ್ ಆ್ಯಕ್ಚುಲಿ ಒಂಜಿ ಡ್ರಾಮಾ ಆರ್ಟಿಸ್ಟ್ ಯಾನ್ ಎಲ್ಲಿರ್ದಿಂಚಿ ಥಿಯೇಟರ್ ಪೂರ ಮಲ್ದೆ ಸೊ ಐ ವುಡ್ ಲೈಕ್ ಟು ಡೂ ಅಂತ ಅಕ್ಕಲ್ಕೇನು ಪುದರ್ಲು ಪೂರ ಮಲಮಲ್ಲ ಅಕ್ಕಲು ಇಂಗ್ಲೀಷ್ ಥಿಯೇಟರ್ ದಕ್ಕಲ್ಲ ಪೂರ ಎಕ್ಸ್ಪೀರಿಯನ್ಸ್ಗೇನು ಬಟ್ ಇವೆನ್ಚುಲಿ ಇಂಕ ತಿಕ್ಕಂಡು ಒಂಜಿ ಒಂದಿತ್ತು ಅಲ್ಪ ಒಂಜಿ ಡ್ರಾಮಾ ರಂದಾದನ ಒಂಜಿ ಕಾನ್ಸೆಪ್ಟ್ ಆಗುತ್ತಿತ್ತು ಎಡ್ಮ ಗಂಟೆದವುಲೈ ಒಂಜಿ ಕಾನ್ಸೆಪ್ಟ್ ರೆಡಿ ಮಲ್ತದ್ದು ಒಂದು ಮಲ್ಪೋಡು 24 hours ಅವು ಹೌದಾದಂಡು ಏರ್ ಇತ್ತ ಮಲ್ತೊಂದಿತ್ತಾರೆ ಆ ಟೀಮಿಗೆ ಯಾನ್ ಅಸಿಸ್ಟ್ ಮಲ್ತೊಂದಿತ್ತಾರೆ ಅವೇ ಸೆಟ್ಟಿಂಗ್ಸ್ ಪೂರ ಸೊ ಯಾನ್ ಸೆಟ್ಟಿಂಗ್ದ ರೆಡಿ ಮಲ್ತೊಂದು ಉಪ್ಪನಾಗ ಆ ಪೊನ್ನನ ಅಮ್ಮ ಸೀರಿಯಸ್ ಆಯರು ಶೋ ಡ್ರಾಮಾ ಆಪಿನೆತ್ತ 2 ಗಂಟೆ ದುಂಬು ಹಂಚ ಮಕ್ಕಳು ಎಂಡಕೇಂಡೇರಿ ಯಾನ್ ಪನ್ನೊಂದಿತ್ತತೆ ಅಪ್ಪಲ್ಲ ಡ್ರಾಮಾ ಆ್ಯಕ್ಟಿಂಗ್ ಮಲ್ಪರ ಓಡು ಸೊ ಎಂಡಕೇಂಡೇರಿ ಮಲ್ಪೊಲೇರಪ್ಪ ಅಂದು ಎಂಚಿನಿ 15 ಪೇಜ್ದ ಡ್ರಾಮಾ ಮಾರೆ ಡೈಲಾಗ್ಸ್ ಪೂರ ಮುಂಜಿ ಪೇಜ್ದ ಇಂಗ್ಲೀಷ್ ಇಡು ಮೊನೋಲಾಗ್ಸ್ ಪೂರ ಹೌದಾದ ಪಂಡ ಮೆಗ್ದಿ ಪಲ್ಲಿ ಎನ್ನ ಮೆಗ್ದಿ ಕೆರ್ತಲ್ ಮೆಗ್ದಿಲೆ ಯಾನ್ಲ ಸೇರ್ದು ಅಪ್ಪ ಮನ್ ಕೆರ್ಪಿನಿ ಅಂಡ ಜೈಲಿಗೆ ಪೋರಾನಾಗ ಯಾನ್ ಪೂರ ಎನ್ನ ಮೆಗ್ದಿನ ಮಿತ್ತು ದೂರ ಪಾಡ್ದು ಅಲ್ಲಿ ಜೈಲು ತಿಪ್ಪಿದಾಗಿದ್ದಲ್ಲ ನಮ್ಮ ಕಾನ್ವರ್ಸೇಷನ್ ಅವು ಸೀನ್ ವಿಷಯ ಎನ್ನ ಮೆಗ್ದಿ ಪಾಡ್ದಿನಲ್ಲಿ ಒಂಜಿ ರಷ್ಯನ್ ಏರೋ ಸ್ಟ್ರೆಸ್ ಆಲ್ದಲ್ಲ ಒಂಜಿ ಆಚಾರ ಫೀಟ್ ಇತ್ತಲ್ಲ ಮಾರ ಆಲೆನ್ನ ಮೆಗ್ದಿಗೆ ಬಟ್ ಮಲ್ತೇನೆ ಬಾರಿ ಖುಷಿ ಅನ್ನಕ್ಲ ಐದು ಪಕ್ಕ ಹಿಂಗೆ ಹಾಕಲು ಆ್ಯಕ್ಟಿಂಗ್ದ ಕೊರೆ ಸ್ಟಾರ್ಟ್ ಮಲ್ತೀರಿ ದಾಪ ನಾನು 2 ಗಂಟೆದಲ್ಲ ಐ ಪುಲ್ ದಟ್ ಆಫ್ ನಾನು ಕರೆಕ್ಟ್ ಮಲ್ತೇನೆ ಅಂಚ ಭಯಂಕರ ಟೆನ್ಷನ್ ಇತ್ತೇನೆ ಆನೆಯನ್ನೊಂಜಿ ವಜ್ರದ ಕಿವಿತ ಬರೋ ದಕ್ಕದು ಗೊತ್ತು ಬಟ್ ದೆನ್ ಐ ವಾಸ್ ವೆರಿ ಹ್ಯಾಪಿ ಐದು ಪಕ್ಕ ಅಲ್ಪ ಮಲ್ದೆ ಒಂಜಿ 2-3 ಡ್ರಾಮಾಸ್ ಪೂರ ಮಲ್ದೇನೆ ಸೊ ಮಸ್ತ್ ಎಕ್ಸ್ಪೀರಿಯನ್ಸ್ ಡ್ರಾಮಾ ಪಂಡ ಮಸ್ತ್ ಟಫ್ ಅತ್ತೆ ಐತೆ ಎಸ್ಪೆಷಲಿ ನಮ್ಮ ಬಾಯ್ಸ್ ಗರ್ಲ್ಸ್ ಐತೆ ಲೇಡೀಸ್ ಇತ್ತಿಲ್ಲ ಆ್ಯಕ್ಚುಲಿ ಇತ್ತೆ ಆನ್ ಡ್ರಾಮಾ ಮಲ್ಪಂದೆ ಕುಲ್ಲರ ಕಾರಣ ಅವೇ ಹಿಂಗೆ ಐತ ಬಗ್ಗೆ ದಾಲ ಪ್ರೊಟೆಸ್ಟ್ ಮಲ್ಪಲಕ್ಕ ಇಜ್ಜಿ ಅದು ಕಂಪ್ಲೇಂಟ್ ಮಲ್ಪಲಕ್ಕ ಇಜ್ಜಿ ಬಿಕಾಸ್ ಇಟ್ ಇಸ್ ಹೌ ಇಟ್ ಇಸ್ ಬಟ್ ಯೂಶ್ವಲಿ ದಾದಾಪನ್ ಪಂಡ ಪೊನ್ನುಲೆಗ್ ಡ್ರಾಮಾದಲ್ಪ ಪೋಯಿನಲ್ಪ ಒಂಜಿ ಕ್ಲೀನ್ ವಾಶ್ರೂಮ್ದ ಒಂಜಿ ಫೆಸಿಲಿಟಿ ಉಪ್ಪುಜಿ ಪೀರಿಯಡ್ಸ್ ಮತ್ತ ಆನಗ ಬಾರಿ ದಾದಾಪುನು ಇನ್ಕನ್ವೀನಿಯನ್ಸ್ ಆಪುನು ದುಮ್ಮತ್ತೆ ಇಂಚೆತ್ತನ್ ಪಂಡ ನಮ್ಮ ಒಂಜಿ ಏನಲ್ಲ ಆರ್ಟಿಸ್ಟ್ ಬರ್ಪಲ್ಲ ನೆರಕಲ್ಲ ತಕ್ಕಲ್ಲ ಇಲ್ಲಡೆಲೆ ತೊಗೊಂಡು ಪೋದು ನಮ್ಮ ಬರುವಂತ ಬಟ್ ಇತ್ತೆ ಇಂಕ ಐಕ್ ಧೈರ್ಯ ಇಜ್ಜಿ ದಾಪಣ್ಣ ಒಂಜಿ ಜಾತ್ರೆದ ಅವಳು ಪೂರ ಡ್ರಾಮಾ ಅನಾಗೊಂಡತೆ ಮಾತೆಲ್ಲ ಸಭೆ ಅವಳುಪ್ಪುಂಡು ಏನನ ಒಂಜಿ ಇಲ್ಲಡೆ ನಮ್ಮನ್ನು ಕಡಪುಡುವರು ವಾಶ್ರೂಮ್ ಪೋರೆ ಅವಳು ಏರನ್ಲು ಒಂಜಿ ಅರ್ಧ ಪರ್ಧ ಜತ್ತುಪ್ಪೇರು ಬಾಕಿಲ್ಗೆ ಸರಿ ಕರಿ ಬೂರುಜಿ ಏರನ್ಲ ಪಿದೆ ನಮ್ಮ ಉಂತದ ಇರ್ಬೋದು ಬಲ್ಲೆ ಅವು ಇಂಕ ಇತ್ತೆ ಧೈರ್ಯ ಇಜ್ಜಿ ದುಮ್ಮು ಪೂರ ಎಂಚಲ ಆದ್ ಪೋತುಂಡವು ಇತ್ತೆ ಇಂಕ ಆತ್ ಒಂದು ಮಲ್ಪರೆ ಒಂದಿಜ್ಜಿ ಆ್ಯಂಡ್ ಪೊನ್ಲೆಗೆ ಒಲ್ಪಲ ಪೊಂಡೆ ಅನ್ಲೆಸ್ ಇಟ್ಸ್ ಅ ಹಾಲ್ ಓಪನ್ ಸ್ಪೇಸ್ಡ್ ಪೊನ್ಲೆಗಿರೆಗ್ ವಾಶ್ರೂಮ್ ಯೂಸ್ ಸ್ಯಾನಿಟೈಸೇಷನ್ದ ದಾಲ್ ಆಪ್ಷನ್ ಇಜ್ಜತೆ ಬಟ್ ಅವೇನು ಎನ್ನು ನಂಡೈತೆ ಪ್ರೊಡಕ್ಷನ್ದ ಕಾಸ್ಟ್ ಇಡೋ ಬರ್ರೆ ಬಂಗೊಂಡು ಆರ್ಟಿಸ್ಟ್ ನಕ್ಕಲು ಇತ್ತು ಇಯರ್ ಪೊಂಡ ಬೈಲಾಜ್ ಒಂಜಿ ಡ್ರಾಮಾ ಆರ್ಟಿಸ್ಟ್ ಹೆಚ್ಚ ಪಂಡ ಮೂಜಿ ಪೊಂಡು ಲುಪ್ಪೇರು ಹೆಚ್ಚ ಮ್ಯಾಕ್ಸಿಮಮ್
ಆ ಮೂಜಿ ಪೊನ್ನುಲೆಗ್ 17 ಮಾಂಜೋಲ್ನ ಆಪೋಸಿಟ್ ಎಂಚಂದ್ ಖಾಲಿ ಆತೆಕ್ ಮಲ್ಪುಂಡು ಐತ ಡೆಫಿನೆಟ್ಲಿ ಎಕ್ಸ್ಟ್ರಾ ಖರ್ಚು ಬರುಂಡು ಸೊ ಅವು ಡ್ರಾಮಾದ ಪೇಮೆಂಟ್ ಕವರ್ ಮಲ್ಪರ ಆಪುಂಡು ಇಜ್ಜ ಅವು ಇಂಕ್ ಗೊತ್ತುಜಿ ಐತ ಪಿರವ ಇಂಕ್ ಪೋರ ಕೆಲವು ಸಂಘಟನೆ ಕೆಲವು ಸಂಸ್ಥೆ ಎಡ್ಡೆ ವ್ಯವಸ್ಥೆ ಮಲ್ತು ಅಂದೆ ಆಚೆ ಇಂಕ್ ಗೊತ್ತುಜಿ ಮೇಬಿ ಇಟ್ಸ್ ಗುಡ್ ಅಂಚೆ ಇತ್ತಿನೆಡ್ಡೆ ಆಕ್ಚುಲಿ ಎನ್ನ ಕೆಲವು ಕೋಡಿ ಉಪ್ಪುಂಡು ಬಟ್ ಅವು ಏತು ನೂದೆಟ್ಟು ರಡ್ ಮೂಜಿ ಅಂದ್ ಕೆಲವು ಅಂದ್ ಮೋಸ್ಟ್ ಜಾಗಡ ಆ ತಾಲಚನ ಮಲ್ಪರ ಇಲ್ಲ ಪೋಪುಜಿ ಪೊಂಜೆಕ್ಲು ಬರ್ಪೆರು ವಾಶ್ರೂಮ್ ಪೋಡು ಸೊ ದಾದ ಆಪುಂಡು ಬಯ್ಯಾಗ ಇಲ್ಲಾರ್ದು ಪಿದ್ದಾಡಿ ಬಕ್ಕ ಪಿರ ಬತ್ತಿನೆಟ ಸೊ ಯಾನಿತ್ತು ಬಯ್ಯ ಒಂಜಿ 4 ಗಂಟೆಗೆ ಇಲ್ಲಾರ್ದು ಪಿದ್ದಾಡಿ ಯಾನ್ ಪಿರ 4 ಗಂಟೆ 16 ಗಂಟೆ ವಾಶ್ರೂಮ್ ಪೂರ ಯೂಸ್ ಮಲ್ಪಂದ ಕುಲ್ವ ನಮ್ಮ ಪೀರಿಯಡ್ಸ್ ತಪ್ಪಾಗ ವಿಚ್ ಇಸ್ ವೆರಿ ಅನ್ಹೆಲ್ದಿ ಮಸ್ತ್ ಹಾಲವು ನಮ್ಮ ಜೂವಗ್ ಬಾರಿ ಹಾಲವು ಬಟ್ ದಾತ ಅಲ್ಪ ಏರ್ನಲ್ಲ ನಮಗೆ ಇಲ್ಲಡೆ ಪೋರೆ ಪತ್ತುನ ದಕ್ಕುನ ಪತ್ತುನ ಕ್ಲೀನ್ ಮಲ್ಪುನ ನಮಗೆ ಗೊತ್ತು ಚಾಲೆಂಜ್ ತಿಕ್ಕುನ ಇತ್ತೆ ನಮಗೆ ಇತ್ತೆ ಫಂಡ್ ಅಂಚೆ ಇತ್ತಿಂಡ ಗ್ರೇಟ್ ಇತ್ತೆ ಒಂದು ಕ್ಲಬ್ ದಕ್ಲ ಸಂಘದಕ್ಕೆ ಫಂಡ ಅವೇ ಬಟ್ ಅವು ಮಸ್ತ್ ರೇರ್ ಕೇಸ್ ಸಿನಾರಿಯೋಸ್ ಪನ್ಪಿನ ಅವು ಬಾರಿ ರೇರ್ ಕೇಸ್ ಸಿನಾರಿಯೋ ಅವು ಪನ್ನಿ ನಮ್ಮಲ್ಲಿ ಲೆತ್ತೊಂದು ಪೋಂದಿತ್ತೇರು ಒಲ್ಪಲ ಒಂದಾದಿತ್ತು ಅಂಚೆ ಎಮರ್ಜೆನ್ಸಿ ಇತ್ತಂಡ ನಮ್ಮ ಪಂಡಡ ಸಂಘದಕ್ಕೂ ಒರೇನ ಇಲ್ಲಡೆ ಲೆತ್ತೊಂದು ಪೋಪೇರು ಬಟ್ ಅವು ಇಲ್ಲದ ಪರಿಸ್ಥಿತಿ ಅವು ಎತ್ತು ಪಂಡಲ ಎದ್ದು ಎಂಡ್ ಆಫ್ ದ ಡೇ ಇಟ್ಟು ಸಂಬಡಿ ಎಲ್ಸಸ್ ಹೌಸ್ ಪಬ್ಲಿಕ್ ಇತ್ತೆ ಎನ್ನ ಇಲ್ಲಡೆ ಆನಿಂಚ ಏರ್ಲ ಎರಡು ಪೋಪಿನಕ್ಲೆ ಇಲ್ಲಡೆ ವಾಶ್ರೂಮ್ ಲೆತ್ತೊಂದು ಪೋರೆ ಬಿಡ್ಪೆ ನಾನು ಇಜ್ಜಾತ ಸೊ ನಮಗೆ ಗೊತ್ತು ಜಕ್ಲೆ ಇಲ್ಲಡೆ ನಮ್ಮಲ್ಲಿ ಲೆತ್ತೊಂದು ಪೋಪಿನಕ್ಲೆಗೆ ಅವು ಓಕೆ ಉಂಡ ಇಜ್ಜ ದಾದನ ಎನ್ನ ಅಂಚ ಥಾಟ್ ಗೊತ್ತು ಜಿ ಅಂಚ ಅಂಚದಿತ್ತೆ ಡ್ರಾಮಾ ಪೂರ ಜಾಸ್ತಿ ಕಮ್ಮಿ ಡ್ರಾಮಾ ಕಮ್ಮಿ ಮೂವೀಸ್ ಜಾಸ್ತಿ ಬಟ್ ಒಂಜಿ ಟೈಮ್ ಡ್ರಾಮಾ ಎಡ್ಡೆ ಜಾಲಿ ಆತನ ಕಾಪಿಗನ್ನ ಟೀಮ್ ಉಡುಪನಾಗ ರಂತ್ರ ಉಡುಪನಾಗ ಬಾರಿ ಜಾಲಿ ಆತನ ಗಮ್ಮತ್ ಆತನ ಓವಣ್ಣ ಒಂಜಿ ಫೇವ್ರೇಟ್ ಡೈಲಾಗ್ ಎక్కడ ಪಂಡರ್ ಮತ್ತು ಓವಣ್ಣಲ್ಲಿ ಇತ್ತೆ ಬೇತೆ ಓವಣ್ಣ ಡ್ರಾಮಾದ ಮಿನಿ ನಿನ್ನೆ ಪಾಪಂಡೆ ಲಾಸ್ಟ್ ಟೈಮ್ ನಮ್ಮ ಮರುವಂತೆ ಪೋಪನ ಟೈಮ್ ಅವಳು ಒಂಜಿ ಇರೋ ಬಂದಿತ್ತಾರೆ ಓಯ್ ಡೈಲಾಗ್ ಬಂದಿತ್ತಾರೆ ಮರುವಂತೆ ನಮ್ಮ ಎಡಮ ಜನ ಇತ್ತ ಒಂಜಿ ಗಾಡಿದಲ್ಲ ಅದೇ ಎಂಚ ಪೋತ ಮಾರ ಪಾಪ ಪೃಥ್ವಿ ಆಗಾನಿ ಒಂಚೂರು ಬೇಗ ಜ್ವರ ಬೈದ್ರಿ ನಮ್ಮನ್ನು ಮಾತಾಡಲ್ಲ ತೂದು ಪೃಥ್ವಿಗೆ ಅದೇ ಪೋಡಿದೇರು ಪಾಪ ಮಸ್ತ್ ಪೋಡಿದೆ ಅವನಿಗೆ ನೆನಪಂದನ ಅಂದಂದು ಅನ್ಎಕ್ಸ್ಪೆಕ್ಟೆಡ್ ಅವು ನೈಸ್ ಡ್ರಾಮಾದ ಡೈಲಾಗ್ಸ್ ಬಸಳೆ ಕಜಿಪು ತಿಂದೊಂದು ಬತ್ತಳಮ್ಮ ಬಲೆ ಚಾಪರ್ಗದ ಅವು ಎಡ್ಡೆ ಡಾನ್ಸ್ ಎನ್ನಲ್ಲ ಕೃಷ್ಣನಲ್ಲ ಬಸಳೆ ಕಜಿಪುಡು ಇನ್ನೊಂದು ಬತ್ತಾಲಮ್ಮ ಆ ಕಿಟಲಿ ನಿಲಿಕೆ ನೀರು ಪೇರು ಕಂತಾಲಮ್ಮ ಜಪರಿನ ಮಗಲಲು ದಾಮುನ ಮರ್ಮಲು ಅನ್ನೂನ ಮದಿಮಾಲು ಕದುಲಿಲ್ಲ ತಿನ್ನುವಲು ಚೋಲಿಲ್ಲ ಬುಡಲು ಪುಡಿಕೇನೆ ತೋಜುವಲು ಬಸಳೆ ಬಸಳೆ ನಿನ್ನ ಬಾಯಿ ಬಿಸಲೆ ಇಂಚಿನಲ್ಲಿ ರೀ ಸುಮಾರು ಹಿಂಗೆ ನಮ್ಮ ಮಂಡೆ ಬಂದ ಕಾಪಿರಾಟ್ ಮಾಸ್ಟರ್ ನಟುಗೋ ವರ್ಕ್ ಇಂಚ ಏ ಅಮೇಜಿಂಗ್ ಅದೇ ಲೆಜೆಂಡರ್ ಲೈಕ್ ಫಾರ್ ಎವರ್ ಲೆಜೆಂಡರ್ ಆರ್ನೊಟ್ಟಿಗೆ ಬೇಲೆ ಮಸ್ತ್ ಕಂಫರ್ಟೇಬಲ್ ಇತ್ತಂಡು ಸುಲಭ ಇತ್ತಂಡು ಪಕ್ಕ ಆರು ಎಂಚ ಗೊತ್ತುಂಡು ಯಾರು ಡೈರೆಕ್ಟರ್ ಎಂಚ ಬಂಡ ಆರ್ನೊಂದು ಸ್ಕ್ರಿಪ್ಟ್ ಉಂಡು ಅವು ಆರೇ ಬರಿಪಿನಿ ಬಟ್ ಪಕ್ಕ ಆರಿಗೆ ಓದರ ಚೂರು ಬಂಗ ಹಾಪುಂಡು ಅವೇನು ಓದರ ಆಪಿನಿ ತಿಮ್ಮಪ್ಪ ಕುಲಾಲ್ಗೆ ಮಾತ್ರ ನಮ್ಮ ಆರ್ಟಿಸ್ಟ್ ನಕಲ್ನಿಟ್ಟು ಅಂಚ ಆರು ಓದುದು ಆರು ಬರೀತೀನಿ ಇಂಚ ಪನ್ಪೇರು ಬಕ್ಕ ಉಂಡತ್ತೆ ಯಾರು ಆಲ್ಮೋಸ್ಟ್ ಪ್ರತಿ ಕ್ಯಾರೆಕ್ಟರ್ನ ಕಾಪಿಕಟ್ ಪರ್ಫಾರ್ಮ್ ಮಲ್ತದ ಪನ್ಪೇರು ಗೊತ್ತಾನೆ ಕಾಮಿಡಿ ಉಪ್ಪಾಡು ಸೀರಿಯಸ್ ಉಪ್ಪಾಡು ದಾಲಲ್ ಉಪ್ಪಾಡು ನಮ್ಮ ಮಲ್ಪನರು ತುಂಬ ಆರವೇನು ವರ ಪರ್ಫಾರ್ಮ್ ಮಲ್ದು ಆರು ಲೈಕ್ ಆ್ಯಕ್ಚುಲಿ ನಟೆ ಕುಲ್ಲೊಂದು ಅಲ್ಪ ನಮ್ಮ ಮಲ್ತೊಂದು ಉಪ್ನಾಗ ಲಕೊಂಬತ್ತು ಅಲ್ಪ ಮಲ್ತದು ತೊಚ್ಪತ್ ಬತ್ ಕುಲ್ವೇರು ಸೊ ನಂಗೆ ಅವು ಮಸ್ತ್ ಈಸಿ ಅವನಿತ್ತಂಡು ಐ ಡೋಂಟ್ ಥಿಂಕ್ ಏರಿಯಾಗ್ಲ ಡ್ರಾಮಾದ ವಿಷಯ ಅಲ್ಪ ನಮ್ಮ ಟೀಮ್ದು ಲೈವ್ ಜಾಲಿ ಇತ್ತು ಒಂಜಿ ಎಲ್ಲ ಆ್ಯಕ್ಚುಲ್ ಫ್ಯಾಮಿಲಿ ಲೆಕ್ಕ ಇತ್ತು ನಮ್ಮ ಇನಿಕ್ಲ ಇಂಕೆನ್ನ ಇಂಡಿವಿಜುವಲ್ ಸಂಬಂಧ ಮಾತಾಡಲ್ಲ ಅಂಚನುಂಡು ಪರ್ಸ್ನಲ್ ಸಂಬಂಧ ಇಟ್ಸ್ ಲೈಕ್ ಫ್ಯಾಮಿಲಿ ಆಕ್ಚುಲಿ ಹಿಂಗೆ ಎಲ್ಲಿ ಹಿಡಿದು ಡ್ರಾಮಾ ಒಂದು ಪುನಃ ಕಾಪಿರಾಟ್ ಮಾಸ್ಟರ್ ಡ್ರಾಮಾ ಆಕ್ಟ್ ಮಾಡ್ಕೊಡು ಒಂಜಿ ಎಲ್ಲಿ ಐ ಥಿಂಕ್ ಅವು ಒಂಜಿ ಮಾತೇನಲ್ಲ ಅವು ಒಂದಿತ್ತು ನದ 10th ಗೆ ಬಂದಾಗ ಇಲ್ಲ ಬಂದಿತ್ತೆ ಸರ್ಟಿಫಿಕೇಟ್ ಅಮ್ಮಡ ಕೊರ್ದಿ ಅನ್ ಪೋಪುನು ಡ್ರಾಮಾಗೆ ಪೋಪು ಬೊಕ್ಕ ಇಜ್ಜಿ ಬುಡ್ಜೇರು ಬೊಕ್ಕ ಬೈರದಕ್ಕ PUC ಪುರಪತ್ತೆ ನನ್ನ ಪ್ರಿನ್ಸಿಪಲ್ ಬಂದಿದ್ದೆ ನೀನು ಕಾಪಿರಾಟ್ ಟೀಮ್ ಪಾಡುವೆ ಅಂದೆ ಪಾಡುವೆ ಬಂದಿದ್ದೀರಿ ಎಲ್ಲ ಪಾಡ್ದಿನೇ ಇಜ್ಜೇರ ಯಾನ್ ಬೊಕ್ಕ ನಿಕಲ ಡ್ರಾಮಾ ತು ಅಂತೆ ಅಪ್ಪಗೆ ಹೀರೋ ಒಂಚೂರು ಯಾನು ಬಾರಿ ಇಷ್ಟದ ಒಂಜಿ ಆಕ್ಟ್ರೆಸ್ ಆರ್ಟಿಸ್ಟ್ ಒಂಜಿ ಸೊ ದೂರ ತೂ ಅಂತ ಏನಿರಿ ಸೊ ರಿಯಲಿ ಐ ಆಮ್ ವೆರಿ ಹ್ಯಾಪಿ ಟು ಇಂಟರ್ವ್ಯೂ ಬಾರಿ ಬಂಗಾಳು ಮುಗಿತಾಯಿ ಅಂಚ ಬರ ಆತನು ಚೈತ್ರ ಓ ಇದು ಡ್ರಾಮಾದ ಅಂತಂದಾಗ ಪೂರಲ್ಲ ಕೇನೊಂದು ಬತ್ತ ಆಗಿತ್ತು ಬೇತೆ ಬೇತೆ ವಿಷಯ ಎಲ್ಲ ಕೇನೊಂದು ಬತ್ತ ಏತು ಕೇಂಡೆ ಅಂತ ಗೊತ್ತು ಜಿ ಸಾಧಾರಣ ಕೇಂಡೆ ನನ್ನವರ ಒಂಜೆಲ್ಲ ಕೆಲವು ಒರಿನೇಕ ಕೊಡೋರ ಬರೋಡಿ ಇರು ಬರೋಂದು ಪೋಡು ಈ ಲೆಪ್ಲೆ ಮಾರೆ ನಿಕ್ಲು ಲೆತ್ತು ನಾನು ಬರಂದೆ ಅಂದ ಈರೆ ಎಂಕಲ್ನ ಫ್ಯಾಮಿಲಿ ಯಾನ್ ಆಕ್ಚುಲಿ ಫ್ಯಾಮಿಲಿ ಯಾನ್ ಫಸ್ಟ್ ಟಿವಿ ಫಸ್ಟ್ ಪೊದು ಬಂದಾಗನೇ ಫ್ಯಾಮಿಲಿ ಇರು ಪೊದು ಬಂದಾಗತ್ತಿ ಫಸ್ಟ್ ಯಾನ್ ಆಂಕರಿಂಗ್ ಮಲ್ದಿನೇ ನಮ್ಮ ಟಿವಿ ದಾದ ಬಂದ್ಪಾರ ಚೈತ್ರ ಶೋ ಅವು ಶಾಕ್ ಅದ ಪ್ರೊಮೋ ಕಟ್ಟಿಂಗ್ ಟೈಮ್ ಪಾಸ್ ಬಂದುಂಜಿ ಆಕ್ಚುಲಿ ಯಾನ್ ರಡ್ಮೂಜಿ ಶೋ ಮಲ್ದೆ ನಮ್ಮ ಟಿವಿ ಅಂದ ಅವು ಟೈಮ್ ಪಾಸ್ ಒಂದು ಶೋ ಐಟಿ ಯಾನ್ ರೂಪೇಶ್ ನೊಟ್ಟಿಗೆಲ್ಲ ಮಲ್ದೆ ಅಪ್ಪ ರೂಪೇಶ್ ಸ್ಟಾರ್ಟ್ ಮಲ್ದಿನ ಹತ್ರ ಐ ಥಿಂಕ್ ರೂಪೇಶ್ ಅಲ್ಲ ಫಸ್ಟ್ ಶೋ ತೋಜೋಡು ಸೊ ನಮ್ಮ ಒಟ್ಟಿಗೆ ಒಂದು ಶೋ ಹೋಸ್ಟ್ ಮಾಡ್ತಂತೆ ಎಲ್ಲ ರೂಪೇಶ್ ಓ ಅಂದ
ಇರ್ಲ ನಮ್ಮ ಟಿವಿ ಹೆಚ್ಚೈಜಿ ಮೇ ಬಿ ಒಂಜಿ 3-4 ಎಪಿಸೋಡ್ ಮಲ್ದ ನಾನತ್ತೆ ಅಪ್ಪ ಡ್ರಾಮಾ ಎಂಟ್ರಪ್ರೆನರ್ ದುಂಬೆ ಐದು ಡ್ರಾಮಾ ಬಕ್ಕ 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 ಡ್ರಾಮಾ ಬಕ್ಕ ಅಂದೆ ಸೊ ಐದು ಬಕ್ಕ ಇರು ನಮ್ಮ ಟಿವಿ ಬಿಡ್ನೆ ಸೊ ಅನ್ ಇನಿಷಿಯಲ್ ಮೆಂಬರ್ ನಮ್ಮ ಟಿವಿದ ಇನಿ ಕೊಡೆದತ್ತು ಇನಿ ಕೊಡದೆ ಇನಿಷಿಯಲ್ ಅದೇ ಒನ್ ಆಫ್ ದ ಇನಿಷಿಯಲ್ ಮಸ್ತ್ ಇನಿಷಿಯಲ್ ಹತ್ತೋಡು ಯಾಂಬನ್ನಾಗ ಸ್ಟಾರ್ಟ್ ಆದಿತ್ತು ನಮ್ಮ ಟಿವಿ ಇರ್ಬೇಕದ ಆ್ಯಂಕರಿಂಗ್ ಬಿಡ್ನಿ ನಮಗೆ ದುಫೈ ಪೋಯತಿ ದುಫೈ ಪೋಯರೆಗೋಸ್ಕರ ಇರ್ಬಿಡ್ನಿ ದುಫೈ ಪೋಯರೆಗೋಸ್ಕರ ಅದು ದುಫೈ ಪೋನಾಗ ಮುಲ್ಪದ ಮಾತಲ ಬುಡ್ನಿ ಡ್ರಾಮಾ ಒಂದು ಊರ ಬುಡ್ದು ಬೈನಿ ಅಂದೆ ಈರೆ ಆ್ಯಂಕರಿಂಗ್ ಮೀನಿ ಬಿಡ್ಪಿಚಾರ್ಡ ಎಂಕ್ಲೆಲ್ಲ ಬಿಡ್ರ ಇರಾನ್ ಸತ್ಯ ನಿಕ್ಲೆ ಬರೋ ಚಾನ್ಸ್ ಆಯ್ತದ ಇರು ದುಬೈ ವೈನ್ ಎಡ್ಡೆ ಅದೇ ಹೆಂಗೆ ಇಲ್ಲಿ ಕಟ್ಟೊಂದಿಲ್ಲ ಅನ್ಬೇಕು ನೇಚರಿಗೆ ಬರೋದು ಆಲಜ್ಜಿ ಅವಳು ಹೊರ ಒಂಜೊಂಜು ಆಪನ ಬರ ಎಡ್ಡೆಗವು ತುಲೇರೇನು ದುಬೈಗೆ ಎತ್ತೀನಿ ಮೊಕ್ಕಲು ನಾನು ಇಡೇಲಿ ಎತ್ತೀನಿ ಇಂಚಪ್ಪ ಎನ್ನ ದುಬೈದ ಲೈಫ್ ವಾಸ್ ನೆಕ್ಸ್ಟ್ ಲೆವೆಲ್ ದಾದ ಪಲ್ಪಾರು ಎಡ್ಡೆ ಲೈಫ್ ಐಗೆ ಬೇತ ಎಪಿಸೋಡ್ ಮಲ್ಪೆ ನಮ್ಮ ದುಬೈದ ಲೈಫ್ ಎಸ್ ನಮ್ಮ ಅಂಚನೆ ಇನ್ನು ದುಬೈಡೆ ಶೂಟ್ ಮಾಡ್ಬೋಗ ಕರೆಕ್ಟ್ ಟಿಕೆಟ್ ಹಿಂಗೆ ಬಡ ಅವನುಂಟು ಲಡ್ಡು ಉಂಡದು ಒಂದು ಒಂದು ಬಿರಿಯಾನಿ ಉಂಡದು ಪೋರೆಜ್ಜಿ ನಮ್ಮೈತೆ ಓಡೆ ಪೋಂದುಲ್ಲ ಉನ್ನಾರೆ ಅರ್ನಲೆಕ್ಕಡೆ ಆತ ಅರ್ಧ ಯಾವ ಬಂತಾರೆ ಗಾಡಿ ಸ್ಟಾರ್ಟ್ ದೀತ ಬಂದಿರಪ್ಪ ಗಾಡಿ ಸ್ಟಾರ್ಟ್ ತೀಯಾರ ವೆಂಜಿನ ಚರ್ಮದ ಅಂಗಡಿ ಅವ್ರನ್ನ ಹತ್ತೊಂದು ಮುಗಿನ ಯಾರು ಬಲ್ತೆರಡ ಆರ್ನ ಮನಸ್ಸಿಗೆ ಈಚೀಚೆ ಇರೇಗಿ ಯಾನು ವನಸ್ದ ವ್ಯವಸ್ಥೆ ಮಲ್ತು ಕೊರ್ಪೆ ಎಂಕ ಆರ್ನ ಸ್ಟ್ರೀಟ್ ಬೋಡಿ ಇರ್ನ ವನಸ್ದ ವ್ಯವಸ್ಥೆ ಒಂಜತ್ತು ಒಂಜಿ ದಿನ ಅರ್ನ ವನಸ್ ತಿಕ್ಕೊಂಡು ಒಂದು ಸಮಜ್ಜೆ ಪಾಪ ಅಂಚತ್ತಿ ಬರ್ತಡೇದ ವನಸಾರ ಹೊರವರ ಪಂಡ ಇನ್ನೇತ ಬಡ್ಡೆ ನಮ್ಮ ಇನ್ನಿ ಮನಸ್ ಮಲ್ಪಗ ಅಂದು ಒಂಜಿ ವಾರ ಅಂಚಿ ಇಂಚಿ ಹಣ್ಣಲ್ಲಿ ಅರ್ನ ವನಸ್ ತಿಕ್ಕೊಂಡು ಇರೇಗಿ ನಮ್ಮ ಕೂಡ ಬೇತೆ ವಿಷಯ ಅಡ್ಪೋಂದಿಲ್ಲ ಈ ವಿಷಯಕ್ಕೆ ಬಲಿ ಅಂದು ಅತ್ತೆ ಪ್ರಶಾಂತ್ ಅರ್ನ ವನಸ್ 7 ಜನ ಉಂಟು ಜೇರು ಅರ್ನ ಏನಲ್ಲ ಮದ್ಮೇಲೆ 5 ಜನ ಮರ ಇರು 8 ಜನ ಅರ್ನ ಫ್ಯಾಮಿಲಿ ಮೆಂಬರ್ಗೆ ಕೂಡ ಅಂದು ಅದು ಎಂಬ ಇದೆ ದುಬೈ ಇತ್ತ ನಾನು ಪನ್ಪಿನ ಜಪ್ಪನಲ್ಲ ಪುಡತ ಯಾಂದಾಯ ಪನ್ಪಿನ ಮಲ್ಲಿಗೆ ಇರೇಗಿ ವಿಷಯ ಗೊತ್ತಂಡೆ ಅರ್ನ ಸೆಂಟರ್ ಆಫ್ ದ ಅಟ್ರಾಕ್ಷನ್ ಮದ್ಮೇದಪ್ಪಗ ಅರ್ನ ಒಂಜಿ ಕೈ ಜಾಂಡ್ ಪಂಡ ಕೈ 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 ಜಾರ್ದು ಬುರ್ದು ಪೊಲಿದಿನಿಯೇ ಕೈ ಜಾರ್ದು ಬುರ್ದು ಕೈ ಜಾರ್ದು ಬುರ್ದಿನ ತಾರ್ ಜಾರ್ದು ಬುರ್ದು ಕೈ ಅಂದ್ ಇರ್ ಕೇ ಸುಳ್ಳ್ಯಾಡು ಕೇಳಲಿಕ್ಕೆ ಮದ್ಮೆ ನಾನು ಈ ಜನ ಇಂಚ ಪತ್ತೊಂದು ಎನ್ನ ತಾಜಂತ ಇಂಚ ಪತ್ತೊಂದು ಐಕೊಂದು ಇಂಚ ಬ್ಯಾಗ್ಗೆ ಕೂಡ ಆ ಆರ್ಕೆಸ್ಟ್ರಾ ಇತ್ತೇನೆ ತೀರ್ಥ ಪದ್ಯ ಬರೋದಿಲ್ಲ ಯಾನ್ ತುಂಬ ಗಿಟಾರ್ದ ಇದೆ ಮಿತ್ತೊಂದು ನೀನು ಇನ್ನು ಮದಿಮೈ ಮಾರ್ರೆ ಯಾನ್ ರೋಷನ್ ಬೇಲ ಗಿಟಾರ್ದ ಇದೆ ಮಿತ್ತು ಅಂಚ ಬೊಕ್ಕ ಗೊತ್ತಾ ಪಾಪೇ ಅವಳು ಈರ್ ನಾನ ಅವಡು ಈತ ಪುರ ತೆಲ್ಪದು ಯಾನಿಜ್ಜಿ ನಾನು ಈರ್ನ ಸ್ಟೇಜ್ ಬೋನ ಮದ್ಮೆದ ದುಮ್ನಾನಿ ಪುರ ಒಂಚೂರು ಜಾಗ ಟುಕ್ಲಿ ಯಾನ್ ಜಾರ್ದು ಬೂರನ್ ಲೆಕ್ಕ ಮದ್ಮೆ ಅಪ್ಪೆ ಓಲ್ ಜಾರು ನುನ್ ತೂದು ಮದ್ಮೆ ಅಪ್ಪನೆ ಅಂಚ ಐದು ಒಕ್ಕ ಪಾಪ ಜಂತ ಅವಸ್ಥೆನೆ ಯಾನ್ ಎನ್ನೂನು ಒಂಜಿ ನರಮನೆ ಖುಷಿ ಟುಲ್ಲೇರಿಗೆ ಮದ್ಮೆ ಅದು ಇತ್ತೆ ಮಸ್ತ ಆತ ಆನಿ ಕೈ ಒಂಜಿ ಕೈ ನಿಂಚೆ ಬತ್ತೊಂದು ಪಾಪ ಸಪ್ತಪದಿ ದೊಂಕುನ ಬಾರಿ ಬಂಗಾತನ ರೀ ಸಪ್ತಪದಿ ಕಾರಣ ದೊಂಕುನು ಮಂಡ ತಮ್ಮಚಿ ಅಂಚತ್ತಿ ಏನು ಪತ್ತೋ ನೋಡ್ಚೆ ಅದೇನೆ ನಾಲ ಪತ್ತ ಬಲಿ ಬತ್ತ ನಾನು ಇಂಚ 4 ಸುತ್ತು 7 ಸುತ್ತ 8 ಸುತ್ತ 10 ಸುತ್ತ 14 ಸುತ್ತು 7 ಜನ ಮದ್ಮೆ ಅಪಿನಿ ಅತಿ ಬಟ್ರಲ್ಲ ಬರ್ತಾರೆ ಒಟ್ಟಿಗೆ ಮೊಕಲ್ ಎಲ್ಲರನ್ನೇ ಹೇಳಿ ಒಂದು ಡ್ರಾಮಾದ ಇದು ನಮ್ಮ ಫೇವ್ರೇಟ್ ಡ್ರಾಮಾ ಒಂದು ಅದೇ ಪಾರ್ವತಿ ಅದೇ ಒನ್ ಆಫ್ ದ ಡ್ರಾಮಾ ಬೇತೆ ಒನ್ ಆಫ್ ದ ಫೇವ್ರೇಟ್ ಡ್ರಾಮಾ ಸೊ ಐತೆ ಪದ್ಯ ಇರು ಕಡೆದಿಂಚಿ ಬನ್ನ ಬನೊಂದಿತ್ತಾರೆ ಎಂಕಿರೆ ಅಂತ ಒಂಜಿ ಪದ್ಯ ನೆನಪಾಪುಂಡು ಓಯೇ ಬಲೆ ಬಲೆ ಅಂದದ ಚಂದದ ಹೆಣ್ಣು ನೀನು ಮಿಂಚು ಕೂಡ ನಾಚುವ ಮಿಂಚಿನ ಬಳ್ಳಿ ನೀನು ನಿನ್ನ ಅಂದ ಹೊಗಳಲು ಏನಪ್ಪ ಅಂದ ಹೋಗಲ್ಲ ನಾ ಒಂಚೂರು ದೊಡ್ಡ ಅಂದೆ ಆತಿ ಅವ ಒಬ್ಬ ಮಸ್ತ್ ಪದ್ಯ ಬಂಡ ನನ್ನ ಸಮಸ್ಯೆ ಇಂಕ ಒಬ್ಬ ಲಿರಿಕ್ಸ್ ಮರತೀನಿ ಆಯ್ಕೊಂತ ನಿನ್ನ ಅಂದ ಹೊಗಳಲು ಪದಪುಂಜ ಸಾಲದು ನಿನ್ನ ಕಣ್ಗಳ ಕಾಂತಿಯ ಕಣ್ಣಲ್ಲಿ ಕಣ್ಣಿಟ್ಟು ನಿನ್ನನ್ನೇ ಪೂಜಿಸುವೆ ಈ ಆನ ಪದ್ಯಾಲ ಮರತದು ನಿನ್ನ ಕಣ್ಗಳ ಕಾಂತಿಗಳಿಂದಾನೆ ತಾನೇ ಊರೆಲ್ಲ ಹೊಂಬೆಲಕು ನೀನು ಹೆಜ್ಜೆಯ ಇಟ್ಟಲೆಲ್ಲಾನು ಕಾಲಡಿ ಹೂವಾಗಿ ಬರಬೇಕು ಬಲೆ ಬಲೆ ಚಂದದ ಚಂದುಲಿ ಹೆಣ್ಣು ನೀನು ಮಿಂಚು ಕೂಡ ನಾಚುವ ಮಿಂಚಿನ ಬಲ್ಲಿ ನೀನು ಇದು ಭಯಂಕರ ಮಾರ್ರೆ ಶೋಕ್ ಆತನ ಎಂಡಿಂಗ್ ಬಾರಿ ಶೋಕ್ ಆತನ ಚಂಗುಲಿ ಇಂಜಿನ ಅಂದಿತ್ತನ ಬುಡೆ ಬಾರಿ ಶೋಕ್ ಆತನ ಪದ್ಯ ಹೀರೋ ಒಂಜಿ ಪದ್ಯ ಬನಂತರದೆ ಪಾರ್ವತಿದ ಆಯ್ತಲ್ಲ ಲಿರಿಕ್ಸ್ ಒಂಚೂರು ಇಂಕ್ ಡಾಮಾಡೋಲ್ ಉಪ್ಪು ಸೊ ಪ್ಲೀಸ್ ಕ್ಷಮಿಸಲಿ ಆ ಡ್ರಾಮಾದ ಫ್ಯಾನ್ಸ್ ನಕುಲು ನಕ್ಷತ್ರ ಲೋಕದ ನೀಲಿ ಬಾನುಡು ಮಿನ್ಕುನ ನಕ್ಷತ್ರನೇ ಪಾರ್ವತಿ ಮಿನ್ಕುನ ನಕ್ಷತ್ರನೇ
ಸಂಪಾದು ಅರಳುನ ಮಲ್ಲಿಗೆ ತೋಟುಡು ಸಂಪಾಯಿ ಸೇವಂತಿಗೆ ಪಾರ್ವತಿ ಸಂಪಾಯಿ ಸೇವಂತಿಗೆ ನಕ್ಷತ್ರ ನಕ್ಷತ್ರ ಲೋಕದ ನೀಲಿ ಬಾನುಡು ನಕ್ಷತ್ರ ಏನೊಂಜಿ ಇಷ್ಟ ಪದ್ಯ ಅರಿಷ್ಟ ಅದೇ ಲಿರಿಕ್ಸ್ ಬಿತ್ತೆ ಎರಲ್ಲ ಕೇಂಡರ ಕೇಂಡ ರಡ್ಡು ಜಂಟ ಕೇಂಡ ಕೇಂಡ ಫೋನ್ ಮಲ್ತೆ ರಡ್ಡು ಜನಗಳು ಫೋನ್ ಮಲ್ತೆ ರಡ್ಡು ಜನಗಳು ನೆನಪಿಚ್ಚು ಮಜಾವ್ ಆಯ್ತು ಶೋಭೆ ಒಂಚೂರು ಅನ್ಲ ಪಂಡಿ ಬಕೇರ್ ಪಂಡಿಜೀರ್ ಬರೀತಿನಾರು ಅರಿಗ್ಲ ಫೋನ್ ಮಲ್ತಾರ ಏಪ ಬರೀತಿಂದೆ ಇಂಕ ನೆನಪಿಜ್ಜಿ ಬಂದಿರು ಪಾಪ ಆರು ಬಕ್ಕ ಅಂಚಿನ ಸಾರ ಬರೀತಾರೆ ಅರಿಗೆ ಓಡಿ ಅಂಚನೆ ಒಂದು ದಾದ ಪಾರ್ವತಿ 20 ವರ್ಷ ಜಾಸ್ತಿ ಅನ್ನತ್ತ ಆಕ್ಚುಲಿ ಯಾನ್ ಟೀಮ್ ಜಾಯಿನ್ ಆಪಿನ ದುಂಬುದ ಡ್ರಾಮಾ ಎಂಕೆ 20 ವರ್ಷ ಅಂಡು ರಂಗಭೂಮಿಡು 23 ವರ್ಷ ಅಂಡು ಯಾನ್ ಜಾಯಿನ್ ಆಪಿನ ಹಿಡ್ದಲ್ಲ ದುಂಬುದ ಡ್ರಾಮಾವು ಆಕ್ಚುಲಿ ಪಲ್ಲವಿ ಅಕ್ಕ ಮಲ್ತು ಅಂತಿನ ಕ್ಯಾರೆಕ್ಟರ್ ಯಾನ್ ಬಕ್ಕ ಮಲ್ತೀನಿ ಇರ ಕ್ಯಾರೆಕ್ಟರ್ ಭಯಂಕರ ಇನ್ವಾಲ್ವ್ ಆದಲ್ಲ ಬುಲ್ತನ ಪೆತ್ತ ಆಯ್ತುಲೆ ಬುಲ್ಪುನ ಸೀನ್ಸ್ ಇಂಗ ಮಸ್ತ್ ಡ್ರಾಮಾ ಮಾಡಿತ್ತಂಡು ಅಂಡ್ ನಂಕೊಂಜಿ ಆ ಕ್ಲೈಮ್ಯಾಕ್ಸ್ ಸೀನ್ ಏರಿಗೆ ಬುಲ್ಪ ಇರೋಪುಂಡತೆ ನಮ್ಮ ಮತ್ತೆ ಒಂಜಿ ಕನ್ನ ಆಡಿಯನ್ಸ್ ನಮಿತ್ತು ಉಪ್ಪುಂಡು ಏರ್ ಮತ್ತೆ ಬುಲ್ತೊಂದುಲ್ಲಿರಂದು ಒಂಜಿ ಬುಲ್ತೊಂದು ತೇಡೊಂಜಿ ಸುಖ ನಂಕೊಂಜಿ ಪಂಡ ಎಡ್ಡ ರೀಚ್ ಆವೊಂದು ಐಟ್ ಪಾರ್ವತಿಡಿಂಕ ಆತ್ ಉಂದಿತ್ತು ಉಂಜಿನತ್ತ ಅದು ಟೈಮ್ ಇಜ್ಜಿ ದಾಯಪಂಡ ಪಾರ್ವತಿಡಿ ಇಂಚಿನ ಅಪ್ಪುಂಡು ಪಂಡ ಯಾನ್ ಲಾಸ್ಟ್ಗೆ ಎನ್ನ ಮೋನಿಗೆ ತೂಪಾಡೊಂದು ಬರ್ಪಿನ ಅತ್ ಯಾನು ಆ್ಯಸಿಡ್ ಪಾಡ್ನ ಇಂಚಿನ ನಾನು ಪೊತ್ತ ಒಂದು ಬರ್ಪಿನಿ ನಾನು ಸೊ ಅವು ದಾದ ಮಾಲ್ತು ತಿರ್ಗೋತಾನೆ ಮೇಕಪ್ಗೆ ಆ್ಯಂಡ್ ಡ್ರಾಮಾಡ್ ಇಂಕ ಗ್ಲಿಸರಿನ್ ಪಾಡೊಂಡು ದಿಜ್ಜಿ ದಾಯಪಂಡ ಡ್ರಾಮಾಡ್ ನಮ್ಮ ಅಪ್ಪಗ ಲೈವ್ ಮ್ಯೂಸಿಕ್ ಲೈವ್ ಇಮೋಷನ್ಸ್ ಆ್ಯಂಡ್ ಡೈಲಾಗ್ಸ್ ಪನ್ನಾಗ ದುಃಖ ಬರ್ಪುಂಡೆ ಬ್ಯಾಕ್ಗ್ರೌಂಡ್ ಮ್ಯೂಸಿಕ್ ಲೊಪ್ಪುನತೆ ಬಟ್ ಮೂವೀಸ್ ಇಂಕ ಗ್ಲಿಸರಿನ್ ದಾಂತ ಬುಲ್ಪರೆ ಆಪುಜಿ ಇಂಕ್ ಗ್ಲಿಸರ್ ಅಟ್ಲೀಸ್ಟ್ ಫಸ್ಟ್ 2 ಟೇಕ್ಸ್ ಫೈನ್ ಐಟ್ ಬಕ್ಕದ ಟೇಕ್ ಅಂಡ ಇಂಕ ಬಕ್ಕ ಗ್ಲಿಸರಿನ್ ಬೋರ್ಡ್ ಬುಲ್ಪರೆ ಡ್ರಾಮಾಡ್ ಇಂಕ ಆಗತ್ತೇಜಿ ಅಂಡ ಯಾನು ಜೆನ್ಯೂನ್ಲಿ ಬೇನೆಡ್ ಬುಲ್ತೊಂದಿತ್ತೀನಿ ಪಾರ್ವತಿಡೆ ದಾಯ ಗೊತ್ತುಂಡೆ ಅವು ನಮ್ಮ ನನ್ನ ಪೊತ್ತವನ ಇಫೆಕ್ಟ್ ತೋಜಾರ ಹತ್ರ ಮೋನೆಗೆ ಒಂಚ ಪೇಂಟ್ ಪಾಡ್ದು ಅವು ಗ್ಲೂ ಉಂಡತೆ ಮೀಸ ಪಾಡ್ನ ಗ್ಲೂ ಅವು ಇಡೀ ಗ್ಲೂ ಪಾಡ್ದು ತೊಟ್ಟೆ ಸ್ಟ್ರೆಚ್ ಮಲ್ತದ ಅಂಟವ್ನು ಮೋನಿಗೆ ಅವು ಅಂತ ಅದು ಇಂಚ ನಮ್ಮ ಸ್ಟೇಜಿಗೆ ಬರ್ತದ ಮಸ್ತ್ ಪೊರ್ತು ಬಕ್ಕ ಡೈಲಾಗ್ಸ್ ಪೂರ ಉಂಡತ ಉಂತಾರೆ ಮತ್ತು ಅವು ಲೈಟ್ ಹಾಕೋನಾಗ ಇಂಚಿನ ಕರಂಚೊಂದಿತ್ತು ಗೊತ್ತು ಮೋನೆ ಶೊಬ್ಬ ಭಯಂಕರ ಉರಿ ಒಂದಿತ್ತನು ಸೊ ಅವು ಜೆನ್ಯೂನ್ಲಿ ಒಂಚೂರು ಫಿಸಿಕಲ್ ಪೇನ್ಲ ಇತ್ತನು ಬುಲ್ಪನಾಗ ಸೊ ಐಟಿ ಒಂಚೂರು ಜಾಸ್ತಿ ಬುಲ್ತು ಅಂತಾನೆ ತೋಜು ಅಂತ ಮಾತ್ರ ಬುಲ್ಪುನ ಅದೇ ಪೂರ ಪ್ಲಾಸ್ಟಿಕ್ ಮೇಕಪ್ ಮಾಡಿರ್ತಾನೆ ಬಟ್ ಯಾ ಅವಂಜಿ ಅವನಿತ್ತು ಜನಕ್ಕೇನು ತಿಳಿಪಾರ ಸುಲಭನ ಬುಲಿಪಾರೆ ಸುಲಭನ ಬುಲಿಪಾರೆ ಸುಲಭ ತಿಳಿಪಾರೆ ಬಂಗತೆ 100% ಯಾನ್ తెలిపావే ನಾರ್ಮಲ್ ಡೇ ಬಟ್ ಅವು తెలిపావడం తెలిపవనತ್ತದ ನಮ್ಮ ಉಪ್ಪುನೆ ಅಂಚ ಬಟ್ ಇರೆ ಒಂಜಿ ಸ್ಕಿಟ್ಟಡ್ ಒಂಜಿ ಡೈಲಾಗ್ಸ್ ಒಂಜಿ ಸೀನಡ್ ಓಡ ಅಂತ తెలిపాರೆ ಸುಲಭ ಇಚ್ ಯಾನ್ ಕೆಲವರೇನು ಬುಲಿಪಾವೆ ಸುಲಭ ಆಪುನ್ ರಪ್ಪ ಬುಲಿಪಾವೆ ಯಾನ್ తెలిపాವನು ಸ್ಟೇಜ್ ಬುಲಿಪಾರೆ ಲಾಕ ಆಪುನ್ ಬಕ ನಿಂಜ ಯಾನ್ ಓಲ್ ಬುಲಿಪಾವಳು ಏರೆ ಗೊತ್ತು ತಾದೆ ಚೈತ್ರ ಅಂಚೆ ಬೇತೆ ಬುಲಿ ಪಿದೆ ಪೋದೆ ಬುಲಿಪಾ ಅಂಚ ಬಾರಿ ಖುಷಿ ಅಂಡಿಡ ಪಾತೆಡ್ದು ಥ್ಯಾಂಕ್ ಯು ಸೇಮ್ ಇಯರ್ ಈಡೊಂಜಿ ಪಾತೆರ್ನಾಗ ಜಾಲಿ ಆಪುನ ನಮ್ಮ 7 ವರ್ಷದ ಬಕ ತಿಕ್ಕುನ್ ಆಕ್ಚುಲಿ ಸೋನಲ ಮದ್ಮೆದವಳ ಮತ್ತೆ ತಿಕ್ಕಿಯ ಬಟ್ ನಮಗೆ ಪಾತೆರೆ ಹಾಯ್ ಹೆಲೋ ಬಟ್ ಅದರ್ವೈಸ್ ನಮ್ಮ ನಾವು 4 ವರ್ಷ ಆಂಡಿ ತಿಕ್ಕದು ಅವು ಲಾಸ್ಟ್ ಒಂದು ಶೋ ಮಲ್ದಿನ ಐಟ್ ಬಕ ನಮ್ಮ ಮೀಟ್ ಆತಿನ್ಲೇಜಿ ಪಾತೆರ್ದಿನ್ಲೇಜಿ ನಮ್ಮ ಮರುವಂತೆ ಏಪ ಪುತ್ತನು ಐದುಂಬು ಅವು ಐದುಂಬು ಶೋಭನ ಮದ್ಮೆದ ದುಮ್ನಾನಿ ಮಸ ಮೇಣೆ ತುಕ್ಕಂದೆ ಇರ್ ತಿಕ್ಕೊಂದು ಪೊಡಿ ಇರಿಂಚಿನ ಇರೊಂಜಿ ಯಾನ್ ಏರೆಗ್ಲ ದಿಕ್ಕು ಯಾನ್ ಇಲ್ಲಡಿ ಉಪ್ಪುನು ಎನ್ನೊಂಜಿ ಗರ್ಭ ಗೊಡಿತಲಕ್ಕ ಯಾನ ಇಲ್ಲದ ಬಿದೆ ಬರೋಡ ಅಂಡ ದಾಲ ಆತು ಮಲ್ಲ ಸಂಗತಿದ ಬೇಲೆ ಉಪ್ಪುಡು ಇಜ್ಜಿ ನಾನು ಇಲ್ಲದ ಒಂಜೊಂಜಿ ವಾರ ಅಂಡಲ ಇಲ್ಲದಲೇ ಉಪ್ಪೇನು ಇಲ್ಲದ ಬಿದೆ ಬರ್ಪುಜಿ ಸೇಮ್ ಅಲ್ಲಂಜನೆ ಅಲ್ಪ ಅಲ್ಪ ತೋಜ್ವಾರ ಮಾರೆ ಸೇಮ್ ಅಲ್ಲಂಜನೆ ಯಾನ್ ನೋಡ್ಲ ಬಪ್ಪುಜಿ ಯಾನ್ ಇಲ್ಲಾಂಡ್ ಇಲ್ಲದ ಬಿದೆ ಬರ್ಪುಜಿ ಎಡ್ಡ ವಿಷಯ ಇಲ್ಲದ ಬಿದೆ ಲೆಪ್ಪಡ ಅವನು ಮಕ್ಕಳು ಎಡ್ಡೆ ತೌಲು ಎಡ್ಡ ಐ ಮೀನ್ ಐ ವುಡ್ ಲೈಕ್ ದ್ಯಾಟ್ ಬಟ್ ಅವೇ ಶೂಟಿಂಗ್ ಲೆಪ್ಪಡು ಬಕ್ಕ ವೈಕ್ಲ ಎತ್ತನ ಹಿಂಗೆ ಬೋರ್ ಆಪುನ್ ಪಾರೆ ಇಂಟ್ರೆಸ್ಟ್ ಅಂಚ ಇರಿ ಬತ್ತನೆ ಇಂಕ್ಲೆ ಖುಷಿ ಅಂಡ್ ಇರೆಗೆ ಕಡದಿಂಚ ಇಂಕ್ಲೆ ಪನೊಂದುಲ್ಲ ಒಂಜಿ ವನಸ್ ವ್ಯವಸ್ಥೆ ಉಂಡು ಗಮ್ಮತ್ ವನಸ್ ಮಲ್ಪೋಡು ಇರೆಗೆ ಒಂಜಿ ನಾನ್ ವೆಜ್ ವನಸ್ ಕೊರೋಡು ಪೂರ ಇರೆ ವೆಜ್ ಮಸ್ತ್ ಇಷ್ಟ ಇರೆಗೆ ಬಟ್ ಇರೆಗೆ ವನಸ್ ಕೊರ್ಪುನೇ ಇರೋದಿಲ್ಲ ಇರೆಗೆ ವನಸ್ ಒಂದು ಕಜಿಪ್ ಮಲ್ಪುನಂಚಿನ ಐಟಮ್ ಕೊರ್ನಂದ ಇರೆ ಕೂಡಲ್ಲ ಖುಷಿ ಇಲ್ಲಡೆ ಪೋದು ಒಂಜಿ ಅಡಿಗೆ ಪುರ ಮಲ್ತದ್ದು ಇರ್ನಾತಿಗೆ ಇರುಂಡು ಜನಲ ಕಡಪಡು ನಿಕ್ಲ ಅಡಿಗೆ ಮಲ್ತಿ ಇಂಕು ಕೊರಿಯಾರೆ ಓ ಅಂಚ ಗೊತ್ತಾ ನೀರು ಓಡಿ ಬಂದುಲ್ಲಾರೆ ಅಂತೂ ಈತ ಕಡು ಏಮಂಡ ಲಿಂಕ್ ಒಂಜಿ ವೈಕಾಣ ಒಂಜಿ ಲಿಂಕ್ ಕೊರೋಡು ಅಂಚ ನಾ ಲಿಂಕ್ ಬಂದಾಗನೆ ಗೊತ್ತಾನೆ ಸೊ ಅಂಚಾದ ರಾತ್ರಿಗಂತೂ ಇರು ಫೋನಾಗ ಒಂಜಿ 10 kg ಕೋರಿಕೊಂಡು ನೋಡಿ ಇಲ್ಲಡೆ 10 kg ಯಾನ್ ಕೋರಿ ತಿನ್ಪುಜಿ ಮಾರೆ 10 kg ಕೋರಿಕೊಂಡು ಯಾನ್ ಇಂಜ ಅಲ್ಪುನು ಏರೆ ಬಲಸುನು ಮನ್ಪುಲೆ ಅವ ಕಟಿ ಮಲ್ತದೆ ಇಡಿ ಫ್ಲಾಟ್ ಪಟ್ಟಲೆ ಫ್ಲಾಟ್ ಇಡು ಐದು ತುಮ್ ತಿನ್ಪಿನಕ್ಲು ಜರ ಅಂತ ಹೆಂಗ್ ಗೊತ್ತುಜಿ ಯಾನ್ ಏರ್ಲ ಬಾತು ತಿನ್ಪೇರು ಪೂರ ತಿನ್ಪೇರು ಇರ್ನ ಎದುರುದ ಇಲ್ಲದ ಫ್ಲಾಟ್ ತಪ್ಪಂಜೋಗು ಬಾರಿ ಇಷ್ಟ ಇಲ್ಲ ಬೀಗ ಎದುರುದ ಮಿತ್ತದ ಎಲ್ಲದಾರೆ ಬಾರಿ ಇಷ್ಟ ಮಿತ್ತದ ಏರುಳ್ಳೇರೆಂದೇ ಗೊತ್ತುಜಿ ಹೆಂಗ್ ಗೊತ್ತವನು ಇರಿಗೇನ ಇಲ್ಲು ಗೊತ್ತುಂಡ ಮೆನ್ನ ಮಿತ್ತದ ಇಲ್ಲದ ಗೊತ್ತಪ್ಪರೆ ಇಂದೆ ನಮ್ಮ ನಾನಾ ಮಸಾಲ ಕಡೆ ಹಿಡ್ದು
ಚಿಕನ್ ಗೀ ರೋಸ್ಟ್, ಚಿಕನ್ ಕಬಾಬ್, ಎಗ್ ಗೀ ರೋಸ್ಟ್, ಬೊಕ್ಕ ಫಿಶ್ ಮಸಾಲ. ಎಗ್ ಗೀ ರೋಸ್ಟ್ ಚಿಕನ್ ಗೀ ರೋಸ್ಟ್ ಸೇಮ್ ಮಸಾಲ ಬೇತೆ ಬನ್ಲಿ ಫಿಶ್ ಅದೊಂದು ಒಂದು ಫಿಶ್ ನನ್ನ ಉಲ ಈಗ ಬುಡತ್ತು ಓಡಿಯಾನು ಫಿಶ್ ಮಸಾಲ ಬೇತೆ ಬೇತೆ ಒಂದು ಕುಂದಾಪುರ ಚಿಕನ್ ಅಂದರೆ ಬಾರಿ ಫೇಮಸ್ ಆಯ್ನಕಲ್ಲ ಫೇಮಸ್ ಒಂದು ಮಲ್ಲಿ ಜಾನ್ ಚಿಕನ್ ಒಂದು ಮಸಾಲಾಡ್ ಅಟಿಲ್ ಮಲ್ತದೆ ಅನ್ ಬೇತಕ್ಲೆ ತಿನ್ಪಾವೆ ದಟ್ಸ್ ಫೈನ್ ಬತ್ತೊಂದು ಪ್ಲೇ ಬಾರಿ ಒಂದು ಮಧ್ಯಾಹ್ನ ಪರಿಮಳ ಬರೋದಂಡೆ ನೆಟ್ಟೆ ಬರೋದು ಅವಾಯ್ತು ಪ್ಯಾಕೆಟ್ ದೇ ಅತ್ತತ್ತು ಉಲ್ಲ ಇದು ಬರೋದು ಮಸಾಲ ಕಡೆ ಕಾದು ಚಿಂಪು ಎಂಚಾಂಡ್ ಇಡೀ ಬತ್ತದ ನಮ್ಮ ಪ್ರೋಗ್ರಾಮ್ ಪುರಪತ್ತು ಆಲ್ವೇಸ್ ಹ್ಯಾಪಿ ಬರ್ರೆ ಖುಷಿ ಇಂಕ್ ಮುಲ್ಪ ಬತ್ತದ ಮರ್ಲು ಬಾತರೆಲ್ಲ ಜಾಲಿ ಹಾಕೊಂಡು ದಾದಲ್ಲ ಪಂದ್ರ ಆಕ್ಚುಲಿ ಆ ಟೈಮ್ ಪೂರ ದಾಲ ಬೇಲೆಜಿನ ಇಂಚನೆ ಬತ್ತ ಟೈಮ್ ಪಾಸ್ ಪೂರ ಮಲ್ತ ಬಂದಿತ್ತು ಮುಲ್ಪ ಪರಪಗ ಫುಲ್ ಬ್ಯಾಂಕ್ ಜವನೇರ್ ಇರ್ತಾರೆ ಎಲ್ಲಿ ಅತ್ತೆ ಜವನೇರ್ ಐತೆ ಪರಬೇರ ಇತ್ತ ಆಂಜೋಲ್ ಆತೇರ್ ರಾಯತನ್ ಆಂಜೋಲ್ ಪೊಂಜೋಲ್ ಆತೇರ್ ಇತ್ತ ಮಾತಿರ್ಲ ಯಾನ್ಲ ಅಪ್ಪಗ ಯಾನ್ಲ ಇಲ್ಲಿ ಅನಿತ್ತೆ ಯಾನಿತ್ತೆಲ್ಲ ಇಲ್ಲಿ ಅನಿ ಈರೇ ಪನ್ನೋಡು ಬೇತಕಳ್ಳ ಪಂಡ್ರ ಬಲ್ಲಿ ಈರ್ ಕನ್ನಡಿ ತೂತಿ ಯಾನ್ ಎಲ್ಲಿ ಪಂದಿ ಈರ್ನ ಸಮಾಧಾನಗೆ ಈರ್ ಪನ್ನೋಡು ಬೇತಕಳ್ಳ ಕೇ ನೋಡಿ ಯಾನ್ ಎಲ್ಲಿ ಅನ ಅಂತ ಯಾನ್ ಎಲ್ಲಿ ಅನಿ ಈರ್ ಪನ್ನಂ ಪೋರ ಬಲ್ಲಿ ಏನಾರ್ದ ಎಲ್ಲಿ ಅನ ಅಂದಿರು ಎಲ್ಲಿ ಓ ವರ್ಷ ಇರು ಪ್ರತಿ ವರ್ಷ ಇಂಚತಿ ఒక 1 ವರ್ಷ ಮಲ್ಲ ಕೂಡ ಒಂದು ವರ್ಷ ಎಲ್ಲಿ ನೋ ಓ ಡಿಒಬಿ ಡೇಟ್ ಆಫ್ ಬರ್ತ್ ಅದೇನ ಡೇಟ್ ಆಫ್ ಬರ್ತ್ ಫೆಬ್ರವರಿ 16 ವರ್ಷ ಪ್ರತಿ ವರ್ಷ ಪಂದ್ರ ಏಜ್ ನನಗೆ ನಾಚಿಗೆ ಆಪಿಂತುಲ್ಲ ದಾಲಜಿ ತಂಕ ಬೋಡಿಯ ಯಾನ್ ಪನ್ಪ ಬಿಂದಸ್ ಪಲ್ಲೆ ಪಲ್ಲೆ 1989 ಸೇಮ್ ಲೈಕ್ ಕಾಲ್ವಾ ಏನಾರ್ದು ಎಲ್ಲಿ ಹಿಂಗೆ ನೆನಪುಂಡಿರ ಆಕ್ಚುಲಿ ಸೋನಲ್ ಎಲ್ಲಾಡ್ ಬಂದಿತ್ತಾರೆ ಇದನ್ನರ್ದು ಎಲ್ಲಿ ಅಂತ ಅತ್ತ ಸುಲು ಅಂತಿನ ಸುಳ್ಳು ಬಂತೀನಿ ಈ ಜನ ಹೆಚ್ಚಿನ ಶೆಂಡ್ಲಕ್ಕೆ ಏನಿರ್ ತುಂಬಿ ಜನ ಪ್ರಾಯ ಬಂತೀನಿ ಬಕ್ಕ ಯಾನ್ ಮಲ್ಲ ಬಟ್ ಹಿಂಗೆ ನೆನಪುಂಡಿರ ಅಂಚ ಬಂತೀನಿ ಇರ ಹೇಪಲ್ಲ ಆನುಲ್ನ ಏಜ್ ಕೇಂದ್ರ ಬಲ್ಲಿ ಪೊನ್ನುಲ್ನ ಸಂಬಳ ಕೇಂದ್ರ ಬಲ್ಲಿಗೆ 100% ಅದಕ್ಕೋಸ್ಕರ ವೆರಿ ಟ್ರೂ ಅವು ಆ್ಯಕ್ಚುಲಿ ಉಲ್ಟಾ ಬಂದೆ ನಾನು ಗೊತ್ತಾನು ಆಯ್ಕೆ ಬನ್ನಿ 100% ಕರೆಕ್ಟ್ ಬಂತು ಉಲ್ಟಾ ಬಂದಿದ್ದು ಎಸ್ ಚೈತ್ರ ಯಾನ್ ಚೈತ್ರ ಲೆಪ್ಪಡ ಚಿಂಪು ಲೆಪ್ಪಡ ಮುಗಿಂದು ನಾನು ಎಂಚಲೆತ್ತಡಲ ಆಪುಂಡಿ ಅಡ್ಲ ಎನ್ನನಿ ಅದೇ ಚಿಂಪು ದಾದ ಗೊತ್ತುಂಡೆ ಪ್ರೋಗ್ರಾಮ್ ಈತ ಪೊರ್ತು ಪಾತೇರಿಯ ನಮ್ಮ ಪ್ಯೂರ್ ಮಸ್ತ್ ಇದು ಎಂಚಾನ ಖುಷಿ ಅಂಡಿ ಇರಗೆ ದಾದಲ್ಲ ಪಂಡ್ರೆ ಉಂಡು ಬಂಜಿಡು ಉಂಡು ಬಾಯಿಗೆ ಬಂದು ಎನ್ನ ಬಂಜಿಡು ಬಡ ಉಪ್ಪು ನಾವು ಇತ್ತ ಬಾಯಿಡ್ದು ನನ್ನ ಪೋಡಡಿ ದಾಲ್ ಬೇತಾಲೆಜಿ ಬಂಜಿಡು ಬಾಯಿಡ್ ದಾದ ಪನ್ಪರ್ ಈತ ಕಾರ್ಯ ಒಂದು 2 ಇಯರ್ ಪ್ರೋಗ್ರಾಮ್ ನಮ್ಮ ಇದು ಪಾತೇರಿಯ ನೆತ್ತ ಬಗ್ಗೆ ಗಮ್ಮತ್ತಾಂಡಿಯೇ ಈರು ಮಸ್ತ್ ಲೈಟ್ ಹಾರ್ಟೆಡ್ ಅದು ಇಯರ್ ಪಾತೇರ್ದ ಗಮ್ಮತ್ ಮಲ್ತಾ ಮಸ್ತ್ ತೆಲ್ತಾ ಎನ್ನ ಆ್ಯಕ್ಚುಲಿ ಹಾರ್ಟ್ ಲೈಟೇ ಎನ್ನ ಮನಸ್ಸು ಎಡ್ಡೆ ಆ್ಯಕ್ಚುಲಿ ಪೂರ ಪನ್ಪೇರು ಯಾನ್ ಕೇಂದೆ ಯಾನ್ ಐಕೋತೊನ್ನು ಯಾ ಮಸ್ತ್ ಕೇಂದೆ ಇನ್ನ ಲೈಟ್ ಹಾರ್ಟ್ ಮನಸ್ಸು ಎಡ್ಡೆ ಪೂರ ಮಸ್ತ್ ಕೇಂದೆ ಐನ್ ಎದುರು ತೂತ್ ಪಲ್ಲೆ ಅದ್ನ ಲೈಟ್ ಹಾರ್ಟ್ ದುನ್ನ ತಕ್ಲೇರ್ಲ ಬರೋಡ್ಚಿ ಬಕ್ಕ ಒಂತೆ ಸಾಧಾರಣ ದುನ್ನ ಒಂಜಿ ಅಜ್ಪ ಎಲ್ಪಗೆ ಮುಟ್ಟ ತಾಂಗುಂಡು ಬಕ್ಕು ನಿಂಜ ಮನೀರು ಮನಸ್ ಮೈದಾನ ಆಯ್ತಾ ನೆಕ್ಸ್ಟ್ ಲೈನ್ ಬರ್ಚತೆ ಬರ್ಚಿ ನೀತ್ ಪಂಡರ ತೆಂಗ್ ಖುಷಿ ಮೈದಾನ ಅಲ್ಪ ಅಲ್ಪ ಟೆಂಟ್ ಕಟ್ಟುವೆ ಮತ್ತೆ ಬತ್ತು ಡೇರ ಬಾಡ್ದುಗುಲ್ವಿ ಏನಾಯ್ಕೆ ಬನ್ನಿ ನೆಕ್ಸ್ಟ್ ಲೈನ್ ಹಂಚಿದಾಗ್ಲಿ ಈ ಜಿಂಗಮ್ಮ ತಾನು ಮಸ್ತ್ ಖುಷಿ ಆಂಡು ಲೆತ್ತೊಂದು ಉಪ್ಲೆ ಇಂಚನೆ ಇಂಚಿನ ಮತ್ತೆ ಕೊರೊಂದು ಉಪ್ಲೆ ಲಾಯ್ಕ್ ಹಾಪುಂಡು ಇಜ್ಜಿನ ಯಾನ್ ಎಣ್ಣೆ ಇಲ್ಲಡ್ ಮಸಾಲ ಪೂರ ಯಾನಿ ಕಡೆದು ಮಲ್ಪುಂಡು ಉಂದಿತ್ತೆ ಕೋರಿತ ಇಂಕ್ ಯೂಸ್ ಆಯ್ಜಿಂಡಲ್ಲ ಮೀನ್ನ ಮತ್ತೆ ಇಂಕ್ ಇರ ಒಂಜಿ ತಿಂಗಳಿಗೆ ತೊಂದರೆ ಹೆಚ್ಚು ಇರು ಒಂದು ತಿಂಗಳಿಗೆ ಇಲ್ಲದ ಪಿದೆ ಬರೋಡು ಹೆಚ್ಚು ಇರಿಗೆ ಪಿದೆ ಬರ್ಪುಂಡು ಇಷ್ಟ ಇಜ್ಜದೆ ಇಜ್ಜಿನಲ್ಲ ಅಂದಲ್ಲ ಪಿದೆ ಬರ್ಪು ಜಿತ್ತ ಇಲ್ಲದಲ್ಲ ಮಾತಲ್ಲ ಬರ್ಪುಂಡು ಬೋಡುಂದಿ ದುಂಬ ತರಕಾರಿ ಸಾಮಾನು ಕಂಡ್ರಲ್ಲ ಬೋಂದಿತ್ತೆ ತೈಕ್ಲಾಗತ್ತೆ ಹೆಜ್ಜೆ ಬೋಪಿನ ಪೂರ ಇಲ್ಲಡೆ ಬರ್ಪುಂಡು ಒಂಜಿ ನಡ್ತೊಂದು ಬಂದು ವಾಕ್ ಪೂಜ ಅವು ಏನು ವಾಕಿಂಗ್ ಇಂದ ಬೇತ ಟೆರೆಸ್ ಇರ್ಬೋದು ಮಲ್ಪ ಐಕ್ಲ ಇಲ್ಲದ ಬಿದೆ ಬೋಪುಜಿ ಟೆರೆಸ್ ಮಲ್ಪು ಅಂತ ಇದು ಭಯಂಕರ ಮರ್ರೆ ಎಡ್ಡೆ ಮಂಚನೆ ಆವಡೆ ಸರಿ ವೀಕ್ಷಕರೇ ನಮ್ಮ ಚಿಂಪು ಪಾಪ ಎಂಗ್ಲೊಟ್ಟುಗಾರ ಏತ್ ಬಿಸಿ ಇತ್ತು ನನ್ನ ಎಂಗ್ಲೊಟ್ಟು ಬರ್ತದೆ ಒಂದು ಆತು ಅವ್ರನ್ನ ಲೈಫ್ದ ಬಗ್ಗೆ ಅತಂದ ಅವ್ರನ್ನ ನನದ ಜರ್ನಿದ ಬಗ್ಗೆ ಪೂರ ಮಸ್ತ್ ಪಾತೇರಿಯಾರು ಆ ದೇವರು ನನಲಾ ತೀರೆಗ್ ಮಲ್ಲ ಶಕ್ತಿ ಕೊರಡು ಕಲಾಕ್ಷೇತ್ರೋಡು ಮಸ್ತ್ ಸೇವೆನ್ ಮಲ್ತೊಂದುಲ್ಲಾರು ಅಂಚಾದ ಆ ದೇವೇರು ಇರೆಗ್ ಯೋಗ ಬಗ್ಗೆ ಕೂಡದ ಕೊರಡು ಕಷ್ಟ ನಷ್ಟಲ್ ಬರ್ಪುಂಡು ಏನು ಪೂರ ಒಂಜೇ ತಟ್ಟೆಡು ಒಂಜೇ ನೆಟ್ಟು ಪೋಪಲಕ ಕಷ್ಟ ನಷ್ಟ ಬೇತ ಲಾಭಲ ಪನ್ಲ ಮರೆ ಅವು ಬರೋದೇ ಉಂಟು ಇಜ್ಜಿನಲ್ಲ ಕಷ್ಟಲ ನಷ್ಟಲ ಎಡ್ಡೆಲ ಪನ್ಲೆ ಎಡ್ಡೆಲ ಬರ್ಪುಂಡು ಕಷ್ಟ ನಷ್ಟ ಎಡ್ಡೆ ಪೂರ ಬರ್ಪುಂಡು ಆ ಪೂರ ಒಟ್ಟಿಗೆ ದ್ಯಾಟ್ ಈಸ್ ಬ್ಯಾಲೆನ್ಸಿಂಗ್ ಆಫ್ ಅವರ್ ಲೈಫ್ ಅದೇ ಸೊ ವಿ ಶುಡ್ ಬ್ಯಾಲೆನ್ಸ್ ಅಂಚಾದ ಪುನಗ ಆ ದೇವರಿಗೆ ಆಯುರಾರೋಗ್ಯ ಭಾಗ್ಯ ಸುಖ ಸಂಪತ್ತು ಕೊಡೋದು ಕಾಪಾಡಾಡು ಬರ್ಪನಂಜಿನ ಕಷ್ಟಗಳು ದೂರ ಅದು ಜೀವನ ಉನ್ನತ ಶ್ರೇಯಸ್ ಅಭಿವೃದ್ಧಿ ಕಡೆ ದೇವರ ಪ್ರಾರ್ಥನೆ ಮಲ್ತೊಂದು ಇದೇನು ಬಿಡ್ದುಕೊರೋನಲ್ಲ ದೇವರೆಡ್ಡೆ ಮಲ್ಪಾಡು ಎಸ್ ವೀಕ್ಷಕರೇ ಕರ್ನಾಟಕ ಬ್ಯಾಂಕ್ ಪ್ರೆಸೆಂಟ್ಸ್ ಪ್ಯೂರ್ ಮಸ್ತಿ ವಿತ್ ಮಂಜು ರೈ ಇನ್ನಿತ ಎಪಿಸೋಡ್ನು ಮಾತೆಲ್ಲ ತುಯ್ಯಾರು ನಮ್ಮ ಚಿಂಪು ಶೆಟ್ಟಿ ಚೈತ್ರ ಶೆಟ್ಟಿ
ತನ್ನ ಲೈಫ್ ಸ್ಟೋರಿದ ಬಗ್ಗೆ ಭಾರಿ ಎಡ್ಡೆ ಬಬ್ಲಿ ಅದು ಪಾತೀರಿ. ಸೊ ಅರೆಗೆಲ್ಲ ಥ್ಯಾಂಕ್ಸ್ ಪನೊಂದು ನೆಕ್ಸ್ಟ್ ಎಪಿಸೋಡ್ ಕೂಡ ತಿಕ್ಕಗ ಆತನೇಟ ಟಾಟಾ ಬಾಯ್ ಟೇಕ್ ಕೇರ್. Pure Masthi with Manju Rai. This program is brought to you by Karnataka Bank, ನಿಮ್ಮ ಕುಟುಂಬದ ಬ್ಯಾಂಕ್ ಭಾರತದಾದ್ಯಂತ.